ಬನ್ನಗೆ आई मामी हरीश हरी मी इत्तीचे बोलला बोदित्ते हरीश हरीश बोलड बोदित्ताना सुद्देजी जय के हाय ಈಗ ಹರೀಶ್ ಇತ್ತೀಚೆ ಈದ್ ಸಮಯ ಓಲಿತ ಮಾರಾಯ ಕಾರ್ಬೇನೆ ಎತ್ತನ ತೆಂಚ ಆತನೈತೆ ಕಾರ್ಬೇನೆ ಲೈಕ್ ಡನ್ ಅಕ್ಕ ಎಂಗಲ್ ಈರ್ ಕೊರಿಯರ್ ಲೈಕ್ ಎಂಕ ಹರಿ ಕೊಡ್ತಿಜೆ ಲೈಕ್ पुनीत नमस्ते आय नमस्ते कैसे हो आप मैं अच्छी हूँ आप कैसे हो आप कैसे आप लाइक दे दो मेरे केक लाइक दे दो हरीश हरी दे दिया नहीं दिया लाइक कोरले मार रहा है पुनीत हरीश लाइक दे दो ಫುಲ್ ರೆಡಿ ಆಯ್ತು ಬತ್ತಿನ ಪೂರ ಅಡಿಗೆ ಕಿಡಿಗೆ ಪೂರ ನಾನು ಪಾರಿಜ್ಜಾನ್ ಕೊರಿಯ ಹಾಯ್ ವನಿತಾ ಸಾಲೆ ಭಾರಿ ಅಪರೂಪ ಮಾರೆ ಹಾಯ್ ಅಕ್ಕ ಇಂಚೊಲ್ಲಾರಿಂದ ಯಾರು ಇಂಚೊಲ್ಲ ಸೂಪರ್ ಲೈವ್ ಥ್ಯಾಂಕ್ ಯು ಮೈ अच्छी हूँ मैं अच्छी हूँ ठीक है लाइक डन थैंक यू कोई भी लाइक दिया 2 लाइक है बाकी नहीं वनिता लाइक करिएना जेके ಕೊರ್ಪೇರು वनिता लाइक करिएना के मीटिकू ये मीटिकू ये ಅಮ್ಮ ಎಂಚಲ್ಲೇರು ವನಿತಾ ಹುಷಾರುಲ್ಲೇರಿಯಾ ಸ್ಟಿಚ್ ಪೂರಾಗಿತ್ತದು ಇತ್ತ ಮಸ್ತ್ ಆ್ಯಕ್ಟಿವ್ ಆದುಲ್ಲೇರು ಗುಡ್ ಲೈವ್ ದಾನಿ ಗಾಳಿ ಪಾಡುನು ಸೆಕೆ ಮಾರ್ರೆ ಸೆಕೆ ಮೂಲಿ ಈ ನಮ್ನೆ ಊರುಡು ಬರ್ಸ ಬರ್ತನಲ್ಲ ಈ ದೊಮ್ಮುಗೆ ಹೆಂಗಲ್ಲ ಮಿತ್ತು ಕನಿಕರ ಇಜ್ಜದ ದಾದಮ್ಮ ಅನ್ಪನು ಗಾಳಿ ಇಜ್ಜದ ಆಲಿಜ್ಜಿ ಕೊರಿಯ ಥ್ಯಾಂಕ್ ಯು ಅನಸಾಂಡ ಒನಸಾಂಡು ತೆತ್ತಿ ದಾಲ್ ತೆತ್ತಿ ಬಾಯ್ಲ್ ದಾಲ್ ಕಂಚಲ್ ಉಪ್ಕರಿ ಯಾವ ಜಾತ ಕಾಜಿ ಪಿಂಕ್ ದಾದ ಕಜಿಪ್ಪು ಪಂಡೆ ದಾಲ್ ತೆತ್ತಿ ಕಂಚಲ ಇನಿ ಓಲಿ ಬರ್ಸ ಇತ್ತು ಇಜ್ಜಿ ಬರ್ಸನ ಇಜ್ಜಿ ಬರ್ಸ ಇಜ್ಜಿ ಖಾಲಿ ಇತ್ತೆ ಸೆಕೆ ಒಂದುಂಡು ಚೂರು ಗಾಲಿ ಇಜ್ಜತೆ ದಾದ ಮನ್ಪುನಿ ಮಗ ಮಾತೆ ಎಂಚೊಲ್ಲಾರು ಸೌಖ್ಯನಾ ವನಿತಾ ಮಸ್ತ್ ಟೈಮ್ ಆಂಡು ತೂ ಅಂದರಿ ನಾನು ಇಜ್ಜಿ ಬರ್ಸ ಇನಿ ಬರ್ಸ ಇಜ್ಜಿ ಬರ್ಸ ಒಲ್ಪ ಈ ನಮ್ನೆ ಸೆಕೆ ಬರ್ಸ ಈ ಬನ್ಪ ಮುಲ್ಪ ಈ ನಮ್ನೆ ತಿಡಿಲು ಬರ್ತನಲ್ಲ ಬರ್ಸ ಇಜ್ಜಿ ಜಗು ಹಾಯ್ ಪ್ಲೀಸ್ ಏಕ್ ಲೈಕ್ ಒಂದು ಲೈಕು ಕಂಚಲ ಇತ್ತಂಡ ಎಂಚಲ ಅವನೊಲಿ ಮಾರ್ರೆ ಐಕೆ ಯಾನ್ ಕಂಚಲ ಮಂತೀನಿ ಎಂಚಲ ಉನೊಲಿ ಬಂದು ಇದೀಗ ಫ್ಯಾನ್ ಪಾಡ್ರೆ ಅಪ್ಪಜ ದಾಯೆ ಪುಲೆ ಕಟ್ಟುನಿ ಈ ಫ್ಯಾನ್ ಇಜ್ಜಿ ಈ ಗ್ಯಾಲರಿ ಕುಲ್ದೆ ನೈಟ್ ಫ್ಯಾನ್ ಇಜ್ಜಿ ಬಾಕಿದ ರೂಮ್ ಫುಲ್ ಫ್ಯಾನ್ ಉಂಡು ಆಂಡ ಟಿ ವಿ ಪುರೋಣ ಎಂಕ ಅವಳು ಟಿ ವಿ ತೆಗೆದು ಕುಲ್ಲರ ಅಪ್ಪಜಿ ಗುಡ್ ಲೈವ್ ಥ್ಯಾಂಕ್ ಯು ಇನಿ ಏಪಿ ಬರ್ಪೇರು ಜೇಕೆ ಇರ್ ಪೋಡ್ಸಿ ಇನಿ ಏಪಿ ಬರ್ಪೆ ಬಂತೇರು ಪೋಡ್ಸಿ ಎರಡೊಂದು ಪಾತ್ರೆ ಕೇಳ್ನೆ ಬುಡುಡ್ಸಾರೇನು ಅರೆ ನರಮನೆ ಇಜ್ಜಿಗೆ ವನಿತಾ ಇಜ್ಜಿ ಅಂದ್ರೆ ಏಪಿಲ ಬೈಜ್ಜಿಯ ಇದೀಗ ಒಲ್ಪ ಹಾಪುಡು ಸ್ವಲ್ಪ ಹಾಪುಡು ಮನೆ ಕೋಲ ಕಂಚಲ ನರಕ ಕೈಪು ಎಬೆ ಇಜ್ಜಿ ಮಾರೆ ಕೈಪೆ ಮಂಡದು ನಮ್ಮ ಜೀವನನೇ ಕೈಪೆ ಅಂಚ ಮನೆಗೂ ಜೀವನ ಬಿಡ್ದು ಬಾರ ಹಾಪುಡ ಇಜ್ಜಿ ಕೈಪೆಡ್ಲ ನಮ್ಮ ಒಂಜಿ ಸ್ವೀಟ್ ತಿಕ್ಕೊಂಡು
ಎಡ್ಡೆ ಕೈಪೆ ಕಂಚಲ ಏಪಲ ಎಡ್ಡೆ ಜೀವದು ಊರು ಮಾರ್ರೆ ಊರಾ ಊರು ಹೆಂಗಲ್ಲ ಕುಡ್ಲ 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 ದಾದ ಇನಿ ಬರ್ಸ ಜಾಯ್ಜಿ ವನಿತ ಬಾ ಈರು ಪೊಸತ್ ಫ್ಯಾನ್ ದೆಪ್ಪುಲೆ ತೂಕ ದೆಪ್ಪುಗ ನಿಗಲ ದಯಟ್ ಊಟ ಆಯ್ತಾ ಡಿಜೆ ಶಂಕರ್ ಊಟ ಆಗ್ಲಿಲ್ಲ ಇನ್ನು ಆಗ್ಬೇಕಷ್ಟೇ ನಿಮ್ದಾಯ್ತಾ ಮತ್ತೆ ಹೇಗಿದ್ದೀರಾ ಬಂದವರು ಒಂದೊಂದು ಲೈಕ್ ಕೊಡಿ ಆಯ್ತಾ ಮಾರ್ರೆ ಓಕೆ ಬಾಯ್ ದಾನಿ ಪುನೀತ್ ಬಲ್ಪುನು ಅರ್ಜೆಂಟ್ ಅದು ಪುನೀತ್ ಲೈಕ್ ಕೊರಿಯಾರ ಲೈಕ್ ಕೊರ್ಲಿ ಮಾರ್ರೆ ಲೈಕ್ ಕೊರ್ಲಿ ಲೈಕ್ ಕೊಡಿ ಮಸ್ತ್ ಅಪರೂಪ ಹೆಂಗಲ್ಲ ವನಿತಾ ದಾದಕಂದ ಬನ್ನ ಊರದು ವನಿತಾ ದಾದಕಂದ ಊರದು ಬನ್ನಾಗ ಹೆಂಗಲಿಗೆ ದಾದಕಂದ ದುಬೈ ಮಾರ್ಕೆಟ್ ಕಮ್ಮಿ ಉಂಡು ಫ್ಯಾನ್ಗೆ ರೇಟ್ ಬೊಚ್ಚಿ ಬರುತ್ತೆ ಉಂಡು ಮುಲ್ಪ ಎಂಕಲಿಗೂ ಫ್ಯಾನ್ ಸೂಪರ್ ಸೂಪರ್ ಥ್ಯಾಂಕ್ ಯು ಜೇಕೆ ಸೂಪರ್ ಥ್ಯಾಂಕ್ ಯು ಕೋಡೆ ಉಂಡಾರ ಇಜ್ಜಿ ಯಾವ ಉಂತುಜಿ ಇರಿಲ ಉನ್ಪುಜಿ ಎಲ್ಲೆಲ್ಲ ಉನ್ಪುಜಿ ದಾಲೇಜಿ ಎಲ್ಲ ಮೆಹಂದಿ ಫಂಕ್ಷನ್ ಪೋಯರುಂಡು ಅಲ್ಪ ಉನ್ಪೆ ಬೊಕ ಬರ್ಪೆ ಈದು ಕೊಡೆ ನೆಂತೇಲಿಗು ನೆರೊಂದು ಇತ್ತಾರೆ ಅವು ಒಂಜಿ ದಾದಂದು ಗೊತ್ತುಜ್ಜಿ ಮ್ಯಾರೆ ಏರು ಒಂಜಿ ಪೆಟ್ಟಿ ಕಮ್ಮಿ ಬತ್ತೀನಿ ಗೊತ್ತಲ್ಲ ಇರು ಬೊಟ್ಟ ಪಾಡ್ಲೆ ಇರು ನಾನು ತುಂಬ ಅಂಚೆ ಇಂಚ ಮತ್ತ ಪಂಡ ಆಪುಂಡ ಬಿಂಗಿರಿ ಕಟ್ಟೊಂದು ಇತ್ತೆ ಈ ಕೋಡೆ ಶೋಭಾ ಇಜ್ಜ ಮಸ್ತ್ ಕೇಂಡೆ ಮಸ್ತ್ ಕಾಣದೆ ಅಂಚ ಕೊರು ಕೊರು ಕೈ ಕಂಜಿಪುದಾದ ಕಂಚಲ ಉಪ್ಪು ಕರಿ ತೆತ್ತಿ ಬಾಯ್ಲ್ ಬೊಕ್ಕ ದಾಲ್ ದಾ ದೇವನ್ನಸ್ ಆ ದೇವನ್ನಸ್ ಸ್ಪೆಷಲ್ ಓ ದೇವ ಕಂಚಲ ತೆತ್ತಿ ದಾಲ್ ಅಂದೆ ಓಕೆ ಬಾಯ್ ಬಾಯ್ ಗುಡ್ ಲೈಫ್ ಥ್ಯಾಂಕ್ ಯು ವನಿತಕ್ಕ ನಮ್ಮ ಶೋಭಾ ಮೇಡಮ್ ಬತ್ತೇರಿ ಇತ್ತಕೇನಿ ಶೋಭಾ ಇಜ್ಜಲ್ಲ ದಾಲ್ ಬತ್ತಿನದಾಗ ವನಿತಕ್ಕ ಬೈಜೇರು ಇಂಕ್ ಜ್ವರ ಶೀತ ಮಾರ್ರೆ ಬಕ ಈ ಪೋದು ಊರುಡುಗುಲುದು ಮುಲ್ತ ನೀರು ಬಾಂಬೆದ ನೀರು ಬಿಡ್ದು ಊರುಡುಗುಲು ಶೀತ ಜ್ವರ ಬರಂದುಗುಲ್ವಾ ಕಂಚಲ ಕಜಿಪ ಅತ್ತ ಉಪ್ಪು ಕರಿ ಕಂಚಲ ಇತ್ತನ ಎಂಚಲು ನೋಡಿ ಕಂಚಲನು ಉಪ್ಪು ಕರಿ ಮಲ್ಪೇರ ದೇವರ ಏತು ಶೋಕಾಪುಡು ನಿಕ್ಕು ತಿಂತಾರ ಪುರ ತುಂಬಿಯರ ದಾದ ಗೊಬ್ಬರನ ಕೇ ನೋಡಿತ್ತು ಆಯ್ ಮಾರ ಚೇತನ್ ಪಂಡದು ಬರ್ಪೆ ಉಂತಲೆ ಈರು ಸ್ಟಿಕ್ಕರ್ ಒಂದು ಪಾಡೊಚ್ಚಿ ಎಂಕ್ ಪೊರ್ಲುಜ್ಜಿ ಎಂಕ್ ಇಷ್ಟೇಜ್ ಇರು ಪಾಡ್ನ ಈರು ಮಸ್ತ್ ಪೊರ್ಲು ಈರ್ನ ಸ್ಮೈಲ್ ಸೋಕು ಕಣ್ಣು ಸೋಕು ಯಾನಿರೇನು ತುಂಬ ಪೋಪೆ ಓಡೆ ಅಮ್ಮಡಿ ಬೈಕೆ ಅಂದ್ರೆ ಅದು ಗೋನಿ ಚೀಲರ್ ಪುಚ್ಚದಿಕ್ಕಿ ನಿನ್ಕೊನ್ಪುನಾಯೆ ತೂಲೆ ಶೋಭಲ್ ನೆರೊಂದಿತ್ತಾಲ್ ಎರಡ ಪಾತಿರುಜಿ ಇರು ವಾಟ್ಸಪ್ ಮೆಸೇಜ್ ಮಲ್ತಂಡ ಒಂಜಿ ರೀಪ್ಲೇ ಮಲ್ಪುಜಾರ ಶೋಭಾ ನೀನು ಇತ್ತಿಜಿ ಕಾಂಡೆ ಪೋತಿನಲ್ಲಿ ಬತ್ತಿನೇ ಬೈಯಾಗೆ ಎನ್ನ ಊರು ತಜಿಪರ್ ದಾದೆಕ್ ತಜಿಪ್ಪಗೆ ಎಂಚಿನ ಸೂಪರ್ ಗುಡ್ ಲೈವ್ ಇಜ್ಜಿಂಡ ಯಾನ್ ವಾಟ್ಸಪ್ ಬೈದಿನ ಇಜ್ಜಿ ತುಲ್ಲ ಟೈಮಿಂಗ್ ತುಲೈ ಗುಡ್ ಲೈವ್ ಇದ್ದಿನ ಇಜ್ಜಿ ಅವೇ ಮಾತ್ರ ಮಿತ್ ಬತ್ತನತ ಆ ರಡ್ಡು ಮೂಜೆಕ್ ಫ್ರೀ ಉಲ್ಲೇಕ ಡೇ ಬತ್ತನ ಉಲ್ಲೆ ಅಂದ ಪಂತ ಓಕೆ ಅವೇನು ತೂಯ ಇಂಚೆ ಕಾಲ್ ಮಾಡ್ತದ ಅಲ್ತು ಬಕ್ಕ ರಿಟರ್ನ್ ಆನ್ಸರ್ ಮಪ್ಪ ರಾಜ ಶೋಭಾ ಇಂಕ್ ಜಾಸ್ತಿ ಅಂಚೆನೆ ಮಸ್ತ್ ಬರ್ಪ ಮಾರ್ರೆ ತೂತೊಡಿ ಇತ್ತಿ ಜತ ಎಂಚಿನ ಬರ ಎತ್ತಿಂದು ಗುಡ್ ಲೈವ್ ಥ್ಯಾಂಕ್ ಯು ಜೇಕೆ ವನಿತಕ್ಕ ಅಜ್ಜಿ ರಿಸೈನ್ ಗೊತ್ತುಂಡತೆ ಅಕ್ಕ ಅಜ್ಜಿ పోతు నీ ఏదక పోతా అని పోతారు పూర సజిప్ప సజిప్ ఓ మూಡ దాదా ಎಲ್ಲೆ ಉಂಡರೆ ಎಲ್ಲ ಯಾನ್ ಎಲ್ಲಂಜಿ ಪನ್ಪೆ ಎಲ್ಲೆ ಉಂಡುಂಡ ಯಾನ್ ಎಲ್ಲಂಜಿ ಪನ್ಪೆ ಕೋಡೆ ಉಂಡಿ ನೀನಿ ಪನ್ಪೆ ಇನಿ ಉಂಡಿ ನೆಲ್ಲ ಪನ್ಪೆ ಎಲ್ಲದ ಎಲ್ಲಂಜಿ ಪನ್ಪೆ ಅವ ಅಜ್ಜಿ ಬರ್ಪುಂಡು ಲೈವ್ ಇಂಚ ಮಲ್ಪುನು ಮೊಬೈಲ್ ಎದುರು ಕುಲ್ಲೋಡು ಯೂಟ್ಯೂಬ್ ಪೋಡು ವಿಡಿಯೋ ಶಾರ್ಟ್ ಲೈವ್ ಪೋಸ್ಟ್ ಉಂಡು ಲೈವ್ಗೂ ಓಕೆ ಕೊರೋಡು ಲೈವ್ ಓಕೆ ಕೊರಿಯೆ ಬೊಕ್ಕ
ಡನ್ ಹೊತ್ತದು ಡನ್ ಹೊತ್ತ ನಿಕ್ಲಿಗೆ ತಮ್ಲಿಂದ ಅದನ್ನು ಬರೆಯರ ತಿಕ್ಕುತ್ತೆ ಯಾನ್ ಎಂಚ ಬರುತ್ತೆ ಅಂಚ ಬರೆಯರ ತಿಕ್ಕುಡು ಐಕ್ ಓಕೆ ಕೊರೋಡು ಅಲ್ತಿರ್ ಬಕ್ಕ ಡೈರೆಕ್ಟ್ ಓಕೆ ಎದುರು ಮಲ್ಲ ಗೋಲೆ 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 ತಿರ್ಗೋಡು ಆಂಡು ಲೈವ್ ಓಕೆ ದಾದ ಲೈವ್ ಮನ್ಪರ ಚಾನಲ್ ಉಂಡಾ ಎನ್ನ ಮಸ್ತ್ ನೆನಪು ಮಲ್ತಾರ ಬೊಕ್ಕ ಶೋಭ ವನಿತಾ ಏತು ಈ ಇಜ್ಜಂದೆ ನಮ್ಮ ಏಪಿ ಲೈವ್ ಬೈದಿನ ಹೆಜ್ಜಿ ಪನ್ಪುಂದಾದ ವನಿತ ಹೆಜ್ಜಿ ಎಂಕ್ ಪುಲಿ ಮುಂಚೆ ಕೊರ್ಪುನಕುಲು ಇಜ್ಜೇರು ಕನ್ನ ಕೊರ್ಪುನಕುಲು ಇಜ್ಜೇರು ಎಂಕ್ ಅದು ಸುಕ್ಕ ಕೊರ್ಪುನಕುಲು ಇಜ್ಜೇರು ಮಾಲ್ ಕೊರ್ಪುನಕುಲು ಪೂರ ಪೋತೇರು ಯಾರೇ ಬರ್ಪುನ ಇಜ್ಜಿ ಗೊತ್ತಾಡ ಕೇನು ಬತ್ತನೇನಿ ಆರ್ಲ ಇಜ್ಜೇರು ಪಿಡ್ಚು ಆ ಜನ ಬಲಿಪುರಿ ಉರು ಹಾಪುಡು ಯಾರೇ ಬತ್ತನ ಅದೇ ಈಗ ಲೈವ್ ಒಂದು ಚಾನಲ್ ಉಂಡಾ ಜಗ್ಗು ತುಳು ಕನ್ನಡ ಬ್ಲೂ ಕೊರಡಾನು ಲೈಕ್ ದೇವರೇ ಲೈಕ್ ಎಂಚ ಕೊರ್ಪುನ ಲೈಕ್ ಕೊರ್ಪುನು ಅಲ್ಪ ಕೈ ಉಂಡು ಇಂಚ ಮಿತ್ತ ಕೈ ಇಜ್ಜೆ ಒಂಜ ಇಟ್ಟು ಎನ್ನ ಮಂಡೆ ಉಂಡು ಮಂಡದ ಬರಿಟ್ಟು ಒಂಜಿ ಇಂಚ ಉಂಡು ಐಕ್ ಡಬಲ್ ಟ್ಯಾಪ್ ಮನ್ಪಲೆ ಜೇಕೆ ಮೇರಿ ಇಂಚಿನ ಲೈವ್ ಎಂಜಾಂಬನಿಗೆ ಎಣ್ಣ ಲೈವ್ ಎಂಜಾಂಬ ಓಕೆ ಲೈಕ್ ಮಿತ್ತು ಕೊರ್ಲೆ ಮಾರ ಕೈ ತಚ್ಚಿಂಡು ಡಬಲ್ ಟ್ಯಾಪ್ ಮನ್ಪಲೆ ಟಕ ಟಕ ಬಿಟ್ಟಲೆ ಒಲ್ಪ ಕೈ ಉಂಡು ಇನ್ನ ಮೊಬೈಲ್ ಎದುರು ಕೈ ಇಂಚ ಉಜ್ಜಿ ಇಂಚ ಎನ್ನ ಕೈ ಉಂಡು ಇಂಚ ಐಕ ಗಡ್ಡ ಓದ್ತಲೆ ಇರೇ ಕೈ ಇಜ್ಜ ಅಂದು ಓದ್ತಾರೆ ಐಕ ಇರೇ ಓಲ್ಪಕ್ಕೆ ಇರ್ ಬಿಡ್ಲೆ ಪಕ್ಕಡೆ ಜನ ಲೈಕ್ ರುಚಿ ಇರೇ ಚಾನಲ್ ಉಂಡಾ ಯಾಮ್ ಬ್ಲೂ ಕೊರಡ ಯಾವರ ಒಂದು ಚೂರು ಗಾಳಿ ಬರ್ತದೆ ಹೆಂಗೆ ಗೊತ್ತಾಪುಂಡ ಲೈಕ್ ಕೊರ್ಲೆ ಶೋಭಾ ದಾದ ಕೈಪು ಸುತ್ಯ ದೇತೋಲ್ನೆ ಟಕ ಟಕ ಬೊಟ್ಟುಲೆ ಕರೆಕ್ಟ್ ತೀರ್ತದಿಲ್ಲ ಸರಿ ಬೊಟ್ಟುಲೆ ಅಂಚಿನ ಮೊಬೈಲ್ ಇತ್ತರದಾನೆ ಇಜ್ಜಿನದಾನೆ ಟಿಪ್ಪು ಅಲ್ಪ ಉಂಡು ಸುತ್ತಂಡ ಇಲ್ಲಡು ಇಂಚದಿಲ್ಲ ಒಂಜಿ ಬೊಟ್ಟುಲೆ ಲೈಕ್ ಆಪು ಅರೆಗೂ ಗೊತ್ತುಂಡು ಮಾರೇರೆ ಅರೆಡ ಚಾನಲ್ ಉಂಡು ಬಕಾರೆ ಅಂಡ ಬ್ಲೂ ಗೇಮ್ ಜೇರು ಭೂತಾಯಿಗೆ ಶೋಭಾಗು ಅದೇ ಡಬಲ್ ಟ್ಯಾಪ್ ಮನ್ಪಲೆ ಮಾರೆ ಚಾನಲ್ ಉಂಡಾ ಯಾನ್ ಬ್ಲೂ ಕೊರಡ ಕೇನು ನೆಜ್ಜಿ ಮಾರೆ ಈ ಜನ ಬಾಯ್ ಬಿಡುದು ಯಾನ್ ಕೊರಿಯೆ ಬ್ಲೂ ಯಾನ್ ಈರೆಂಗ್ ಕನೆಕ್ಟ್ ಆಲೆ ಮಾರೆ ಕನೆಕ್ಟ್ ಆತರ ಯಾನ್ ಈರೆಗ್ ಯಾನ್ಲ ಸಬ್ಸ್ಕ್ರೈಬ್ ಮನ್ಪ ಯಾನ್ ಚಾನಲ್ ತೂಪೇರ್ನ ವನಿತಕ್ಕ ಊರುಡು ನೆಟ್ವರ್ಕ್ ಇಜ್ಜ ಉಂಡು ಎಂಕ್ ದೀಪಾವಳಿಗ್ ವನಿತಾ ವಿಶ್ ಮಂದಲ್ ಗುಡ್ ಲೈವ್ ಸೂಪರ್ ಸೂಪರ್ ಥ್ಯಾಂಕ್ ಯು ಜೆಕೆ ಇರಿಗೆ ಎಕ್ಸಾಮ್ ಏಪೈ ಈಗ ಎಕ್ಸಾಮ್ ಉಂಡು ಮಾರೆ ಏರಿಗೆ ಎಂಕ ಎಕ್ಸಾಮ್ ಕೇನಿ ಎಂಕ ಎಂಗೆ ಎಕ್ಸಾಮ್ ಉಂಡು ಎಲ್ಲ ಮದುವೆ ಉಂಡು ಮದ್ರೆಂಗಿ ಉಂಡು ಎಂಗಿಲಿ 4 ಉಂಡು ಇಜ್ಜಿ ಶೋಭಾ ಇಜ್ಜಿ ಚಾನೆಲ್ ಒಲ್ಪ ತಿಕ್ಕೊಂಡು ಏತ್ ಕಾಸು ಕೊರ್ನ ತಿಕ್ಕೊಂಡು ಪಲ್ನೆ ಇರಂಜಿ 15,000 ಕೊರ್ಲೆ ಮಾರ ಚಾನಲ್ ತಿಕ್ಕೊಂಡು ಅವು ಕೈಟ್ ದಾದ ರಟ್ಟು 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 ಮಾರ ರಟ್ಟು ಇಂಚ ಮನ್ಪೊಡು ಪಿರೊಂಜ ಅಂತ ಕೇನ್ನ ಮದ್ಮೆ ಯಾನ್ ಆಪಿನಿ ಎರೆಗಾವ ಕಿರಿಕಿರಿ ಅವ ಅಂಡರಗ ಅಲೆಜ್ಜಿ ಕುಡಂಜ ಅಂಡರಗ ಅಲೆಜ್ಜಿ ಒಂದು ಕೂಲಿ ಅದ ಈಗ ದಾದ ಇರೋಂಡು ಆಪಿನಿ ಕದ ಆಪಿನಿ ಅಂತ ಮದುವೆ ಆಕ ಪಂಡದು ಆನುಂಡ ಆಯ್ತು ಆನುಂಡ ಬನ್ನಗಾಯ ಬರ್ವಿ ಏರೆ ಚೇತನ್ ಯಾನ್ ರೆಡಿ ಇಲ್ಲ ಯಾನ್ ಬಣ್ಣದಿತ್ತು ಜನ ಬಂಡದು ಒಲ್ತು ಬರ್ಪೇನದ ಅದನ್ನೈತೆ ಲಾಕೊಂಡೆ ಗುರಿರ್ದು ಪಿರ ಮದುವೆ ಬೊಕ ಆರವಲ್ಯ ಆನುಲು ಮೂಜಿನಾಲ ಆಪಿರಿಗೆ ಎಂಗ್ಲಿಗೆ ಒಂಜಿ ಆಪಿರ ಮಲ್ಲ ವಿಷಯನ ಮಾರ ಎಡ್ಡ ಬಂಡರ್ ನಿಗುಲು ಪ್ರಭಾಕರ್ ಭಟ್ ದುಂಬೆ ಅದ ಪನ್ನೊಂದಿಲ್ಲೇರ
ಓ ರಾಮ ದೇವರೇ ಜಗ ಇರೆಗ್ ಮರ್ಲು ಪಾತೆರ ಎಡ್ಡೆ ಆಪುಂಡು ಬೊಕ ದಾದಯ್ಯ ಪನ್ಪುನಿ ಎಂಕೆಲ್ಲೆ ಮದಿಮೆ ಮೆಹಂದಿ ಪಾಯರುಂಡು ಪನ್ಪೆ ಪಿರ ಮದಿಮೆನ ಇರೆಗ ಕೇನು ಇರಿ ಅಂದಾದ ಪನ್ಪುಂಡು ಐಕೆ ಪನ್ಯಾನ್ ಓ ರಾಮ ಯಾನ್ ಬೊಕ ದಾದ ಪನ್ಪುನಿ ಅಂದ ಪಿರೊಂಜಿ ಮದ್ಮೆ ಆಪಿನ ಮುಸುಂಟು ಆನುಲ್ ಪೂರ ಆಪೆರ್ ಮಾರ ಮದಿಮೆ ಎಂಕ್ ಗೊಚ್ಚಿ ಮಾರ್ರೆ ಯಾನೆಲ್ಲ ಮೆಹಂದಿಗೆ ಪೋಪಿನಿ ಬನ್ನಿ ಡ್ರೆಸ್ ಬತ್ತಂಬೈದೇನಿ ಟಾಪ್ ಚೂಡಿದಾರ 1300 ಚಿಲ್ಲರೆ ಓ 110 100 1000 ಅಂಡ ಸಾರತನೂರು ಮದಿಮೆ ಬಂಡದಾದ ಮದಿಮೆ ಪಂಡ ಭಜನೆ ಅದೇ ಆತ ಮದುವೆ ಬಂಡದ ಅದಕ್ಕೆ ಮದುವೆ ಬಂಡ ಭಜನೆ ಮದುವೆ ಬಂಡ ಭಜನೆ ಆತೆ ನಾಲೆಜ್ಜಿ ದೇವರ ಎದುರುಗಳೊಂದು ಭಜನೆ ಮನ್ಪುನ ಹಾಡು ಬತ್ತೇರಿ ಮದುವೆ ಬಂಡದ ಆದ ಅದಕ್ಕೆ ಏನಾರೆ ಈ ಹೊಲ್ತು ಬರ್ತೀನಿ ಕಾಡುದ ಕೊಂಚ ಏಸಿ ಕಂತು ಪಾಡ್ದು ಸೋಕುಡು ಕುಗ್ದಾಯನ ಈ ನಮ್ಮ ಸೆಕೆಕು ದೇವರ ಗಾಳಿ ಪಾಡ್ಲಕು ಜನ ಬೋಡತ ಇನ್ನಿ ಮುಟ್ಟ ಮಂತುದಾರ ದಾದ ಭಜನೆನ ಎಂಕಲ್ ಭಜನೆ ಮನ್ಪುಜ ಬೊಕ್ಕ ದಾದ ಅವೇರು ದುರ್ಸು ಓಲುಂಡು ದುರ್ಸು ಕಾಡತ್ತು ಗುಡ್ಡೆ ದುರ್ಸು ಓಲುಂಡು ಅಜ್ಜಿ ಬತ್ತೆಂಡ ಡಿಪಿ ಪಾಡು ನೆರ್ಪುನಿ ಅಂದು ಕೋಡೆ ಅಜ್ಜಿ ಬನ್ನತ್ತು ಯಕ್ಷಿತ ದಾದ ಬನ್ನಿ ಡಿಪಿ ಪಾಡೊಚ್ಚಿ ಶೋಭಕ ಅಂದು ಅಜ್ಜಿ ಬನ್ನತ್ತು ಯಕ್ಷಿತ ಆಯ್ ಬತ್ತದ ಬನ್ನಿ ಪಾಡೊಚ್ಚೀರು ಅಂದು ಜಗ್ಗು ತುಳು ಕನ್ನಡ ಅವು ಏರು ದುರ್ಸು ಅವು ಅಂಡ ದುರ್ಸು ಫುಲ್ ದುರ್ಸು ಅವು ಫುಲ್ ಪೋತುಡು ಪ್ಯಾಕ್ ಆತನು ಅಜ್ಜಿಗೂ ದಾದಾಂಡು ಅಜ್ಜಿ ಉಳ್ಳೇರು ಹುಷಾರುಳ್ಳೇರು ಕೊಡೆ ಬತ್ತಿತ್ತೇರು ಇರಿ ಡೌಟ್ ಇಜ್ಜ ಅಜ್ಜಿ ನಮ್ಮನ್ನು ಮಂಗೆ ಮಲ್ಪುನಿ ಏನ ದಾದನ ಉಪ್ಪೋಡು ಅಜ್ಜಿ ಏ ದುರ್ಸು ಅಜ್ಜಿಗೆ ಗೌರ್ಮೆಂಟ್ ಬೇಲೆ ಅಂಡ್ಗೆ ಸೋಮ ಲೆಕ್ಕಾಡು ಸೋಮ ಬಂತು ಕೊರ್ಲಿ ಅಲವತ್ತಿನಿ ಅಜ್ಜಿ ಸಮ ಉಂಡು ಮಗ ವನಿತಾ ಬೈದಲ್ಲ ಅಜ್ಜಿ ಬೊಂಬೈರ್ದು ಊರೂರ್ದು ಬೊಂಬೈ ಬೋತಲಿತ್ತೆ ಊರುಡಿತ್ತಿ ನಾಲು ಇರುವಂತ ಎಡ್ಡ ನೆಟ್ವರ್ಕ್ ಇತ್ತಿನ ಬಲಿ ಎನ್ನ ನೆಟ್ವರ್ಕ್ ಸರಿ ಉಂಡು ಶೋಭ ನಿಕಲ್ನ ಸರಿ ಇಜ್ಜಿ ದಾದ ಮನ್ಪುನಿ ಅಜ್ಜಿ ಎಂಚೊಲ್ಲರು ಆಯ್ UK ಟ್ರ್ಯಾಕ್ಟರ್ ಲವರ್ಸ್ ಆಯ್ ಅಜ್ಜಿಗೊಂತೆ ಮಲ್ಲಾಸ್ತಿಕೆಗೆ ಅಜ್ಜಿಗೂ ಸುನ್ನದ ಡಬ್ಬಿ ಕನ್ನದೆ ಅಲ್ಲಿ ಕಂದಲ್ಲ ಶೋಭಾ ವನಿತಾ ಕಂಡಲ್ಲ ಸುನ್ನದ ಡಬ್ಬಿ ಎಂಕಿಲ್ಲ ವೈಫೈ ಅವು ಸರಿಜಿ ಪನ್ಪರ ಅಂದು ಎಂಕಲ ನಿಕಲ ಸರಿ ಜನ ಸರಿ ಉಂಡು ಅಲ್ಲಿಗೆ ಎಡ್ಡೆ ಪನಿಯರ ಆಯ್ಜ ವನಿತಾಗು ಎಂಡ ಪಣ್ಣೇರ ಆಯ್ಜ ದಾದ ಬಂಡದು ಅಲ್ಲಿಗೆ ಎಂಡ ಪನಿಯರ ಆಯ್ಜ ವನಿತಾಗು ದಾದ ಬಂಡದು ಇರ್ನ ಫೇಸ್ ಕ್ಲಿಯರ್ ತೋಜುಜಿ ತೋಜುಂಡು ಶೋಭಾ ಒಯ್ ಒಯ್ ಇತ್ತೆ ಇತ್ತೆ ಕ್ಲಿಯರ್ ತೋಜುನ ಊಟ ಆಯ್ತಾ ಆಯ್ತು ನಂದು ಇನ್ನೂ ಆಗಬೇಕು ಆಗಲಿಲ್ಲ ಏನನ್ನು ದುರ್ಸು ಪನ್ಪೆರೆ ಏನ್ ಪೋಪೆ ಅವ ಆಯ ಪನ್ನಿ ಮಂಗೆ ಕಿಶೋರ್ ಬನ್ನಿ ಯಾನ್ ಅಜ್ಜಿಗೆ ಒಂಜಿ ಕಟ್ಟು ಪೊಡಿ ಕಂತಿ ಕನ್ನ ಇದೆ ಅಲ್ಲ ಅಜ್ಜಿ ಇಡೀ ಒಂಜಿ ಕಟ್ಟು ಪೊಡಿ ಕಂದಿನ್ಗೆ ಕಿಶೋರು ಶೋಭಾ ನಿನ್ನ ಇಂದ್ರಮ್ಮಗ ಭಾರಿ ಮಲ್ಲಸ್ತಿಕೆ ಆತ ಮಗ ಅಜ್ಜಿ ಮನಸ್ಸು ಮಲ್ತಾರ
ಎನ್ನ ಪುದರ್ ದಾದನ ಆತನ ಮಗ ದಾದನ ಆತಿನತ್ತು ಇತ್ತೆದ ಯೂಟ್ಯೂಬ್ ಚಾನಲ್ ವೈಟಿ ದಕುಲು ಪಂಡ ನಿಖಲು ಪುದರ್ ಪಾಡ್ನಲ ನಿಖಲ್ನ ಐಡಿದ ಪುದರೇ ಬರ್ಪಿನಿ ಬೇತೆ ಪಾಡ್ರೆಗೆ ಇಜ್ಜಿ ಇತ್ತೆ ಪಕ್ಕದಾದ ಗೊತ್ತಿಜ್ಜಿ ಓಲಾ ಗೊತ್ತಿಜ್ಜಿ ಗೊತ್ತಿಜ್ಜಿಗೆ ಓಲ ಗೊತ್ತಿಜ್ಜಿ ಓಲ ಗೊತ್ತಿಜ್ಜಿ ಮಾರ ಇಪ್ಪಾಡು ಅದು ಕಾಡು ಬರ್ತೀನಿ ದಾದ ಯಾರಂಡು ಅದೇ ಜಗ್ಗು ಇರ್ ಕಾಡು ಬರ್ತೀನಿ ಕಾಡ ಮನುಷ್ಯ ಅರೇ ಗೊತ್ತಿಜ್ಜಿ ದಾದ ಮನ್ಪುನು ಅಜ್ಜಿ ಮುಲ್ಪ ಮರ್ಲು ಕಟ್ಟೊಂದು ಮಾತ ಕಡೇಟ್ ನಡಪುಜಿ ಮಾತ ಕಟ್ಟೆಡ್ಲು ನಡಪುಜಿಗೆ ಒನಸು ಮಂತೆ ಮಗ ವನಿತ ಕಪ್ಪುದಾದ ಅಜ್ಜಿ ಇಲ್ಲ ಇಕ್ಕೊಡ್ತಾರೆ ಅಜ್ಜಿ ಇಂಕೊಂಜಿ ಓ ಕಾಡ ಮನುಷ್ಯನ ಜಗ್ಗು ಕಾಡು ಮನುಷ್ಯರೇ ದಾಲ ಗೊತ್ತಿಜ್ಜಿ ಮಾವ ಐಕೆ ಬನ್ನಿ ಆಲಿಂದ್ರ ಎಂಕ್ ನಿರ್ನಿ ಮಗ ಎಕ್ಕಡು ಕಂಡ್ರೆ ಗುಟ್ಟಿ ಈರ್ ಪೋಚಜ್ಜಿ ಇಂದ್ರ ಮನ ಲೈವ್ ಕಡತ್ ಕಾರ್ದಿ ಓಡ್ಚಿ ಏನ್ ಐಕತೆ ಏರ್ನ ಲೈವ್ಗಳ ಪೋಪುಜಿ ಏರ್ ಲೈವ್ ಎನ್ನ ಲೈವ್ ಬತ್ತಿನಕ್ಲೆಗೆ ಸ್ವಾಗತ ಎನ್ನ ಲೈವ್ ಡೆನೇಲೋ ಒಂದುಪ್ಪೆ ಅದೇ ನಾನು ಇಂದ್ರ ಲೈವ್ಗೆ ಬತ್ತಿಕಿನೇ ಅಜ್ಜಿ ಬತ್ತಿ ಲೆಕ್ಕನೇನ ಅಜ್ಜಿ ಇಂದ್ರಮ್ಮ ಲೈವ್ಗು ನನ್ನ ಅಜ್ಜಿ ಬರ್ಪುಜೇರಿಗೆ ಅಜ್ಜಿ ಬರ್ಪುಜೇರ್ ಲೈವ್ ಬರೋಚಿ ಅಜ್ಜಿ ಪೋರ್ಚಿ ಅಜ್ಜಿ ಅವೇ ಲೈವ್ಗೆ ಇದು ಪೋರ್ಚಿ ಎಂಕಲಿಲ್ಲ ಈರೆನ್ನ ಲೈವ್ಗೆ ಬಲ್ಲ ದಿನವಲ್ಲ ಓ ಸೆಕೆನೆ ಇಜ್ಜಿ ಈ ಅಜ್ಜಿ ತುಳುಟು ಅರೆಗೆ ಮಕ್ಕಳ ಮಾಡ್ತೀನಿ ಹತ್ತಿರೋ ಕುಡ್ಲದಾಯಿ ಇತ್ತೀನಿ ಆಯ ಪನ್ನಿ ಅಜ್ಜಿ ಇದೇಗೆ ನೆರ್ಪು ಆಯ ಕುಡ್ಲದಾಯ ಓ ಚಡ್ಡಿ ಪನ್ನಿ ಮರಲಿ ಬೋಡ ಅಜ್ಜಿಗೆ ನಾನ ಲಾವಣ್ಯ ಲೋಕೇಶ್ ಹಾಯಕ್ಕ ಎಂಚೋಲ್ಲರು ಉಂಡರ ಯಾನು ಇಜ್ಜಿ ನಾನು ಉನ್ನೋಡು ಒಂದು ಸಾತಿಜ್ಜಿ ಕಜಿಪುಗೇನುವರ ತೆತ್ತಿ ಬಾಯ್ಲು ದಾಲ್ ಕಂಚಲಪ್ಪು ಕರಿ ಹಿಂಗೆ ಹೋಗ್ಬೇಕು ಕಜಿಪು ಮಾಡ್ರೆ ಕಂಚಲ ಎಡ್ಡೆ ಹೋಗು ಯಕ್ಷಿತ್ ಕುಲಾಲ ಆಯಕ್ಕ ಆಯ್ ಯಕ್ಷಿತ್ ಎಂಚೋಲ್ಲರು ಲೈಕ್ ಕೊರ್ಲೆ ಮಾರ್ರೆ 2 ಜನ ಬತ್ತೇರು ಇಂದ್ರ ದೆತ್ತದ ಹೈಡ್ ಮಲ್ದಿನ್ ಅಜ್ಜಿ ಹೈಡ ಇತ್ತ ಅಜ್ಜಿಜ್ಜ ಫೋನ್ ಮರ್ಯಾದೆ ಫೋನ್ ಚೂರಿತ್ತದ ಪೂರ ಫೋನ್ ಕೆತ್ತಿ ಒಂಜಿ ಬುಡ ಇಜ್ಜಿ ಈ ಸರ್ತಿ ಎತ್ತೀನಿ ಅಂಕುಲು ಈ ಸರ್ತಿ ಬುಲೆಪವ ಶೋಭಕ್ಕ ಬಿಸಿ ಇತ್ತೆ ಸಾರಿ ಬಿಸಿಗೆ ಬೈ ಉಮ್ಮರ್ ಟರ್ಕಿ ಮೇಲೊಂದು ಮೆಸೇಜ್ ಹೆಂಗೆ ತೂಡು ಉಮ್ಮರ್ ಟರ್ಕಿನ ಇದಾದ ಟರ್ಕಿ ಮಾತ ಮನ್ಪೆ ತೂಕ ఆయన అడ్డండు గమ్మ జగ్గు పోయినా భజన మంతారా జగ్గు దాద పోయినా ಅವಂಚನೆ ಇತರ ಅಜ್ಜಿನಾರ ಪೋವಂದು 5 ಮಂತ್ ಬಿಡ್ತು ಆಯ್ದ ಈಗ ಅಂಚ ಬನ್ನಿನಿ ದಾದ ಮಕ್ಕರ್ ಮಂತೀರ ಅಂಚಿನ ಆಡಿತ್ತೆ ಕುಲಿನೇಕ್ ಲಕ್ಕಿನೇಕ್ 5 ಮಲ್ಪುನಿ ಐತೆ ಜನ ಉಂಡತ ಏನ್ ಪಂಡೆ ಅಜ್ಜಿನ 5 ಮಲ್ತೀನಿ ರಾಂಗ್ ಪಂಡೆ ಐಕ್ಲೆಗೆ ಅಂಚೆನೆ ಅಕ್ಕ ಆಶನು ತುಯ್ಯರತಿ ಯಾನ್ ಇರಡ್ದು ಯಾನ್ ತೂತೆ ಆನಿ ರಕ್ಷಿತ ಗೆರನಿರ್ತೀನಿ ಏ ಮಡಂಜಿ ಮುಸುಡುದಾಯ ನಿಕ್ ರಕ್ಷಿತಗೆ ನೆರ್ರೆ ಈ ಏರುಂದೆ ಈ ಮಲ್ಲಂದುವ ಅಂಚ ಇಂಚ ಈ ಮಡಂಜಿ ಮುಸುಡುದಾಯ ಬಕಾರ ಬಂಪುನ್ ಕಂಚಲ ಮುಸುಡುದಾಯಿ ಬಕೆಂಚಿನ ಕಕ್ಕೆ ಮುಸುಡುದಾಯಿ ಎಕಡೊಂಜಿ ಬಂಡೆ ಊಸಂಟೆ ಮುಸುಡುದ ಏರ ಆಶಾ ಅವು ನೆಟ್ಟು ಇನ್ಸ್ಟಾಗ್ರಾಮ್ ಟಬ್ ಮಾತ್ರ ಒಂತು ಬೆದ್ದಾದ ಸರ್ಚ್ ದಾದ ಸರ್ಚ್ ಮಲ್ಪೊಡು
ಯೂಟ್ಯೂಬುಡು ಆಶಾ ಉಂಡು ಯೂಟ್ಯೂಬ್ ಉಂಡಾರ್ನ ಆಶಾ ಅರ್ನ ಪುದರ್ ದಾದೆ ಪಲ್ಲೆ ಯಕ್ಷಿತ್ ಆಶಾ ಯಕ್ಷಿತನ ಮಾಮಿ ಮಾಮಿ ಹಾಗೆ ಇನ್ನ ಮೋನು ಆತಿ ಜನನಲ್ಲ ಇಜ್ಜಿ ಎಗು ಜಗು ಜಗುದಾದ ಇರ್ನ ಆತನ ಇರ್ನ ಮೋನ ಆತನ ಜಗುದಾದನ ವನಿತಕ್ಕ ಕಜಿಪಿ ಕಜಿಪು ಅವು ವಿಮಲ್ ಜಮ್ಮಿ ವಿಮಲ್ ಜಮ್ಮಿ ಉಲ್ಯತೆ ಅಯ್ಯಗ್ ಪೊನ್ನು ತೀಯರೆ ಪಂಡೆ ಐಕ್ ಪೊಂಜು ನಿರ್ನಿ ಅಬ್ಬಾ ದೇವರ ಎಂಚಿನ ಬರ ಊಸಂಟೆ ಮುಸುಡುದಾಯಿ ನಿಕ್ ಈ ಬಲ ನಿನ್ನ ಮುಸುಡು ಗುದ್ದು ದೀಪೆ ಅದು ನನ್ನ ಕೆಪ್ಪ ತಂಡೆ ರಡ್ಡು ದೀಪೆ ಆಸ ಪಂಡಿತ್ ಪಂದ್ ಪುದರ್ ಆಶಾ ಪಂಡಿತ್ ಓಕೆ ಅಂದ್ ಮೋನ ಪಂಡದಾದ ಮೋನ ಪಂಡ ಇರ್ನ ಮುಸುಂಟು ವೆಜ್ ಮೋನ ಪಂಡ ಇರ್ನ ಮುಸುಟು ಐಕಿ ಬನ್ನತೆ ಯಾನು ಇರ್ ಕಾಡ್ರದ್ದು ಬರ್ತೀನದೆ ಮೋನ ಪಂಡದಾದಿಗೆ ಆಚರಣೆ ಕೇಳಿ ಅಂಡ ಇರ್ನ ಮೋನ ಆಂಡ ದಿತ್ತ ಕೂಡ ಮೋನ ಅದು ಎಂಕೆ ತೂಪಿನ ಮತ್ತು ಎಂಕ್ ತೆಲಿಕೆ ಬರ್ಪಿನ ಅರೇನು ತೂನಾಗ ಅಜ್ಜಿ ಕಣ್ಣಿಗೆ ಮೈ ಪಾಡೊಂದು ಪದ್ಯ ಪನ್ಪುಂಡು ಕೂಡ ರೀಲ್ಸ್ ಪನ್ಪುಂಡು ಎನ್ನ ಇಟ್ಟೊಲ್ಲೆ ತೂಪಾರೇನು ಮುರನ್ನೆರೊಂದಿತ್ತೇನೆ ಈ ರಕ್ಷಿತಕ್ಕೆ ನೆರ್ಪತ್ತಂಬೆ ಕೋಕ್ರೋಜು ನಿಕ್ಕಿ ಎಲಿ ಬಿಡ್ಪೆ ನೀನು ಅಂತಿನಾರಾಗ ಕವಿ ಬೈಜಲ್ ರಡ್ಡ ತಿನ್ನೋರು ದಿಂಚಿ ಬಾಯ್ ಅಕ್ಕ ಗುಡ್ ನೈಟ್ ಶೋಭಕ್ಕ ಬಾಯ್ ಶೋಭಾ ಬಾಯ್ಗೆ ಗುಡ್ ನೈಟ್ಗೆ ದೇವರೇ ಶಶಿಕಾಂತ್ಗೆ ಸಿ ಹಾಯ್ ಲೈಕ್ ಕೊರ್ಲಿ ಶಶಿಕಾಂತ್ ಮೇರು ಅಚ್ಚು ಬೈಜಲ್ ಸುಮಾರು ಸಮಯ ಉಂಡು ಯಾನ್ ತೂಯೆ ಹೌದಾದೇ ಮೇಕಪ್ ಡಬ್ಬಿ ಆಶಾ ಅವೇ ಎಂಚಿನ ಪುಂಜು ಮಾರ ನರಕ್ಕ ತತ್ತದ ಅಂಚನದ ಅಂದ್ರೆ ಪೂಜಿ ಓ ಮುಜ್ಜಿ ಕಸ್ತಯ್ಯ ಎದ್ದೆತ್ತ ಪಾದಿನಯ್ಯ ಕಕ್ಕೆ ಮುಸುಡುದಾಯಿ ಮಡಂಜಿ ಮುಸುಡುದ ಬೊಕ್ಕ ಕಂಚಲ ಮುಸುಡುದಾಯಿ ಏ ಊಸಂಟೆ ಅಂಚನೆ ಬರ್ಪುನು ಮೋನೆ ಬಂಡದ ಅದೇ ಮೋನೆ ಬಂಡ ಕನ್ನಡ ಉಂತೊಂತುಲೆ ಲೈಕ್ ಕೊರಿಯೆ ಥ್ಯಾಂಕ್ ಯು ಇತ್ತೆ ಟ್ರೋಲ್ ಸಡ್ಡ ಬರಡು ಬರ್ಪೇರು ಕಾಸು ಬರ್ಪುಂಡೆ ಇರೇಗ ಬೊಕ ಎಂಕ ಕಾಸು ಬರ್ತದೆ ಯಾನು ಇರೇಗ ವಿಷಯ ಗೊತ್ತಿಜ್ಜ ಶೇ ಪಂತಿಜರ ಮಾರ್ರೆ ಏರ್ಲ ಜಗ್ಗುದಾದಾಗ ಏರ್ಲ ಪಂತಿಜರ ಜೇಕೆ ಶೋಭಾ ವನಿತಾ ಕಿಶೋರು ಜಗ್ಗುದಾದಾಗ ಏರ್ಲ ಪಂತಿಜರ ಎಂಕ ಕಾಸು ಬರ್ತದೆ ನಾನು ಕಾಸು ದಾದಮ್ಮ ಅಂತಂದಿಲ್ಲ ದಾಲ ಬಂಡಿಜರ ಪೊಕ್ಕಡೆ ಮಾರ ನಿಕುಲೊಂಜಿ ಇನ್ಸ್ಟಾಡು ಒಂಜಿ ಪೊನ್ನನ ಉಂಡು ತೂತರ ವಿಡಿಯೋ ವಿಜ್ಜಿ ಜಗ್ಗಣ್ಣ ಕೋಡೆ ಉಂಡರೆ ಜಗ್ಗುದಾದ ಶೋಭಕ್ಕ ದಾದ ಕಜಿಪು ಅಲ್ಲಿಗೆ ವೆಜ್ಜಿಗೆ ಏ ಜಗ್ಗುದಾದ ದಾದೆ ಕೋಡೆ ಉಂಡಾರ ಜಗ್ಗುದಾದ ಕೋಡೆ ಉಂತಿಜೇದು ಶಶಿಕಾಂತ್ಗೆ ನೆರ್ಪುನ ಪೂರ ಮೇಕಪ್ ಮಂತದು ಒಂದು ಏನು ತೂತೆ ಮೇಕಪ್ ಮಂತ ನೆರ್ಪುನು ಬರ್ಪುನು ಎದುರು ಕುಲ್ಲುನು ದಂಬೆ ಓ ಮಡಂಜಿ ಮುಸುಟುದಾಯ ನಿಕ್ ಅವಳ ಕನ್ನಡ ನೆರ್ಪಿನ ಎಡ್ಡುಂಡು ನಿನಗೆ ಯಾಕೆ ಅವಳ ವಿಷಯ ಬೇಕು ಎಂತ ಮುಸುಂಟು ಯಾನು ಮುರನಿ ಉಂಡೆ ಅಂದೆ ಯಾನೆ ಎಲ್ಲ ಉಂಡೆ ಎಲ್ಲ ಉಂಡುದು ಬರ್ತೀನಿ ಶೋಭಕ್ಕದಾನೆ ವೆಜ್ ಮಂಗಳವಾರ ಬಂದ ಬೂತಾಯಿ ಓ ಅಂದಾತ ನಿಕ್ಕ ಬೂತಾಯಿ ಆತ ಎರ ಬೇತಕಲು ಬಂಡಿ ಮಾರದಿ ವೆಜ್ ಬಂಡದು ನಿಕ್ಕ ಅಮಲಿ ವನಿತಗ ಏರಿಗು ಜಗ್ಗುಗು ಒನ್ಪುನ ಈರು ಅವಂದಕ್ಕ ಪಾಪ ಜಗ್ಗನ್ನೆ ಎಂಚಿನ ಜಗ್ಗನ್ನೆ ಜಗ್ಗುದಾದ ಬಂಪಿನಿ ಇಂಕಲ್ಡ ಇಷ್ಟ ಹೆಜ್ಜಿ
ಮರ್ಮೈ ಜೀತೆ ಬತ್ತಿತ್ತೆ ಮರ್ಮೈ ಬಲ್ತೆ ಈರು ಎಲ್ಲೆ ಉಂಡೆನಾ ಯಾನ್ ಎಲ್ಲೆ ಉಂಡಿ ಅಜ್ಜಿ ಓಲೇರು ಇಂದ್ರಜ್ಜಿ ಕೇಂದ್ರ ಅಜ್ಜಿ ಬಿಡ್ಚೋಣ ಅಂದು ಅಜ್ಜಿಗೆ ನೆರ್ತಿನಿಗೆ ತಾಯಿ ಕಂಡ್ರಾಯ ಗುಟ್ಟಿಗೆ ಕೂಡ ಇಜ್ಜಿ ಅಜ್ಜಿ ದಾದ ಶೋಭ ಕುಸಲಿಜ್ಜಿ ಇಂದ್ರಜ್ಜಿಗೆ ಕುಸಲಿಜ್ಜಿ ಕರ್ಮ ಕುಸಲಿಜ್ಜಿ ನವ ಕದಾಯಿಗೆ ಮನ್ಪುನು ಎಂಕ್ ರೋಮ ರೊಟ್ಟಿ ಜಗನ್ನ ರೋಮ ರೊಟ್ಟಿಯ ಅಂಚ ಬಂಡ ಹಾಂ ಒಂದು ರುಮಾಲ್ ರೊಟ್ಟಿ ಆತಿನ ಆತ ರೋಮ ರೊಟ್ಟಿ ಶಶಿಕಾಂತ್ ಈರು ರೋಮ ರೊಟ್ಟಿ ತಿಂಪಿನ ಪಾಪ ಅಜ್ಜಿನ ಓರಿ ದೂರು ಬನ್ನಿ ಗೊತ್ತಾಂಡ ಚಾನಲ್ಗೆ ಕುಡ್ಲದಾಯೆ ಅಜ್ಜಿ ಬಂಡ ಅಜ್ಜಿ ಪೋಂಡು ಅಜ್ಜಿಗೆ ರೆಡ್ ಐಡಿಂಡು ಬಕ ಆರೆಗಂತ ಜಾಸ್ತಿ ಅಂಡ ಅದಕ್ಕೆ ಪ್ರಸಂಗ ಏರಿಗೂ ಆ ಪೊಂಜ ವಂಚ ಮಂಪೆರಲ್ಲಿ ಮಾತೆಲ್ಲ ಪೊಂಜನ ಭಾಷಣಕ್ಕೆ ಏನ್ರ ಕತೆಗೆ ಏನಾರೆ ಮಾತೆಲ್ಲ ಕಾತು ಕುಲ್ವೇರು ಅರ್ನ ಕತೆಗೆ ಏನಾರೆ ಎಂಕೆಡ್ಡೆ ಆಪಿನೇಜಿ ಆ ಪಟ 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 ಅಂಚ ಇಂಚ ಅಂಚ ಬಲೆ ಇಂಚ ಪದಂದೆ ಪುನ್ ಕರ್ನ ಅರೆಗೆ ಒಂಜಿ ಜನ ಪೋಂಡರೆದಲ್ಲ ಅಗತ್ಯ ಇಜ್ಜಿ ಅರೆಗೆ ಅಲ್ಪ ಸಾರ ಜನ ಬರ್ಪೇರು ಐಕ್ ಬರ್ತೀವಿ ಪನ್ಪಿನಿ ಎಲ್ಲ ಸಾರ ಜನ ಎಲ್ಲ ಬರ್ಪುಜೇರು ಒಂಜಿ ಜನ ಎಲ್ಲ ಬರ್ಬೇರು ದಾದ ಮನ್ಪೇರು ಅವ್ರು ಪೆರ ಬಲ್ಲಿ ಮಲ್ಲದಿಗೆ ಪೆರಲ್ಲಿ ಇದಕ್ಕೆ ಹೆಂಗೆ ಕೊಂಚ 10 ಸಾವಿರ ಜನ ಬಾಡಿ ಏನ್ ಚೊಪ್ಪೆ ಜಗ್ಗಣ್ಣ ಫೇವ್ರೇಟ್ ಫುಡ್ ಓ ರೋಮ ರೊಟ್ಟಿ ಅಜ್ಜಿನ ಹೈಡ್ ಮಲ್ತಿನೇಕ್ ನನ್ನ ಬೋಪುಜಿ ಎಲ್ಲ ಶೋಭಲ್ ಅಂಚೆನೆ ಬಂದು ಹೈಡ್ ಮನ್ಪೇರತ ದಾಣೆ ಪೊಣ್ಣೆ ನಿನ್ನ ಮನಸ್ಸು ಎಂಕ್ ತೆರೆಯಂದೆ ಪೋವಾ ದಾಣೆ ಪೊಣ್ಣೆ ನಿನ್ನ ಮನಸ್ಸಿಂಕ್ ತೆರೆಯಂದೆ ಪೋವಾ ಮನಸ್ಸಿಂಕ್ ತೆರೆಯಂದೆ ಪೋವಾ ದುಂಬು ಏರ್ಲ ಇಜ್ಜಾಂಡ ಅಂಚೆನೆ ಬತ್ತಿ ಬಕ್ಕ ಅವ ಅಂದಿಯೇ ದಾದಿ ಅಂದಿಯೇ ಕುಡ್ಲದ ಕುಲ್ಪಂಡ ದಾನೆ ಆತು ಎಲ್ಯ ಅದೇ ಐಕೆತ ಏರೇನು ಓಲ್ ಪೋಡಕ್ಲೆ ನಲ್ಪನೆ ದೋಡು ಸರ್ಪ್ರೈಸ್ ಸೂಪರ್ ಹಾಯ್ ಲೈಕ್ ಕೊಡಿ ಆಯ್ತಾ ಸರ್ಪ್ರೈಸ್ ಶಶಿಕಾಂತ್ ಬ್ರೋ ಅವು ಎನ್ನ ಅತ್ತ ಮಾರ್ರೆ ಐಕ್ ಜನ ಉಂಡು ಬೇತೆ ದಾದಿಗೆ ಜನ ಒಪ್ಪುನು ಗೊತ್ತಾದಕ್ಲ ದಿಂಜಿದೇಲಿ ಯಾನುಲ್ಲೆ ಮಗ ವನಿತಾ ಸೂಪರ್ ಬಕ ದಾಯಗ ಅಜ್ಜಿ ಆ ಪೊಂಜೊನೆಕ್ ಪೋಡು ಹೈಡ್ ಮಂದಿನತೆ ಅನ್ಸಬ್ಸ್ಕ್ರೈಬ್ ಮನ್ಪಲೆ ಬುಡ್ಲೆ ಇರೇನು ಹೈಡ್ ಮಂದಿನೆಕ್ ಬಕ ಇರ್ದೆ ಸಬ್ಸ್ಕ್ರೈಬ್ ಆದ್ ಪೋಡು ದಕ್ಕಲೆ ಹಂಚಿದೇನು ಯಾನ್ ಪಂಡೆ ಅಜ್ಜಿ ಎಲ್ಲ ಚಾನಲ್ ಹೋಗಿ ಕಾಮಿಡಿ ಮಾಡ್ತಾರೆ ನೀವು ಹೈಡ್ ಮಾಡಿದ್ರು ರಾಂಗ್ ಪಂಡೆ ದಾದ ಪಂಡೆ ಕೈಗು ಶೋಭನ್ ಪರಬು ಶೋಭಿ ಪನ್ಪುನಿ ಮಗ ರೋಮ ರೊಟ್ಟಿಗೆ ಜನ ಉಂಡು ಅಂಚ ಬಂಡ ದಾದಿ ರೋಮ ರೊಟ್ಟಿ ಅಂಚ ಬಂಡ ದಾದೆ ಅಜ್ಜಿಗೆ ಏನು ಅಜ್ಜಿ ರೋಮ ರೊಟ್ಟಿ ಬಂಡದದೆ ರೋಮಾಲ್ ರೊಟ್ಟಿಯಾ ರೋಮಾಲ್ ರೋಮ ರೊಟ್ಟಿ ಇನಿ ಮುಟ್ಟ ತಿನ್ನಂದಿನ ಯಾನು ಓವು ರುಮಾಲ್ ರೊಟ್ಟಿಯೇ ಬಕ ದಾದಿ ಜಗ್ಗುದಾದ ಇತ್ತ ಅಜ್ಜಿ ನೆರ್ಪುನಿಯೇ DP ಚೇಂಜ್ ಮಾಡ್ತೀನೇಕು ದಾಯಗು ಜಗ್ಗುದಾದ ಎಬಿ ಈ ರೀತಿ ತಿಂತಿಜಾರ ರಾಮ ರೊಟ್ಟಿ ಅಲೆ ಕಡ್ ರಾಮ ರೊಟ್ಟಿ ರಾಮ ರೊಟ್ಟಿ ತಿಂತಿಜ್ಜಿ ಎನ್ನ ಪುದರ್ ಚೇಂಜ್ ಆತನ ಮಗ ಟ್ರೋಲ್ಸ್ ಅಡ್ಡ ಆತನ ಅಜ್ಜಿ ಕತೆ ಇಜ್ಜಿ ಇರ್ನ ಹಿಡಿದ ನೇದಿ ಓಡಿತ್ತೆ ಇನಿ ಚೂರು ಹುಷಾರಿಜ್ಜೇರು ಏರಿಜ್ಜೇರು ಹುಷಾರು ಏರಿಗೆ ಹುಷಾರಿಜ್ಜಿ ಎಂಕ ಡಿಬ್ಬ ದೀಪ ಅಚ್ಚು ಮೂಲೆ ಅಚ್ಚು ಜನ ನಾನೇ ಬಾರಿ ಬೋರು ಅಜ್ಜಿ ಒಂತೆ ಪಾಡ್ದಾರ ಓನಿ ಪಾಡ್ದಾರ ಜಗುದಾದ ಏರು ಮಗ ದರ್ಶನ ಎನ್ನ ಸೋಂಪಗ ಭಾರಿ ಇಷ್ಟ ದರ್ಶನ್ ಅವೇ ಇನ್ನ ಜಗ್ಗುದಾದ ಬತ್ತೀನಿ
ರೋಮ ರೊಟ್ಟಿ ಫೇಮಸ್ ಮಾರ್ರೆ ಇರೇ ಮರ್ಲಿ ವಾರೋಮ ರೊಟ್ಟಿಯೇ ರೂಮ ರೊಟ್ಟಿ ಜಗ್ಗೇಶ್ ದೇರು ಶಿವಪ್ರಸಾದ್ ಪೂಜಾರಿ ಆಯ್ ಜಗ್ಗುದಾದ ಇರೆಗೆಡ್ಡೆ ಪುದಾರ್ ನನ್ನ ಜಗ್ಗುದಾದ ಅಜ್ಜಿಲ ಕೇಂಡೀರ ಅಜ್ಜಿಗೆ ಬಾರಿ ಇಷ್ಟಗೆ ಆರ್ನ ಕಂಡನಗೆ ಸೋಂಪಗೆ ಬಾರಿ ಇಷ್ಟಗೆ ಜಗ್ಗುದಾದ ಬಂಡ ಆರ್ ದರ್ಶನ ಕೇಳಿ ಅಂದಜ್ಜಿ ಇರ್ನ ದರ್ಶನ ಬರ್ತೀನಿ ಇರ್ನ ದರ್ಶನ ಬರ್ತೀನಿ ಕಿಶೋರ್ ಬ್ರೋ ಒಲೆ ತುಲೆ ಬ್ರೋ ಓ ಬ್ರೋ ಅಂದು ಮೇರೆಗ್ ಡೊತ್ತಜ್ಜಿ ಈ ಜನಕ್ಕೆ ಸತ್ತೇರೆ ಬಜೆ ಮುಟ್ಟದ ಜಿ ಸಸಿಕಾಂತ್ಗೆ ಎಲ್ಲಿಯಪ್ಪನಾಗ ಬಜೆ ಮುಟ್ಟದಿನೇಜ್ ನಾಳೆಗೆ ಡೊತ್ತಜ್ಜಿಗೆ ಒಲ್ಪೆ ದರ್ಶನ ಅಲ್ಲೇ ಒಳ್ಳೆ ಜಗ್ಗುದಾದ ದರ್ಶನಗೆ ಅಜ್ಜಿಗೆ ಬಾರಿ ನೆನಪು ಬರ್ತಾರೆ ಮುಲ್ತುಲೆ ಶಶಿಕಾಂತ್ಗೆ ಬಜೆ ಮುಟ್ಟದ ಜೇರು ಸಾಂಗ್ ಬಲ್ಲೆಗೆ ತಿಕ್ಕ ಒಂಜಿ ಪನ್ ಸಾಂಗ್ ಪನ್ ಯಾ ಪನ್ ಪೆ ಇರೆಗ್ ಬೋಡ ರಾಮರೊಟ್ಟಿ ಈಗ ಬರ್ಚಿ ಯಾನ್ ತಿನ್ಪುನೆ ಅಜ್ಜಿ ಮಾರೆ ಇರ್ನ ಜಗುದದ ಇರ್ನ ಇಲ್ಲ ಕೊರ್ಲಿ ರೋಮರೊಟ್ಟಿ ಇರೆಗ್ ಇಷ್ಟತ ಇಲ್ಲದಕ್ಲೆ ಕೊರ್ಲಿ ಇಜ್ಜಿ ನಾಯಕ್ ಶೋರು ಕೊರ್ಲಿ ಮಂಗಾಗ ಗೊತ್ತು ಜಿ ಸರಿ ಆಡಿತ್ತೆ ಒಕ್ಕ ಎಂಚಿನೇ ಡೊತ್ತಿಜ್ಜಿ ಮೊಸರಗ ಮನ್ಪುನು ಮೆಸೇಜ್ ಏರ ಬ್ಯಾತಾಗಲ್ ಮಂತೆರಡ ಐಕ್ ಈ ಜನ ಗೊತ್ತಿತ್ತು ನಾತ್ ಮನ್ಪುನು ಜೆ.ಕೆ. ಓಲರ್ ಮಾರೇರಿ ಆಪುಜಿ ಓಲರ್ ಕಿಶೋರ ಈ ಆನುಲೆಡಲ ಪಾತೇವ ನಮಗ ಪಾತಿರ್ವಿ ಜೋನಿ ಎಸ್ ಪಪ್ಪ ಈಟಿಂಗ್ ಸುಗರ್ ನೋ ಪಪ್ಪ ಶೋಭನ ಪದ್ಯ ಜೋಕ್ಲಿ ಎಂಕ್ ಬರ್ಚಿ ಇರ್ತಿಲ್ಲೆ ಅಂಚನ ಜಗುದಾದ ಒಪ್ಪಡ್ ಅಜ್ಜಿ ಕೊರ್ಲೆ ಜಗುದಾದ ಅಜ್ಜಿಗೆ ರೋಮ ರೊಟ್ಟಿ ಕೊರ್ಲೆ ಅದು ತಿನ್ಪೇರು ಅಜ್ಜಿ ರೋಮ ರೊಟ್ಟಿ ಬಡೆ ಜಗುದಾದನ ಇಂದ್ರಮ್ಮನ ಲೈವ್ಗು ಎಲ್ಲಿರ್ದು ಬೊಕ್ಕ ಕ್ಯಾನ್ಸಲ್ ಐಕ್ ಅನ್ಸಬ್ಸ್ಕ್ರೈಬ್ ಮಂತ್ ಬಿಡೋಡು ಸಬ್ಸ್ಕ್ರೈಬ್ರೇ ಬರ್ಚಿ ಅಕ್ಲಿಗೆ ನಿಖಲ್ ಬರ್ಚಿಗೆ ತುಳು ತಕ್ಲು ಬರ್ಚಿ ಕುಡ್ಲ ತಕ್ಲು ಬರ್ಚಿ ನಿಖಲ ಸಬ್ಸ್ಕ್ರೈಬ್ ದಾಯಗ್ ರೆಡ್ ಪಾಡಂಚಿ ದಾನೆ ಬಾಯಿ ಇಜ್ಜ ಪಾತೇರಿಯರೆ ಶಶಿಕಾಂತ್ ಆರು ಬರ್ಪೇರು ತೋಜುಡು ಐಕ್ ಜೋನಿನ ಪದಾದ ಜೋನಿನ ಪುದರ್ ಒಂಜಿ ಪನೊಡ್ಚಿ ಮಗ ಶೋಭಾ ಆಯನ ಪುದರ್ ಜವನೆರೆ ಮಾತ್ರ ಪನ್ಪುನಿ ಅವೆಂಚ ಜೋನಿ ಪಂಡ ಅಜ್ಜಿನ ಮಾತ್ರ ಜೋನಿ ಪಂಡ ಅಲ್ಲಿ ಪದ್ಯ ಬನ್ನಿ ಯಾನಿಂಚ ತೂಂಡ ಪದ್ಯ ಪನ್ಪೆಂಚ ಬರೇಂಡ ಇಜಿನ ಪನ್ಪು ಜಾನಿ ಇಂಕ ಜಾನಿ ಗೊತ್ತು ಜಾನಿ ಕನ್ನಡ ಮೀಡಿಯಂ ಆ್ಯಂಡ್ ಇಂಗ್ಲೀಷ್ ಮೀಡಿಯಂ ಹತ್ತು ಅಜ್ಜಿಗೆ ಬೆಚ್ಚ ವೀರ್ ಕೊರ್ಲಿ ಬೆಚ್ಚ ವೀರ ಬೆಚ್ಚ ನೀರ ಬೇದಾದ ಮಾರ ಇರಜ್ಜಿ ಅಜ್ಜಿಗೆ ಬೆಚ್ಚ ವೀರ್ ಕೊರಡುಗೆ ಬೆಚ್ಚ ನೀರ ಬೀರ ಸೋದೆ ಅವರು ಇಂಜು ಸಿಕ್ಕಿಪುನಿ ಇಂಕು ಪೇಪರ್ನ ಪರ್ತು ಪಾಡಿ ಅನ್ ಕುಡಿ ನಡೆಗೆ ಅಪ್ಪೋ ದೇವಾ ಅಜ್ಜಿಗೆ ಬೆಚ್ಚ ನೀರು ಕೊರ್ಲೆ ಎಂದು ಜೇನಿನ ಹೊಳೆಯೋ ನೀರಿನ ತುದಿಯೋ ಇಂಕ್ 90 ಆವ್ ಇದು 90 ಬೋರ್ಡ ಒಂದು ಜನ ಬರ್ಪೇರಿತ್ತೆ ಜೇಪಿರಿ ಸೆಕೆ ಜೋರುಂಡ ಭಯಂಕರ ಜೋರುಂಡು ಸೆಕೆ ಅವಿಯರು ಮೆಸೇಜ್ ಮಂತೀನಿ ಶಿವಪ್ರಸಾದ್ ಪೂಜಾರಿಗೆ ಸೆಕೆ ಜೋರುಂಡಾಗೆ ಭಯಂಕರ ಜೋರುಂಡು ಒಂಜಿ ಫ್ಯಾನ್ ಬಂದ್ ಪಾಡ್ಲೆ ಮಾರ ಎರಡಲ್ಲ ಐನ್ ತಿನ್ಲಿ 90 ಅವಿಗೆ
ಪೇಪರ್ ತಿನ್ಪುನ ಪರ್ತ್ ಬಾಡಿಯ ಮಾರಂದ ಸರಿ ತಿರ್ಪೋ ಅಂತೀನಿ ಸೆಕೆ ಪುಣ ಇಂಕ್ ಬೂತಾಯಿ ಬುಕ್ಕ ಪುಂಡಿ ಎಡ್ಡೆ ಕಾಂಬಿನೇಷನ್ ಬೂತಾಯಿ ಪುಳಿ ಮುಂಚಿ ಪಾಡ್ನ ತಾರೆ ಪಾಡ್ದು ಕಶ್ಮಂತಿನ ತಾರೆ ಪಾಡ್ನ ಶೋಕಾಪುನ ಪುಂಡಿ ಯಾನಿ ಕಜಾರಿತ ಸ್ಯಾಮದಡ್ಡೆ ಮಂತೆ ನಿಜ ಉಂಡು ಫ್ಯಾನ್ ಉಂಡು ಒಂದೊಂದಿಯೇ ಖಂಡಿತ ಬರಟ್ಟು ಕುಲ್ತೀನಿ ನಾನು ಮುಲ್ಪೋಲ್ ಗ್ಯಾಲರಿ ಫ್ಯಾನ್ ಪಾಡ್ನು ನಾನು ಆಪಜಿ ಚೂರ್ ತಾರಾಯಬಾರ್ದು ಎಡ್ಡ ಉಪ್ಪು ಕರಿ ಬೂತಾಯಿ ಉಪ್ಪು ಕರಿ ಬೂತಾಯಿಗೆ ಅವು ಏರವು ಹೊಸತು ಖಂಡಿತ ಮುತ್ತುಕುಳ್ಳುಂಡ ನಮ್ಮ ಮೂಜಿನ ಉಡುಪು ತಿತ್ತು ಬೂರಡು ಬಂಡದ ಖಂಡಿತ ಗಾಳಿ ಬರ್ಪುಂಡು ಗಾಳಿ ತೆಂಕ್ ಬರ್ಪುಂಡು ಹೆಂಗ್ ಕೊಂಚ ಗಾಳಿ ಇಜ್ಜಂಜ ಅದೇಕು ಆ ಪಂಡ ಕಂಡಿರ್ದು ಮಂಡೆ ಬಿದೆ ಇಜ್ಜಿ ಗಾಳಿ ಬರ್ಪುಡು ಮಾರೆ ತೂಲೆ ಕಂಡಿ ನೆಟೇನುಂಡು ಎನ್ನ ಕೈತಲೆ ಉಂಡು ಕಂಡಿ ಮುಂಚೆ ಬರ್ಪುಡು ಆಂಡು ತುಳು ಒಂಜೇ ಒಂಜಿ ದೈ ಪಂದುಂಡ ತಾಲಜ್ಜಿ ಓ ದೇವರೇ ಶಶಿಕಾಂತ್ ದಾನೆ ತೆಲಿಪುನಿ ಮಾರೆ ನಿಕ್ಲೆ ರೆಂಟ್ ಡೆಪ್ಪುನ ಅಂದಿ ರೆಂಟ್ ಡೆಪ್ಪುನ್ ಅವೇ ಎಂಕ್ ಶೋಭಾ ಏಕಡು ಪನ್ನಿ ಮಗ ಇಂದ್ರನ ಲೈವುಡು ನಿಮಗೆ ಗಂಟಲು ಸರಿಯಾಗಲು ಬಿಸಿ ನೀರು ಕುಡೀರಿ ಪಂದು ಐಕಿ ಅನ್ ಪಂಡ ನನ್ನ ಪರಬುಗು ದಾಯ ಬೆಚ್ಚ ನೀರು ನನ್ನ ತುಳಸಿ ನೀರು ಪೂಡೋಟು ಪನ್ನಿ ಆತೆ ಐದು ಏರ ಕಂಡು ಕೊಟ್ಟಿ ಆ ಪರಬುಡ ಪನ್ನಿ ಪೋದ ತುಳಸಿ ತುಳಸಿದ ನೀರು ಬರು ಬಂದದೆ ಬಕ ಆಕಲು ನೆರದ ಕುಲ್ಬೇರೆ ರೇಗು ಅವಸ್ತಿನಿ ಎಡ್ಡೆ ಎತ್ತನ ಪಂಪಿನ ಅಜ್ಜಿ ಜನ ಕರೆಕ್ಟ್ ಅರೆ ದಾಯಗ ನಾನು ತುಳಸಿ ನೀರು ಕೊಟ್ಟು ತುಳಸಿದ ನೀರು ಮುಟ್ಲೆ ಬನ್ನಿ ಅತ್ತೆ ಆಯ್ಕೆ ನಿರ್ಧಾರ ಇದೇ ಮಾಡ್ತೀನಿ ಉಂಟದೆ ದೈ ಪಿದಾಯತ ಉಲೈ ಪಾಡುಂಡ ದೈ ಪಿದಾಯಿತ ಈಚಿನ ಪಂಪರ್ ಮಾರ ಅವು ಏನೆಂದು ಗೊತ್ತಾ ಅಜ್ಜಿ ಓ ಅಜ್ಜಿಯಾ ಪನ್ನಿ ನಮ್ಮ ಕುಡ್ಲದಾಯೆ ಆಯ್ಗ ಬೋಡ ಪನ್ಪುನಿ ನಮ್ಮ ಮಕ್ಳೇ ನಮ್ಮಕ್ಕ ಬಗೆ ಮಾರಿನಾಕಲು ಸತ್ಯ ಪಾಡಾಯೆ ಸ್ಮೈಲ್ ಬಾಯ್ ಸೇ ಆಯ್ ಒಂದು ಲೈಕ್ ಸ್ಮೈಲ್ ಬಾಯ್ ತೆಲ್ತು ಒಂಜೊಂದು ಲೈಕ್ ಕೊರ್ಲೆ ಮಾರ್ರೆ ದೈವದ ಡಿಪಿ ಇತ್ತುಂಡಾಯನ ಏರ್ನಾ ಸ್ಮೈಲ್ಗಾ ಆಯ್ಗಾ ಅಜ್ಜಿಗೆ ದಾದಾಂಡು ಅಜ್ಜಿಗೆ ದಾಲತ್ತು ಅಜ್ಜಿ ಪಂಡ್ತಿನಿಗೆ ಅವಳು ಮೆಸೇಜ್ ಓದಿಗೆ ಅಜ್ಜಿ ಒಂಚು ತಿರ್ತು ಮಂತದು ಅಂದು ಅಜ್ಜಿಗೆ ಸುಗರ್ ಉಂಡರೆ ನಾನು ನೋಡು ದೈ ಪಂದುನಿ ಪಿದೈದ ಉಲಯತ್ತತಿ ಓ ಅಂಚ ಎಂಕ್ ದಾನೆ ಗೊತ್ತು ಮಾರಿದು ಒಟ್ಟಾರೆ ಬಾದೆ ಸತ್ಯಗೆ ಸಾಧಿಜ್ಜಿ ಮಗ ಅತ್ತೆ ದಾಯ ಪಂಡ್ರೆ ಹೋಗ್ತೀನಿ ಇಷ್ಟು ಲೈಫ್ಗೆ ಪೋತಲಿತ್ತಿರದು ಸತ್ಯಗೆ ಸಾಧಿಜ್ಜಿ ಇಂದಿರಗಿತ್ತೆ ಗೊತ್ತಾಯ್ನ ಎಂಗೆ ಯಾಪನೆ ಗೊತ್ತಾದ ಸತ್ಯಗೆ ಸಾಧಿಜ್ಜಿ ಇಂದು ಅವಸ್ಥೆ ಇನ್ನ ಹೆಚ್ಚಿನ ಮರ್ಲತ ಇರಿಗೆ ಬೋಡ ಅಂದು ದೊಡ್ಡ ಅವಸ್ಥೆ ಮಾರ್ರೆ ಹೆಂಗೆ ತೆಲ್ಕೆ ಬರ್ಬಿಡಿ ಎನ್ನ ದೇವರೇ ಅಜ್ಜಿ ಅಜ್ಜಿ ಅರೆ ಗೊತ್ತಾನ ಏರಿ ಪಂಡಿನಾಯಿ ಆಯ್ಗ ನೆರ್ರಯ್ಯ ಶೋಭಾ ನಿಕ್ ದಾದಿಕ್ ಬೋಡು ಮಾರ್ರೆ ನಿಕ್ಕಿ ಏತು ನಾತು ಕುಲ್ಲ ಅವೆನ್ ದಾಯ ಪನ್ಪುನಿಂದು ಅತ್ತು ಗೊತ್ತಾದ ನಕ್ಕುಲು ಅಜ್ಜಿ ಇರುವ ಲೆಕ್ಕ ಇಜಿರಲ್ಲ ಅತ್ತು ಅವಳು ಈ ಪಂಡ್ರಾಯ್ಜ ಶೋಭಾ ನಿಕ್ ದಾಯಿಗ ಒಬ್ಬರು ಅಧಿಕ ಬಸ್ಸಂಗ ಪನ್ಪಿ ನಿಕ್ ತೂವಳು ಮಂಪದ ಕುಡ್ಲದಾಯ ಬಾರಿ ಎಡೆಂದಿನ ಎನ್ನೆ ರೀಯತೆ ಅಜ್ಜಿ ಅಜ್ಜಿಗೆ ನಿಕಲ್ ಅಗತ್ಯ ಗೊತ್ತ ಐಕ್ ಅಲ್ತಾನೆ ಆ ಗಟ್ಟದನೇ ಐಕ್ಲೆಗ್ ಜನಕ್ಕಲು ಗೊತ್ತಾನತ್ತ ಆ ಪುಂಜನ ಪುರಾಣ ಕತೆ ಕ್ಯಾನರ ಎದೂರುಡು ಪೂರ ಬದುಕುಲೋನು 6,000 7,000 ಜನ ದಾದ ಉಂಡು ಎಂಕೆ ಗೊತ್ತಾಪುಜಿ ಮಾರ್ರೆ
ಮರ್ಲ ತೈಕ್ಲೆಗ್ ಪೊಕ್ಕಡೆ ಜಿನಲ ಬೋಡ ಉಪ್ಪುದ ಆಕಲಿಗೆ ಮತ್ತತೆ ಇನಿ ಟಾಪಿಕ್ ಅತ್ತೆ ಸೊಸೆ ಆ ಪೊಂಜೋಗ ಬೇತ ದಾಲ ತಿಕ್ಕುಲೇಜಿ ಐ ಕೊಂಚ ಅತ್ತೆ ಸೊಸೆ ಬಕ್ಕ ಎಂಚಿನ ಕೆಲ ಮಾತ ಪನ್ಪುನೆ ಅನ್ ದೂರ ತೂಬಾಪಿನಿ ದಾಯೆ ಉಂಡಾರು ಏರು ಉಂಡಾರು ಯಾನ್ ಉಂತಿಜಿ ಯಾನ್ ಎಲ್ಲ ಉಂಪಿನಿ ಕೋಡೆಂಪ ಆ ಪೊಂಜವುನ ದೊಂಡೆ ದೂರುಂಡು ಜೋರುಂಡು ಕಲ್ಕುದು ಪಾತೇರ್ನು ಮಂಗಿ ಪೊಂಜು ನನಯೇ ಹಾಸ್ಪಿಟಲ್ ಪೋಬೇರೆ ಶೋಭಾ ಎಲ್ಲೆ ವನಿತಾ ಎಲ್ಲೆ ಪೋದು ಟೆಸ್ಟ್ ಮಂತದ್ದು ಕರೆಂಟ್ ಕೊರ್ಪೆರಿಗೆತಾ ಅವೇಕ್ ತೂಗೋಡು ಅಂದ ಮಗ ಪರಬುಗು ನನ್ನ ದಾಯಿ ಬೆಚ್ಚ ನೀರು ಯಾನಂಚ ಸತ್ಯಡ ಬಂದಿನಿ ಇಜ್ರ ಬಡ ಬೆಚ್ಚ ನೀರು ತುಳಸಿ ನೀರು ಕೊರ್ನ ಮಾತ ಪುಲ್ಯ ಎಲ್ಲ ತೂಕು ಎದುರು ಕೊರ್ನ ಜಾಸ್ತಿ ಮುಗಿಯುಜ ಶಶಿಕಾಂತ್ ಇರ್ ತೂಪರ ಇನಿ ಅವಿಭಕ್ತ ಕುಟುಂಬಗೆ ಹೆಚ್ಚು ಕರ್ಮಯ್ಯ ಪಂಜೋನ ಇನಿ ಜಾಯಿಂಟ್ ಫ್ಯಾಮಿಲಿ ಎಂಚಿನ ಜಾಯಿಂಟ್ ಫ್ಯಾಮಿಲಿಯ ದಾಯಕ ಸ್ಕಿಪ್ ಮಲ್ಪುನಿ ಓವು ಸ್ಕಿಪ್ ಮಂತಯ್ಯಾನ ಹೆಂಗೆ ಬೈಜಿ ಕಿಶೋರು ವನಿತನ ಬತ್ತನು ಟ್ರೋಲ ಅಜ್ಜಿನ ಬತ್ತನು ಶೋಭನ ಬತ್ತನು ಶಶಿಕಾಂತ್ ಇರ್ತುಪರ ಇನಿಯ ಅವಿಭಕ್ತ ಕುಟುಂಬಗೆ ಅವು ತುಯ್ಯ ಕಿಶೋರ್ನ ದಾಯಕ್ಕ ಸ್ಕಿಪ್ ಮಲ್ಪುನಿ ಬೈಜಿ ಇರ್ನ ಐಡು ಉಪ್ಪೋಡು ಮಾತ್ರ ಇರ ಐಡು ಬೈದನ್ ಮಾತ್ರ ಶುಕೇಶ್ ಒಂಜಿ ಐಡಿ ಬುಕ್ಕ 3 ಜನ ತುಳು ಲ್ಯಾಂಗ್ವೇಜ್ ಬೇತೆ ಏರ್ಲ ಇಜ್ಜಿ ಐಟ್ ಅಜ್ಜಿನ ದಕ್ಕುನಿ ಎಂಡ ಪನ್ಪೇರು ನಿಂಗೆ ಗೊತ್ತಾ ಇಲ್ಲ ಅಲ್ವಾ ಹೋಗ್ಲಿ ಅಂಚಿರಂದು ರಮೇಶ್ ಪಡುಬಿದ್ರಿ ಓಕೆ ಗುಡ್ ಲಕ್ ಓಕೆ ಡನ್ ಲೈಕ್ ಕೊಡಿ ಚಂದ್ರವತಿ ನಮಸ್ಕಾರ ಅಕ್ಕ ನಮಸ್ಕಾರ ಚಂದ್ರವತಿ ಏನ್ ಚೊಲ್ಲಾರು ವನಸಾಂಡಿ ಸವಿತಾ ಪೂಜಾರಿ ಆಯಕ್ಕ ವನಸಾಂಡ ಮಾತೇರ್ನಲ್ಲ ಒಂಜಿ ಲೈಕ್ ಕೊರ್ಲಿ ಚಂದ್ರವತಿ ಸವಿತಾ ಪೂಜಾರಿ ಒಂಜಿ ಲೈಕ್ ಕೊರ್ಲೇವ ಅಜ್ಜಿಗೆ ರೆಡ್ಡ ವನಸ್ಸು ಮಲ್ತದ ನಿದ್ರೆ ಮಲ್ಪಲೆ ಅಜ್ಜಿ ಒಂತೆ ಅದ ಕೊರ್ಲೆ ಬಜಿಲ್ ಅಜ್ಜಿ ಒಂತೆ ಬಜಿಲ್ ಕೊರ್ಲೆ ದಾಯಗ್ ದಿಕ್ಕ ಬಜಿಲ್ ತಿನ್ಪಾನ ಸವಿತಾ ವನಸಾಂಡ ಚಂದ್ರವತಿ ಈ ಬೆಚ್ಚ ನೀರು ಆಯ್ಜಿ ಮಗ ವನಸಾಂಡ್ ಕೇಣ್ಣೆ ಎನ್ನನಾ ಯಾನ್ ಕೇಣ್ಣೆ ವನಸಾಂಡ್ ಎನ್ನಾಂಡ್ ಎಂಕ್ ತೆತ್ತಿ ದಾಲ್ ಕಂಚಲಪ್ಪು ಗರಿ ಆ ಪೊಂಜನ ದೊಂಡೆ ಮಲ್ಲ ಪಾತೆರಡರ ಹತ್ತು ಬಿತ್ತು ತೆಲುಗು ಆಯ್ಕೆ ಪೂರ ಭಾಷೆಲ ಬರ್ಪುಂಡು ಕರ್ಮ ಅದ ಬಾಜೆಲ ಎಂಕ್ ಬಜಿಲ್ ಕೊರ್ಲೆವಲ್ನ ಕಾಂಡ್ ನೆಟ್ವರ್ಕ್ ಇಜ್ಜಂದೆಕ್ಕ ಉಂಡು ನೆಟ್ವರ್ಕ್ ಉಂಡು ಆತ ಶೋಕ್ ಉಂಡು ತುಲೆಗೆ ಬರೋದುಂಡ ನೆಟ್ವರ್ಕ್ ಬರೋದಿಲ್ಲ ಬಾಜಿಲ್ ಮೀನ್ಸ್ ಡ್ರಿಂಕ್ಸ್ ಗೊತ್ತಾಂಡೆ ಎಂಕ್ ಈ ಬಜ್ಜೆಲ್ ಎಂಕ್ ಬಜಿಲ್ ಬಲ್ನ ಕಾಂಡೆ ಎಂಕ್ ಬಜಿಲ್ ಕೊರೊಚ್ಚಿ ಅಜ್ಜಿಗ್ ದಾಯಿಗ್ ಈರೊಂತೆ ಮಸರ ಮಲ್ಪುವರ್ ದಾದ ತೋಜುಂಡ ಕಾರ್ತಿಕ್ ಪುತ್ತೂರು ಆಯಕ್ಕ ಹಾಯ್ ಕಾರ್ತಿಕ್ ಬಾರಿ ಅಪೂರ್ವ ಮಾರ್ರೆ ಎಂಚೊಲ್ಲರ್ ಕಾರ್ತಿಕ್ ವನಸಾಂಡೆ ಒಂಜಿ ಲೈಕ್ ಕೊರ್ಲೇವೆ ಕಾರ್ತಿಕ್ ಪೂರ ಬರ್ಪುಂಗೆ ತುಳು ಕಲ್ಪರ ಸನ್ನಿ ಅಲೆಗ್ ಕಂಡ್ರೆ ಗುಟ್ಟಿ ನನಗೆ ಇದಾಯ ಟೆನ್ಷನ್ ಪೋಪು ಜರತೆ ಬುಡಿ ಅಲ್ಲೇ ಮರ್ಲು ಬರ್ಬಿನ್ ಮನ್ಪದ ಗುಲ್ಲೆ ಲೈಕ್ ಡನ್ ಥ್ಯಾಂಕ್ ಯು ಕಾರ್ತಿಕ್ ಬಕ ಎಂಚೊಲ್ಲರ್ ಕಾರ್ತಿಕ್ ದಾನೆ ಸುದ್ದಿ ಇತ್ತಿಜಿ ಇತ್ತು ಸಮಯ ದಿಂಚಿ ಊಟ ಆಯ್ತಕ್ಕ ಓ ಊಟ ಆಯ್ತು ನಂದು ಇಲ್ಲ ಇನ್ನು ಆಗ್ಬೇಕಷ್ಟೇ ಊಟ ನಿಮ್ದು ಲೇಟಾ ಇಷ್ಟು ದಿವಸ ಎಲ್ಲಿ ಹೋಗಿದ್ರಿ ನೀವು ಯಾನೊಂಜಿ ದಿನ ಪೋಯ್ಜಿಂಡ ಕೇನ್ವೇರು ಅಂದ
ಎಲ್ಲೋಗಿದೆ ಶೋಭಾ ಅಂದು ಅಲ್ಲಿಗೆ ಆಯ್ಕೆ ಬೈ. ಥ್ಯಾಂಕ್ ಯು. ಚಂದ್ರಾವತಿ ವನಸ ಮಲ್ಪೋಡತಿ ಇದೇನ ವನಸಾಂಡಿ ಎನ್ನವನ ಸಾತಿಜಿ ಚಂದ್ರಾವತಿ ಎಂಕ್ ದಾದೆ ಗೊತ್ತುಂಡೆ ಕಂಚಾಲ ಉಪ್ಪು ಕರಿ ತೊಗಸಲೆ ಸಾರು ಬಕ ತಿತ್ತಿ ತೆತ್ತಿ ಬಾಯ್ಲ್ ಮಂತೀನಿ ಅವೇ ಇಂಕ ಗಮ್ಮತ್ತು ಇಂಕೊಂತೆ ವರ್ಕ್ ಉಂಡಿ ದಾದ ವರ್ಕ್ ನಾನು ತುಳಸಿ ನೀರು ಪತ್ತೊಂದೇ ಪೋ ಈಜಿನಲ್ಲ ನನ್ನ ಲೈನ್ ಉಂತುನಾಗ ಅಡ ಪಾತೆನಾಗ ತುಳಸಿ ನೀರು ಪತ್ತೊಂದು ಗಡಿಗೆ ನೀರು ಬಿಡೊಂದೇ ಪೋಡೈಕ್ ಇನ್ನೆಲ್ಲ ಇವತ್ತು ಒಂದು ಮಲ್ತಿಂದ ಮಾರ್ಕ್ ಜಾಸ್ತಿ ಪೋವು ಜೋಕುಲೆಗ ಮಲ್ಲೆಜ್ಜ ಒಂಜಿ ಮಾರ್ಕ್ ಕೋರಂಡ ದಾಲ ಒಂದು ಒಪ್ಪಾಡಿ ನೆಲಕಾಡು ಅಜ್ಜಿಗೆ ಮಸ್ತ್ ಬೇಜಾರಾಂಡು ದಾಯಿಗೆ ಬೇಜಾರಾತಿದ್ವಿ ಅರೆ ಬೇಜಾರಾತಿಜಿ ದಾಯಿಗೆ ಉಪ್ಪಡಿಯ ಪಾಪ ಜೋಕುಲೆಗತ ತಿರ್ಗೂಡು ತಿರ್ಗೂಡು ಲೈಕ್ ಕೊಡ್ತೆ ತಿರ್ಗೊಂಡು ಲೈಕ್ ಕೊಡ್ತನಾ ಎಂಚ ನಿಕ್ಲಿ ನೆಟ್ವರ್ಕ್ ಇಜ್ಜ ಅಲ್ಪ ಎಂಕ್ಲಿಗೆ ಮುಲ್ಪ ಕರೆಕ್ಟ್ ಉಂಟು ನೆಟ್ವರ್ಕ್ ಈ ನಮ್ನೆ ಉಳ್ಳಯನ್ ಇಂಚ ಕಾರ್ತೀಕ್ ಪುತ್ತೂರು ಹೀರೋ ಏರಿ ಹೀರೋ ಪಾಪ ಏರಿಯೇ ಪಾಪ ಜೋಕುಲ ಅತ್ತ ಶೋಭಾ ಜೋಕುಲ್ ಪಾಪತ ಅಕ್ಕ ಚೂರು ಬುಕ್ಕ ಬರ್ಪೆ ಯಾವ ಚಂದ್ರಾವತಿ ಓಕೆ ಥ್ಯಾಂಕ್ ಯು ಬರ್ತೀರೇಕ್ ಬಲೆ ಅನುಲ್ಲ ವನಿತಾ ನಿಕ್ಕ ಕತೆ ದಾದ ಬಂದು ಗೊತ್ತಾನ ಮಗ ವನಿತಾ ಕೇಳು ಅಜ್ಜಿಗೆ ದಾದ ಅಣ್ಣಂದು ಇನ್ನೆ ಫೀಸ್ ಬ್ಲರ್ ಇಜ್ಜಿ ಪಲ್ನೇರಿಗು ದಾನೆ ಬ್ಲರ್ಲು ಬ್ಲರ್ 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 ದಪ್ಪರೆ ಅಪ್ಪ ಇತ್ತೆ ತೋಜುಂಡಾ ಇತ್ತೆ ಇತ್ತೆ ಒಂದು ಐಡಿ ನೇಮ್ ಬತ್ತಿ ಏರುಂದೇ ಗೊತ್ತಾಪುಜಿ ಒವಿನ ಗೊತ್ತಾಪುಜಿತ್ತೆ ಶಶಿಕಾಂತ ದ್ರವತಿ ಎಂಕ್ ಸೌತೆ ಟೊಮೆಟೊ ಒಬ್ಬ ದಾದ ಕಚಿ ಮಂತಿನ ಸೌತೆಲ್ಲ ಟೊಮೆಟೊ ಅಲ್ಲ ಈ ನಮ್ಮ ನೆಟ್ವರ್ಕ್ ಇಜ್ಜಿ ಬಂದ್ಪುನ ಶೋಭಾ ಈತ ಶೋಕುಂಡು ನೆಟ್ವರ್ಕ್ ಕಂಡಿದ ಬರಿಕೆ ದಿಕ್ಕ ಅಲ್ಲಿಗೆ ನೆಟ್ವರ್ಕ್ ತಿಕ್ಕುಜಿಗದ ಇತ್ತೆ ಅಂಡ ತಿಕ್ಕೋದುಗ ತಿಕ್ಕೊಂಡು ಇತ್ತೆ ದರ್ಪಲೆ ಬಲ್ಲ ಬ್ಲರ್ ಇಜ್ಜಿ ಬಲ್ಲ ಶಶಿಕಾಂತ್ಗೆ ಸರಿ ತೋಜಿನಿ ಜಗ್ಗುದದ ಪೋಯ್ನಾ ಪಲ್ಲೆ ಅಜ್ಜಿ ಸೋಬ ಕಣ್ಣುಗ ದಾದ ಆತನ ಮಗ ಇಂಕ್ ಬರಬಗು ಈತ್ ಸೋಕು ತೋಜಿಂಡು ಇಜಿಂಡಲ್ಲ ಆತ ಸೋಕು ತೋಜಿನಿ ಅಂಕ ಆ ನಮ್ಮನೆ ತೋಜೊಂದುಂಡು ಈತ ಮಲ್ಲ ಮೋನೆ ತೋಜಿ ಬಂಡ ಎನ್ನ ಕಣ್ಣು ಶೋಕುಂಡು ಇದೇ ಪನ್ಪರಜ್ಜಿ ಈ ಬಿಗ್ ಬಾಸ್ ಅಂಡದು ಇರ್ನ ತೌತೆಲ್ಲ ಟೊಮೆಟೊಲನಾ ಎಬೇ ಆಯ್ಗು ಕಿಶೋರ್ಗು ಕಕ್ಕರೆ ಬರ್ತದೆ ಎಬೇ ಸೋಕಾಪುಣಿ ಎಂಕೆಲ್ಲ ತೌತೆಲ್ಲ ತಗೊರ್ಸಡಿ ಟೊಮೆಟೆ ಯಾರು ಮನ್ಪುಣ್ಣೆಲ್ಲ ಬೇಗ ಲಕ್ಕದು ತವತೆದು ಕಚ್ ಮನ್ಪೊಡು ನುಪ್ಪು ಮನ್ಪೊಡು ಚಾ ಮನ್ಪೊಡು ತಿಂಡಿ ಮನ್ಪೊಡು ಬಕ್ಕ 15-12 ಆಸ್ಪತ್ರೆ ಪೋಡು ಆಸ್ಪತ್ರೆ ಬರೋಡು ಬತ್ತಿ ಬಕ್ಕ ನಿಮಿಷ ಕುಂಟು ಪಾಡಪ್ಪಡು ಅರ್ಧದು ಐಟಮ್ ಬತ್ತಿವ ಕಾಜಿರ್ಗ ಬೊಕ್ಕ ಬರೋಡು ನೆಲ ಒರೆಸೋಡು ಮೀಯೋಡು ಮೆಹಂದಿ ಬೋಡು ಭಾರತಿ ವನಿತಾಗ ಕತೆ ದಾದ ಪನ್ ಮಗ ಜೆ.ಕೆ ಬರ್ತಾರ ಗುಡ್ಲೇವು ಥ್ಯಾಂಕ್ ಯು ವನಿತಾ ನಿಕ್ಕೆ ಕತೆ ಗೊತ್ತಾಂಡ ಓಲ್ಲ ವನಿತಾ ನಿಕ್ ಕತೆ ದಾದ ಅಂದು ಗೊತ್ತಾಂಡ ಗೊತ್ತಾಯ್ಜಿ ಬನ್ನಿ ಪನ್ಪೆನಿಗೆ ರಿಪನ್ ಸೂಪರ್ ಥ್ಯಾಂಕ್ ಯು ಅಕ್ಕ ಕೋಡೆ ಬಟಾಟೆ ಪದೇಂಗಿ ಅದೇ ಮಲ್ತೀನಿ ಇನಿ ದಕ್ಕಿ ಅಡ್ಡಾಂಡು ಒರಿಲ ತಿಂತು ಜೇರು ಇನಿ ಬೂತಾಯಿ ಮಲ್ತೆ ಬಕ ಏರ್ ತಿನ್ಬೇಡಿ ಇನ್ನ ಬಟಾಟೆ ಪದೇಂಗಿನು ಸೂಪರ್ ಒಂಜಿ ದಿನೋಲ ವೆಜ್ ತಿನ್ನರ ಅಪ್ಪುಜಿ ಬಾದೇವರ ಏರ್ ತಿನ್ಪೇರಿಂದ ಬೋಡ ಒಂಜಿ ವೆಜ್ ಇತ್ತನಲ್ಲ ಶೋಭಾ ಬರಿಟೊಂದು ತೆತ್ತಿ ಆಮ್ಲೆಟ್ ಬಾಯ್ಲ್ ಅಂಚಮ್ಮ ತೆತ್ತಿನಲ್ಲ ಆಯ್ಕಪ್ಪ ಬುರ್ಜಿ ಗುಡ್ಲೇವು ವರ ಇಡೀ ನಾನ್ ವೆಜ್
ಎಂಕ್ಲೆಗೆ ಏತು ದಿನ ಕೋಡತಲ ಕೋರಿತ್ತನು ಇಜಿಡ ಆಪುಜಿ ತೌತೆ ಇರೇಗು ತೌತೆ ಏರೇ ಬೋಡು ಎಗ್ ಬೋಂಡದ ಮನ್ಪುನ ನೂನ್ ಪೊಲಿಯತ್ತ ತೆತ್ತಿ ಎಂಗುಲ್ದಾದ ಅಂಪುನಿ ತೆತ್ತಿ ಬೇಯ್ಪದು ರಡ್ಡ್ ಭಾಗ ಮನ್ಪ ಐಕ್ ನೀರುಳ್ಳಿ ಉಪ್ಪು ಮುಂಚದ ಪೊಡಿ ಬೊಕ್ಕ ಕೊತ್ತಂಬರಿ ಸೊಪ್ಪು ಎಡ್ಡೆ ಮುಂಚಿ ಪೆಪ್ಪರ್ ಪೊಡಿ ಅವೆನ್ ಪಾಡ್ದು ಅರ್ಧ ಕಟ್ಟ ಐದೊಟ್ಟಿಗೆ ತಿನ್ನೋಡ್ಲ ಆಯ್ಕ ಇರ್ನ ತೆತ್ತಿ ಎಗ್ ಬೋಡ್ತು ಎನ್ನ ತೆತ್ತಿ ನಿನ್ನ ಕೆತ್ತಿ ಎನ್ನ ತೆತ್ತಿ ಕಪ್ಪೆ ಚಿಲ್ಲಿ ತಿರಂತೆ ಗಸಿ ತೇರಂಟೆ ಗಸಿ ಓ ನಿಕ್ಲೆಗ ಎಡ್ಡೆಂಡ ಇರ್ನ ಪುದರ್ದದೆ ಎನ್ನ ಪುದರ್ ಭಾರತಿ ತೌತೆ ಕೆಂಬೆ ಎವೇ ಕೇಬೇಜಿ ಓ ಮಾತ ಕನ್ನ ಪೂಜ ಏನ್ ಕೇಬೇಜ ತಿನ್ಪೆ ಉಪ್ಪು ಕರಿ ಮಂತದು ತಿನ್ಪೆ ತೊಂದರೆ ಅಜ್ಜಿ ಎಡ್ಡ ತೆತ್ತಿ ಬುಡ್ಪು ಜರ ಈ ಸರ್ತಿ ತೆತ್ತಿನ ಬುಡ್ರೆ ಅಜ್ಜಿ ತೆತ್ತಿ ತಿನ್ಪುನೆ ಗುಡ್ಲೆವು ಇರ್ನ ರೆಸಿಪಿ ತೆಂಡು ಮುರಣಿ ತೆತ್ತಿದತ ಅವು ಗಸಿ ತೆತ್ತಿದ ಪೊಡಿತ ಗಸಿ ಮಂದಿನಿ ಅದ ಕೊಂಚ ಮಂತ್ ಬುಡ್ಡಿ ಅಂಚಿ ಎಲ್ಲ ಮೆಹಂದಿ ಪೋನಾಗ ಲೈವ್ ಮನ್ಪೆ ವಿಡಿಯೋ ಬ್ಲಾಗ್ ಮನ್ಪು ಮದಿಮೆದ ಇಂಕ್ ಉಜ್ಜಲ ಕೊರ್ಲೆ ಉಜ್ಜಲ ಹೇಗ ಅರೆ ದಾದಿಕ್ ಉಜ್ಜಲ ಶಶಿಕಾಂತ್ ಉಜ್ಜಲ ದಾದಿಗೆ ಅಂಗಡಿ ಬೊಲ್ದಂಗಿಗ ಅರೆ ಉಜ್ಜಲ ಕೊರಡುಗೆ ಬ್ಲೂ ಏ ಚಾನಲ್ ಉಂಡ ಶಶಿಕಾಂತ್ ಇರೆಗ್ ಇಂಕದ ಯಾಂಗೊರ್ಪೆ ಅರೆ ಉಜ್ಜಲ ಕೊರು ಕೇನು ತುಲಿಯಾರು ಉಜ್ಜಲ ಪನ್ಪುನ ದುಂಬು ಎಲ್ಲಿಯಪ್ಪನಾಗ ಉಜ್ಜಲ ಪಾಡುನಿ ಅಮ್ಮ ಪ್ರೈಮರಿ ಸ್ಕೂಲ್ ಪೋನಾಗ ಅವರ ನೀಲಿ ಕಲರ್ ಒಂಜೇ ಸೈಡ್ ಆಪುನಿ ಅಂದು ಉಜ್ಜಲ ಪಾಡಿನಾಗ ಒಂಜೇ ಸೈಡ್ ಕೈಟ್ ಉಪ್ಪುಂಡು ಇಜ್ಜಿನ ಬೆರಿಟ್ ಉಪ್ಪುಂಡು ನೀರು ಒಂದದ್ದು ಉಪ್ಪುಂಡು ಕೆಲವರ ಕರೆಕ್ಟ್ ಉಜ್ಜಲ ಉಪ್ಪುಂಡ ಈ ಬರ್ಸಾಗ ಪೋಲಾಗೆ ಬರ್ಸ ಪೋನಾಗ ಬರ್ಸರ್ ಚಂಡೆ ಅನ್ನಾಗ ಒಂದು ಸೈಡ್ ಈತ ಪಾತದ ಉಪ್ಪುಂಡು ಉಜ್ಜಲ ಇತ್ತ ಏರ್ಲ ಪಾಡು ಜೇರು ನಾನೆಲ್ಲಿಜ್ಜಿ ಹೌದಾದ ನಾನೆಲ್ ಚಾನೆಲ್ ಇಜ್ಜಿಂದ ಈರು ತುಜಿಪದಾರ ದಾದೇನು ಶಶಿಕಾಂತ್ ಚಾನಲ್ ಬ್ಲೂ ಕೊರ್ರೆ ಬೇನೆ ಕೊರಿಯೆ ಇರ್ನ ಪ್ರೈಮರಿ ಯೂನಿಫಾರ್ಮ್ ವೈಟ್ ಐಕ್ ಉಜ್ಜಲ ಎಂಕಲ್ನ ಪ್ರೈಮರಿ ಇಂದತ್ತು ಎಂಕ್ಲೆಗ್ ವೈಟ್ ಹತ್ತು ಕೆಂಪು ಐಟ್ ಗಿಡ್ ಖುಷಿ ಅಂದಕಲ್ಲ ಸ್ಕೂಲ್ ಪೋಯಿನಿ ನನ್ನ ಡ್ಯಾನ್ಸ್ ಮಲ್ಪೋಚಿ ಹಾಲ್ಡ್ ಮದ್ರೆಂಗೆ ಡ್ಯಾನ್ಸ್ ಮಲ್ಪು ಹಾಲ್ಡ್ ಬರ್ಚಿ ಗುಡ್ ಲೈವ್ ಶಶಿಕಾಂತ್ ಯಕ್ಷಗಾನ ಕಲಾವಿದರೆ ಅತ್ತ ಅಂದು ಯಕ್ಷಗಾನ ಕಲಾವಿದ ಅತ್ತ ಅಂದು ಕೀಬೋರ್ಡ್ ಟೈಪ್ ಮಿಸ್ಟೇಕ್ ಆಂಡ್ ಎನ್ನ ಫುಲ್ ಎಜುಕೇಷನ್ ಪ್ರೈವೇಟ್ ಸ್ಕೂಲ್ ಪ್ರೈಮರಿ ಟು ಡಿಗ್ರಿ ಅಂದ ಉಲ್ಲೆ ಪಲ್ಲೆ ದಾದ ಗೊತ್ತುಂಡ ಅಜ್ಜಿನ ಕತೆ ಅಜ್ಜಿ ಇಂದ್ರಮ್ಮನ ಲೈವ್ ಪೋಯಿನಿಗೆ ಅವಳು ಅಜ್ಜಿಗೆ ನೇರ್ನಿಗೆ ಇಂದ್ರಮ್ಮ ದಾಯ ನೀರ್ನಿಂದಿಕೇನ್ಗೆ ಉಲ್ಲೆ ಪಲ್ಲೆ ಅತ್ತು ಮೇರ್ ಆರು ಪಂಡೇರಿ ಶೋಭ ಪನ್ನ ಬೆಚ್ಚ ನೀರು ಕೊರ್ರೆ ಐಕ ಮೇರ್ ಪಂಡೇರಿಗೆ ಅಜ್ಜಿ ಬೆಚ್ಚ ನೀರು ದಾದೆಕ್ ಅರೆಗೆ ನನ್ನ ತೊಳಸಿದ ನೀರು ಬಿಡ್ಲೆ ಪಕ್ಕಡೆ ಬೆಚ್ಚ ನೀರು ದಾಯ ಕೊರ್ಪುನು ಐಕ ಅಜ್ಜರೇ ನೇರು ದಿಪ್ಪಿದೆ ಪಾಡ್ನಿಗೆ ಐಡು ಮಂತ್ ಬಿಡ್ತೀನಿ ಚೆನ್ನಲ್ ಏರೇನು ಅಜ್ಜಿನ ಮೇರ್ ಇಂದ್ರಗೆ ಇಂದಿರ ಐಕ ಕಂಡ್ರೆ ಗುಟ್ಟೆ ಪಿದೆ ಪಾಡ್ನಿ
ಬೋಡ ಅಜ್ಜಿಗೆ ಪೋದು ತುಳಸಿ ಇಡ್ಕೋರ್ರೆ ಬನ್ಪುನಿ ಆಕಲೆ ಪುರ ಕೈ ತಳಿತದ ನಾಡ ಬತ್ತಾಕುದು ಬೇರೆ ಏರೇ ಬನ್ನಿ ತುಳಸಿ ಇಡ್ಕೋರು ಒಂದು ಶಶಿಕಾಂತ್ ಯಕ್ಷಗಾನ ಡೊಲ್ಲಾರಾ ಸೂಪರ್ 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 ಅತ್ತ ಹಾಯ ದೂರು ಪಂಜಿಗು ತುಳು ಬರ್ಪುಜಿ ಅತ್ತ ಆ ಪೊಂಜಗು ತುಳು ಬರ್ಪುಜಿ ಬೇಗ ದಾಯಿಗೆ ಅಧಿಕ ಬಸಂಗ ಇಜ್ಜಿಗೆ ಅತ್ತ ಆರ್ಕೇನಿ ಅಜ್ಜಿಕೇನಿ ಯಕ್ಷಗಾನನ ಯಕ್ಷಗಾನ ಡೊಲ್ಲಾನ ಪಂಡದು ಏರೇನು ಶಶಿಕಾಂತನ್ ಇಜ್ಜಿಗೆ ಅಜ್ಜಿ ಬೊಕದ ಅಜ್ಜಿಗೆ ಶಶಿಕಾಂತನ್ ತೂತಾರೆ ಮೀನು ಆಟೋಡು ಯಕ್ಷಗಾನ ಅಂತ ಬುಜಿ ನಮ್ಮ ಅಜ್ಜ ಎಲ್ಲ ಕಮೆಂಟ್ ಪಾಡೋಳು ದಾದ ಬಂಡದು ಇಂದಿರಲೋಕ ದಾದಂದು ದಾದಂದು ಪಾಡ್ನು ಏರ್ನ ಮೆಹಂದಿ ಅಕ್ಕ ಅವು ಎಂಕಲ್ಲ ಗುರ್ತದಾನೆ ಕೈ ಕಂಬಾಡು ಅಂಚ ಪೋಯರೆಂಡು ನಮ್ಮಲ್ಲಿ ಬೆಕ್ಕಿನ ಮರಿ ಲಭ್ಯವಿದೆ, ಬೇಕಾದವರು ಸಂಪರ್ಕಿಸಿ. ಮಾರಿಕೊಂಡರೆ ಬೆಕ್ಕಿನ ಅಪ್ಪೆ ಮಂಗು ಕೂಡ ಕೊಡುತ್ತೇವೆ. ಕಿಶೋರ್ ಬೋಡ ದೇತನ್ ಮಂಗು ಅಪ್ಪೆ ಅಪ್ಪೆ ಮತ್ತೆ ಮಂಗ ಉಂಟಂತೆ ಕೊಡ್ಲಿಕ್ಕೆ ವಾಪಸ್. ಮಂಗು ಬೆಕ್ಕಿನ ಮಾರಿಕೊಂಡರೆ ಮಂಗು ಎಪ್ಪ ಮೆಹಂದಿ ನೀ ಅತ್ತೆ ಎಲ್ಲ ಮೆಹಂದಿ ಅಯ್ಯ ಪೋಡು ಮೊನ್ನೆ ಮತ್ತೆ ಕಾಗಜಿ ಕೊಡ್ತಾರೆ ಗೊತ್ತಣ್ಣ ಮೆಹಂದಿ ಎಲ್ಲ ಪೋಡು ಡ್ರೆಸ್ ಕದ್ದ ಬೇತ ಐಡಿಡು ಪೋದು ನೆರ್ಲೆ ಸಮ ಹೊರ ಐಡಿಂದ ಬೇತ ಬೇರೆ ಆಪುಜಿ ಹೊರ ಸರಿ ನೇರೋಡು ನಿಕ್ ಇಚಿನಲ್ಲ ಬೆಚ್ಚ ನೀರು ಇರುತ್ತೆ ನಿಕ್ ತಲಸಿನೇ ಬರೋಡು ಬಾಕಿದಾಗಲೇ ಬರೋ ಅನ್ನೋಂಥದ್ದು ಒಂದು ಕಾಣದ ಕಡಲಿಗೆ ಅಂಬಲಿಸಿದೆ ಮನ. ಕಾಣದ ಕಡಲಿಗೆ ಅಂಬಲಿಸಿದೆ ಮನ. ಶೋಕತೆ ಪದ್ಯ ನನ್ನ ಮಗನ ಬಿಲ್ಲಿ ಸ್ಟಾರ್ಟ್ ಆಗ. ಅಂಚತ್ತು ತುಳು ಲ್ಯಾಂಗ್ವೇಜ್ ಅವರು ಬಂದರೆ ಮಾತ್ರವಾ ಹೈಡ್ಕೇನು ಅಂದ ಅಂಚೆನಕೇನು ఒక పరమంచుడు ఓవర్ అండ్ జనబ్రూలేరు బండి అని చెప్పారు వెళ్ళి ఆయంజి కమ్లత్ మొబైల్ అవునెక్కేన కాపీరైట్ ఊరుండు
గుడ్ నైట్. కార్తీక్ పుత్తూరు గుడ్ నైట్ దాన్ని చెప్పున ಬೇಗ. ಮೊಬೈಲ್ ಕೀಂಡದ ಕಾಪಿರೇಟ್ ಪುರ್ದು ಐಕ್ಯಾನ ಮ್ಯೂಟ್ ಮನ್ಪುಂಡು ಬೇಜಾರು ಮನ್ಪುಡ್ಚಿ ಎನ್ನ ಕೋಡದ ಯಾನು ಒಂಜಿ ಮಧ್ಯಾಹ್ನ ಲೈವ್ ಮಂತಿದ್ದೆ ಅದ ಐಟ್ ಯಾನು ಟಿವಿ ತೋಚ್ಪದ ಟಿವಿ ದೇಟ್ ಎಂಕ್ ಕಾಪಿರೇಟ್ ಪುರ್ದ ಆಂಡ್ ರಿಮೂವ್ ಮನ್ಪರೆ ಏತ್ ಬಂಗ ಆಂಡ ಎಂಕ್ ಎಲ್ಲಾನು ಚೆನ್ನ ಯೂಟ್ಯೂಬ್ ಚಾನಲ್ ಮನ್ಪೊಡು ಬಂದುಲ್ಲ ಬ್ಲಾಗ್ ದಾದ ತಿಕ್ಕುನೆ ಇಜ್ಜೆ ದಾದ ಮನ್ಪುನ ಪಂಡದೆ ಗೊತ್ತ ಒಂದಿಜ್ಜೆಲ್ಲ ಕಾಂಡೆ ಪಾಯರುಂಡು ಹಾಸ್ಪಿಟಲ್ ಪೋಪುನ ಮನ್ಪೊಡ ಪಿಜಿ ಎಲ್ಲ ಲೈವ್ ಇಜ್ಜಿ ಉಂಡು ಉಂಡು ಅಂಚ ಪನ್ಪಿನಿ ದಾದ ಮಾರ್ರೆ ಏರು ಅಂಚ ಪನ್ಪುನು ಆರು ತಮಾಷೆ ಪಾತೇನೆ ಆತ ಐಕ್ ದಾದ ಆಂಡು ಇಪ್ಪರ್ ಕೊಂಚ ಮಲ್ಲ ಜನ ಆಯ್ನತ ಐಕ್ ಲೈವ್ ಉಂಡು ಏರ್ ಬನ್ನಿಜ್ಜಿಂದು ಅಜ್ಜಿಲ ಅಂಚ ಪನ್ನಿ ತಪ್ಪ ಅಜ್ಜಿನ ಗೊತ್ತುಂಡತ ಒಂತ ತಮಾಷೆ ಪಾತೇರ್ನಾಗ ಅವಲ ಬರಬತ್ತ ಒಂಚೂರು ಅರ್ಥ ಮಂತ ಏರೇರಿ ಎಂಚಿನ ಪನ್ಪೇರು ರಾಂಗ್ ಪಾತೇರ್ವೇರು ಬರ್ಚೋದಿನ ಪಾತೇರೇರು ಐಕ್ದಾಲ ಮನಿ ಬುಜೇರು ಒಂಜಿ ಬುದ್ಧಿ ಬಾರ್ದು ಬರ್ಪೇರು ಓಕೆ ಅಕ್ಕ ಏನ್ ಬರ್ಪೆ ಬಡ ಉಂಡುದು ಬಲ ವನಿತ ವನಸಾಂಡ ಇನ್ನು ನಮ್ಮ ನೇರಿಜ್ಜೇರು ಏಪಿ ಬೈಜ್ ದಾನೆ ಇಜಿನ ಪಾರ್ ಬರ್ಪು ಮುದ್ರಣ ಬೈಜ್ಜಿ ಏಪಿ ನೇರ ಜೇಕೆ ನಂದಿತ್ತೇರು ದಾನೆ ಇಜ್ಜಿ ಹೊರ ಬರ್ಪುನ್ ಪೋಪುನು ಏರ್ಲಿಜ್ಜೇರು ಪನ್ಪುನ್ ಪೋಪುನು ಎಲ್ಲಾಂಡ ಬ್ಲಾಗ್ ಮನ್ಸ್ಬೇಕಾಂಡೆ ಒಂಚೂರು ಹೋಗ ಮನ್ಪೆ ಹಾಸ್ಪಿಟಲ್ ಪೋಗ್ರ ಏರ್ ಮಾತಾ ಪೋಪಿನಿ ಆಯ್ತ ಬ್ರ ಹೊನ್ನಸ್ ಮೆಂಬರ್ ಹೋಗೋಣ ಶೋಭಾ ಗಂಟೆ ಇತ್ತನ್ ಶೋಭಾ ಓ ದೇವಾ ಓಕೆ ಶೋಭಾ ಮನಸ್ಸು ಮನ್ಪಲ 18 ಮೆಸೇಜ್ ಇದೆ ಮೆಸೇಜ್ ಇಲ್ಲ ಡೇಟಾ ಮುಗಿದಿದ್ದೇವೆ ಡೇಟಾ ಲೋನ್ ಪಡೆಯಿರಿ ವ್ಯಾಲಿಡಿಟಿ 1 ದಿನ ದಾದ ಏನ ನೆಟ್ವರ್ಕ್ ಒಂದು ನೆಟ್ ಖಾಲಿ ಡೇಟಾ ಮುಗಿದಿದೆ ಬರೋದುಂಡು ಮಾರ್ರೆ ಕಟ್ಟ ಅಪುಜತ ಅರ್ಧಾಗ ವನಿತ ಬರ್ತೀನಿಯಪ್ಪ ಊರದು ಬರ್ತೀನಿಯಪ್ಪ ಜಾಲಿ ಅಂಡ ಊರು ವನಿತಗ ಫುಲ್ಲು ಜಾಲಿ a song lyrically that really with you. ఇంకొంచెం బర్త్డే గిఫ్ట్ కొంచెం డ్రెస్ బర్తుంది 14కి బర్త్డే ಅತ್ತೇನ ಅಂಚ ಒಂಜಿ ಡ್ರೆಸ್ ಬರ್ತುಂಡು ಅವು ಅನ್ನೆಲ್ಲ ಮದುವೆಂಗಿಗೆ ಪಾಡ್ರೆ ಬರ್ತಡೇಗೆ ಲವಿನ ಪಾಡ್ರೆ ಎಲ್ಲ ಮೆಹಂದಿಗೆ ಒಂಜಿನ ಪಾಡ್ರೆ ಗಿಫ್ಟ್ ಬೈದನು ಬರ್ತಡೇ ಬೇಗನೆ ಬರ್ತೇನೆ ಇಂಕ
ಕೊರಿಯರ್ ಇಂಕ್ ಇಲ್ಲ ಅಂಚ 1,500 ಕೊರಿಯರ್ 1,000 ತನ ಉದಾನ್ ಡ್ರೆಸ್ ಮುಗಿದು ಆಯ್ತು 1,000 ತನ ಉದು ಡ್ರೆಸ್ಸಿಗೆ ಪೂರ ಪೋಯರ ಬರ್ಬೇರಿತ್ತು ಒಂಚೂರು ಉಂಟು 1,000 ತನ ಉದು ಡ್ರೆಸ್ಸಿಗೆ ನಾನು ನಾಲ್ನದ್ರ ಬೋರಿದ್ದೆ ನೈಟ್ ನಾನು ಕಾಜಿ ಬೊಕ್ಕ ಚಪ್ಪಲ್ ಮೆಹಂದಿಗೆ ಮದುವೆಗೆ ದಿಪ್ಪೈತಪ್ಪ ಹೆಣ್ಣಿದ ಚಪ್ಪಲ್ ಇಪ್ಪಾಡು ಎಲ್ಲ ಮೆಹಂದಿಗೆ ನಾವೇ ಡ್ರೆಸ್ ಪಾಡು ರಾಣಿ ಪಿಂಕ್ ಅತ್ತು ಒಂಜಿ ಮೆರೂನ್ ಕಲರ್ಡ್ ಇದು ಡಿಸೈನ್ ಬರ್ತದೆ ಶೋಕುಂಡು ಶಾಲು ಟಾಪು ಪ್ಯಾಂಟ್ ಐಟಿ ಸೆಟ್ ಇಂಕ ಇಷ್ಟ ಡ್ರೆಸ್ ಎಲ್ಲ ಮೆಹಂದಿ ಬಾಡ್ನಾಗ నేను ಫೋಟೋ ದಿತ್ತು ಬಾಡ್ವೆ ಪೂರ ವೈರುವರೀಲಿ ಹೆಜ್ಜೇರು 3 ಜನ ಒಲ್ಲೇರು 3 ಜನ ಜನ ಒಲ್ಲೇರು ಆಯ್ತು ಲೈಕ್ ಏತ ಆತನ ಶೋಭಾ 22 ಎನ್ನ ಲೈಕ್ ಒಂಜಿ 25 31 ಊಟ ಪೋದಿತ್ತನತ ಅವನಿತ ಲೈಕ್ ಎನ್ನ ಇತ್ತಿಜ್ಜಿ 23 ಜಿಪ್ಪುನ ನಮ್ಮ ಲೈಕ್ ಫಸ್ಟ್ ಎಂಕ್ 31 ಮತ್ತೆ ಲೈಕ್ ಪೋದಿತ್ತನತ ಇತ್ತಿಜ್ಜಿ ಎಲ್ಲ ಪಾರ್ದೇನು ಫೋಟೋ ಏನು ಅಪ್ಲೋಡ್ ಮನ್ಪೇನು ಎಂಚ ಜುಂತುಲಿ ಇದು ವ್ಲಾಗ್ ಮನ್ಪಲೆ ಹೆಂಗ್ ದಾದ ಗೊತ್ತಿನ ಮನ್ಪನೆ ಕತ್ಯ ಬೊಕ್ಕ ದಾದನೆಲ್ಲ ಪನ್ಪಿನ ಒಂಜಿಂದ ಅನ್ಪುಡು ನಾನು ದಾದ ಮನ್ಪುಡು ಕಾಂಡೆ ಇದು ಬಯಮಿಟ ದಾದ ಮನ್ಪುಡು ಅಲ್ಲ ಜನ ಮನ್ಪುಡು ಯಾಲ್ ನಮ್ಮಲ್ಲಿ ರಡ್ಡೇ ಜನ ಪುನತ ಇಂಚಿನ ಮಂತ್ ಪಾಡ್ನು ದಾದ ಮನ್ಪುನು ಕುಲೂನ್ ಬತ್ತ ಅಂಚ ಕುಲೂನ್ ಬತ್ತ ಪಿದೈ ಪೋಡಿಜಿನ ದೇವಸ್ಥಾನ ಪೋಡು ಅಪ್ಪಗ ಬ್ಲಾಗ್ ಮನ್ಪೋಡು ಅತ್ತೆ ಪಿದೈ ಪಾರ್ಕ್ ಪೋಡು ಅಲ್ಪ ಬ್ಲಾಗ್ ಮನ್ಪೋಡು ಬೀಚ್ ಪೋಡು ಅಲ್ಪ ಬ್ಲಾಗ್ ಮನ್ಪೋಡು ಇಂಚ ಮಾತ ಪೋಂಡ ಇಂಕೊಂದು ಬ್ಲಾಗ್ ಮಂತ್ ನಾಪುಡು ಇಂಚಿನ ಪುಕ್ಕಡೆ ದಾದ ಮನ್ಪುನು ಇಂಕ ದಾಲ ತಿಕ್ಕೊಂದಿಜ್ಜಿ ಎಲ್ಲ ಮನ್ಪರೆ ಸುಜಿತ್ ಶೆಟ್ಟಿ ಯೂಟ್ಯೂಬ್ ಚಾನಲ್ ಬರ್ತೇನೆ ಅಂದರೆ ವಿಡಿಯೋ ವರ್ಕ್ ಬಿಸಿ ಉಂಡು ಅದಾನೆ ಏಡೆಗೆ ಇಂಕ ಏರೆಗೆ ಬಿಸಿ ಏಪಿಗ ಆ ಜನಕ್ಕೆ ಉಂಡ ಅದನ ವನಿತಕ್ಕ ಇನ್ನ ಅಪ್ಪೆಲ್ಲ ಓಲು ಉಡುಪಿ ಅಂದಲ್ಲ ಅಪ್ಪೆಲ್ಲು ಫ್ಯಾಮಿಲಿ ಪುನಃ ಉಡುಪಿಡು ಆತ ವನಿತ ಇಂಚಿನ ಪಂತಲ್ ಮಾದಲ್ಲ ಎನ್ನ ಮನಸ್ಸು ಮಾಲೊಂದುಂಡು ಆಲೆ ಎನ್ನಾಳು ಬಂದು ಬಿಗ್ ಬಾಸ್ ತೂಪಿನಿಯಾನ್ ಅಂದ ಎನ್ನ ಮನಸ್ಸು ಮಾಲೊಂದುಂಡು ಆಲೆ ಎನ್ನಾಳು ಬಂದು ಮಾಲುಕದು ಸುರುಂಡೆ ಗುರುಂಡೆ ಸಂಡೆ ಅಪ್ಪೆಲ್ಲು ಓಲ್ಗೆ ಎಣ್ಣಿ ಶೋಭಾ ಮಸ್ತ್ ಗಮ್ಮತ್ ಅಂಡು ಜಾಲಿ ಅಂಡ ಮಯೂರ್ ಮಹೇಂದ್ರ ನಿಮ್ಮದು ಊಟ ಏನು ತಿಂದಿರ ಊಟಕ್ಕೆ ನಮಗೆ ಇವತ್ತು ಆಗಲಕಾಯಿ ಅಲ್ಲ ಕಂಚಲ ಕೇಳುದು
ಹಾಗಲಕಾಯಿ, ಉಪ್ಪು ಕರಿ, ಮತ್ತು ದಾಲ್, ಮತ್ತು ಮೊಟ್ಟೆ. ಏ ಜನ ಬತ್ತೀನಿ ತೂಲ ವನಿತಾ, ತೂಲ ಗುಡ್ ನೈಟ್ ಪುಂಜವೇ, ತೂಲ 101 ಬರ್ತೀನಿ ವನಿತಾ. ವನಿತಾ ಬೈದಲ್ ಬುಲ್ತೊಂತಾರ ತಮ್ಮರಾಣಿ ವನಿತೆ ಇಜ್ಜಲು ಆರೆಂಕ್ ಕಜಿಪ್ ಮಂತು ಕೊರ್ಪೇರು ಪುಳಿ ಮುಂಚಿಜ್ಜಿ ಸುಕ್ಕ ಇಜ್ಜಿ ಬಂಡದು ಅಂಜವೆ ತೂಲೆ ವನಿತ ಬೈದಲ್ ಏತ್ ನೇಲ್ವರ್ ಮಾರ್ರೆ ಗೊತ್ತಾವು ಏರು ನೇಲು ನೊಂದವೆ ಗೊತ್ತಾವು ಏತ್ ನೇಲ್ವರ್ ಅಂದು ಯಾಲ ತೂಪ ಏತ್ ನೇಲ್ವರ್ ತೂಕ. ಊರಿಗೆ ಬಂದಾಗ ಖುಷಿ ಆಪುಂಡು, ಪೋನಾಗ ಬೇಜಾರಾಪುಂಡು. ಅಂದತ ನಿಜ ಬೋರ್ ಆಪುಂಡು. ಎನ್ನುಂಡತ ಜಾಲಿ ಬೀಚ್ ಮಾತ ತಿರ್ಗ್ಯಾನ ತುಲ ಏಪಿ ಬತ್ತೇರು ಆ ಜನ ತುಲ ಏತ್ ನೇಲ್ವರ್ ಮಾರ್ರೆಗೆ ಈ ಅಣ್ಜೋಗು ನೇಲ ಪುಡ್ಸೊತ್ತಿಜ್ಜ ಅಂದೆ ಆಯ್ ವನಿತ ಎಂಚೊಲ್ಲರಿಗೆ ಉರುಡು ಗಮ್ಮತಿ ದಾರು ಬೆಲಕಾಯಿ ಪೆಜಕಾಯಿ ಕಂತಾರ ಬೆಲಕಾಯಿ ಪೆಜಕಾಯಿ ಮತ್ತು ಕಂತಾರ ಅರೆಗೊಂಜಿ ಕೊರ್ಲ ತಿನ್ನಡ ಆ ಜನ ಕುಲೊಂದಲ್ಪ ಓ ದೇವರೇ ಇಂಚು ಶೆಕೆ ಒಂಜಿ ಬರ್ಸಂಡ್ಲ ಬತ್ತ ಮುಂಚೆ ತಂಪುಪ್ಪುಡು ಮಾರೆ ಬರಂದೆಪ್ಪಡು ಬರ್ಸ ಎಲ್ಲ ಬರ್ಚಿ ಬರ್ಪಿನ ಮಸ್ತ್ ಕಂದೆ ಬೆಲೆ ಈ ಜನಕ್ಕೆ ಇನಿ ಬೊಲ್ಪಾಂಡು ಅಂದೆ ಬಂಡೆ ಜನ ಲೈಕ್ ಕೊರ್ಲೆ ಓ ಏಪಿ ಬೇಪಿ ವನಿತಾ ಪುಲಿ ಮುಂಚಿ ಮಲ್ದಾರ ವನಿತಾ ಪುಲಿ ಮುಂಚಿ ಮಲ್ದಾರ ಏಪದ ಬೋಲೆ ಪುಲಿ ಮುಂಚಿ ಬಂದನಾಗ ಅಣ್ಜೋಗು ಪುಲಿ ಮುಂಚಿ ಬಂದನ ಬೇಗ ಕೊರು ಆ ಜೋಗು ನೇಲದ ಬಾರೆಂಡು ಎಲಕಾಯ್ದ ಬೋಲೆ ಕಂದರ ವನಿತಾ ದಾದೆ ಗಿರಿಗೆ ಬೋಲೆ ಮರಿಯಲ್ಲದ ಬೋಲೆ ಮಾವು ಮರಿಯಲ್ಲಡಿಕೆ ನೋಡಿರು ಮರಿಯಲ್ಲ ಬೋಲೆ ಇತ್ತೆ ವಾ ಬೋಲೆ ಉಂಡಿರೀಗ ಎಂಗ್ ಸೆಗಿ ಒಂದು ಮಾರೆ ಎಂಗ್ ಜನ ಬೋಡು ಗಾಲಿ ಬಾಡ್ರೆ ಎಲ್ಲುಲ್ಲಿರಾ ಏರುಲ್ಲೇರ್ ಗಾಲಿ ಬಾಡ್ರಿ ನೇರು ಬಂದು ಗೊತ್ತಾವು ಭಾರತಿ ಪುಂಜವೆ ನೇ ಅಂಜು ದಾದೆ ಬರ್ಪುನಿ ನೇಲು ಏರು ಯಾನ್ ನೆಟ್ಟು ಲೈವ್ ಮನ್ಪುನು ಶೋಭಾ ವನಿತಾ ಆಡ್ಜೋ ಬೇತೆ ಪುದಾರೆ ಇಜ್ಜಂದಿ ನೆಟ್ಟು ಪೋದು ನೇಲುನು ಪೆಲೆಕಾಯಿ ಇಜ್ಜಿ ಮಾರ್ರೆ ಪೆಲೆಕಾಯಿ ಎಲೆಂಜಿ ಮಾರ್ರೆ ಈ ಅಣ್ಜೋ ಬೇತಿಡು ಕೂಡ ನೇಲುನು ಗೊತ್ತಾನೆ ಹಿಂಗೆ ಗೊತ್ತಾಯ ಬಲ್ಲಿ ಬಂಡದು ಹೆಂಗೆ ಗೊತ್ತಾ ಒಂದೇ ಕುಲ್ಲುಂಡ ನೇಲುಂಡ ಟಪ್ಪ ಬರ್ಪುನು ಗುಜ್ಜೆ ಹೀರೆಜ್ಜರೆ ಗುಜ್ಜೆ ಅಂದು ಏರು ನೇಲುನು ಬಂದು ಅಂಜೋ ಬಾರಿ ಸರುಂಡು ಅಂಜೋ ತೂಲ ತೆಲಿಪುನು ಗುಜ್ಜೆದ ಅಪ್ಪಳ ಕಂತಾರ ವನಿತಾ ಪೂರ ಕಂತನ ಪೂರ ಅವರ ಎದುರ್ದಿಲ್ಲ ಆಂಜೋ ತಿನ್ನಾಡ ಆಂಜೋ ಗುಜ್ಜದ ಪೂರ ಕಂತದಿಲ್ಲ ಎದುರು ಬಳಸುದಿಲ್ಲ ಆಂಜೋ ಇನಿ ಎಲ್ಲ ಪೆದ್ದು ನಮ್ಮ ಮನೇಲು ಅಂದನ್ ಗೊತ್ತಾವು ತೂರ ವನಿತಾ ಇನಿ ಬತ್ತನ ಜನ ಬರ್ಪುಜ ಆ ಜನ ಎನ್ನೆಟ್ಟು ನೇಲು ಬಿಡ್ದು ಮೆಟ್ಬೋದು ನೇಲು ನೀ ಬರಿಟ್ಬೋದು ಒಪ್ಪಡಚ್ಚಿರ್ಕಂತಾರ ಪೂರದ ಕಂತಾರು ತಿಂಡ್ರೆ ಜನ ಇಜ್ಜಿತ್ತೆ ಅಲ್ಲ ಇಲ್ಲಾಡು ಕಾಲು ಪೂರ ಕಂತಿತ್ತು ಅಲ್ಲಿಗೆ ಕಂತದ್ದು ಕಾಲ ತಿಂಡ್ರೆ ಜನ ಇಜ್ಜೇದು ಯಾ ಪೋಪೆ ಕನ್ನರೆ ಎಂಕು ಕೊಡ್ತಾಳು ಬನ್ನ ಕನ್ನ ಅಲ್ವ ಬಸರು ಜಾತದು ಸುರತ್ ಕಲ್ಲು ಉಂತೀನಿ ತಿನ್ನೋರು ಯಾರಲ್ಲರಿಗೆ
ತಿನ್ನಿ ತಿನ್ನಿ ಪೂರ ಕಂದೆ ಅಲ್ಲಿ ಊರು ಬರ್ತೀವಕ್ಕ ಮುಗ್ತಾರೆ ಬೇನೆಗೆ అవి తిత్తి రేకేండా ఇంకా నా రెడ్నప్పుడు వరుడు దేవుడు కాలే పజు బత్తలు ఏతు బత్తిని మెసేజ్ మారావు కాసత్తా ಊರುಡು ಪರ್ತಿನ ಜಾಸ್ತಿ ಅಂಡಿ ವನಿತಾ ತರಬೇನೆನಾ ಬಲೆ ಬೇಗ ಬೊಕ್ಕ ಖಾಲಿ ಈ ಅರೆಗೊಂಚು ಬೋಲೆನಿ ಬಾಂಬೆಡ್ ಮುಟ್ಟಾತ ಒಯ್ತು ದಕ್ಕು ಆಜ ಅಲ್ಪ ಬೆಜ್ಜಿ ತಿನ್ಪುಣು ಕೂಯಿಟಿಗೆ ದಕ್ಕು ಮಾಲಿಗೆ ಸ್ಲ್ಯಾಪ್ ಉಂಡಾ ಸ್ಲ್ಯಾಪ್ ಉಂಡು ದಕ್ಕ ಆರು ಬೆಜ್ಜರು ఈ పొంజోగు దాద కనగట్టునా భారత్ దాద కనగట్టును ఇంక ಹೋಯ್ತ ಕನಗಟ್ಟನು ಹೆಂಗೆ ಕನಗಟ್ಟುಜಿ ಯಾನ್ ಜೆತ್ತಿನ ವಾಲ ಕೊಡಪ್ಪ ಎಂದೇ ಗೊತ್ತಿಜ್ಜಿ ಮಾರ್ರೆ ಇತ್ತೆ ಒಂಜಿ ಚೂರು ಬೇಗ ನಿದ್ರೆ ಬರ್ಪುಂಡು ಇಂಕ್ ಕಾಂಡೆ ಡಿ ಬೇಲೆ ಮನ್ಪುನತೆ ಕಾಂಡೆ ಬೇಗ ಲಕ್ಕುವೆ ಕಾಸು ಬರ್ತನ ಮಂಡೆನ ಇದೆ ಬಂಡಿನಿ కాసు బతులు మండేనా ఆయన చో కనగట్టుండే ఆయన చవే కాసేరు కొరియర్ ఇంక వనిత ఇంక కొరియాలు బస్ చేస్తుంది బన్నీ ಸುರತ್ಕಲ್ಡು ಬಸ್ చేస్తుంది ఇంక ಕೊರ್ದು ಬತ್ತೀನಿ ಪೂರಾ ಇಂಕಗೂ ಗುಜ್ಜೆ ಪೆಲಕಾಯಿ ಬುರ ಮೆಸೇಜ್ ಆಗ ಕಾಸು ಖೇನ್ವರ್ ಮಾರೆ ಮೆಸೇಜ್ ಬಂದಾಗ ಕಾಸು ಬತ್ತಂಡ ಕೀನುವರು ಮಾರ್ರೆ ಎರಡಕ್ಕೆ ಎಣ್ಣಿ ಕಾಸು ಬತ್ತನ ಅಂದು ಅರೆಗೆ ಮರ್ಲು ಬಂದು ಹೆಡ್ಡೆ ಹಾಕೊಂಡು ಅಂದು ಏನ್ ಕೇಂಡೇನ ವನಿತಾ ಕಾಸು ಕಾಸು ಬತ್ತನ ಅಂದು ಈ ಜನಕ್ಕೆ ದಾದಿ ಕನಗಟ್ಟುನ ಏಪಿ ಎಲ್ಲ ಮದ್ರೆಂಗಿ ಬಾರಂడి ఇంక ಯಾ ಮದ್ರೆಂಗಿ పోపున ಎಲ್ಲ అవి కొంచెం పొస డ్రెస్ మొత్తం ಇದೆ ಇನ್ನ ಆಯಡನ ಮಗಿಡ ಮಾರ್ರೆ ಪೊಂಜೋಗು ನಿದ್ರೆ ಬರ್ಪು ಎನ್ನ ಮಗನ ఆయన మొబైల్లో కాస్త మెసేజ్ ಬರ್ಬಿಡೋದು ಗೂಗಲ್ ಪೇತ ಅಂಚ ಸೌಂಡ್ ಕೇಂడి ಐಕೇನ ಐಡಕೇನಿ ದಾದ ಬೇರೆ ಕಾಸು ಪಾಡಿ ಏತು ಬತ್ತನ ಕೇನಿ ಆಯ ಬಂದು ಮೆಸೇಜ್ ಟ್ರೂ ಕಾಲರ್ದು ಮೆಸೇಜ್ ಬರ್ಬಿಡೋದು ಐಕ್ ಉಳುಮಿಂಚಿ ಉಂಡುಗೆ ಬಲೆ ಏನ ಹಾಂ ದಾದಗೆ ಅಂದ ಏತ್ಗೆ ವನಿತಾ ದಾದ ಖಾಲಿ ಖಾಲಿ ಬರ್ತೀರಾ ಇದು ನನ್ನ ಯಾನು 15 ದಿನ ಇಜ್ಜಿಲ ಇವಾಗ ದಾದ ಶೋಭಾ ಓಡಿ ಬಾಬಾ ಊರಿಗೆ పోదు దాల కందిజేడు మారే వనిత కందేరు గోనిడు రుండేరు గోనిడు తీతాలు దూర బాబా శోభా కొంచెం కుళ్ళుండి కొంచెం కన్న కొంచెం వైపు ఇలాంటే ఊరికి పోపిని ఉడిపి అవు నెట్వర్క్ ఇచ్చి నిన్న ఊరు ఉడిపియా అత్తత
ಉಡುಬಿಡುವಲು ಉಡುಬಿಡುವಲು ಶೋಭಾ ಉಡುಪಿಲಿ ಎಡ್ಡ ನೆಟ್ವರ್ಕ್ ಉಂಡು ಇಜ್ಜಿ ಪನ್ಪುಂದಾದ ಅಂದು ವನಿತಕ್ಕ ಬತ್ತೇರುತ್ತಾ ನಾನು ಯಾನ್ ಪೋಪಿನಿ ಅಂಚ ಬಣ್ಣ ದಾದ ಮಾತ ಪೋಯಿ ಪರಿಯರು ವನಿತಾ ಊರುಡು ದಾದ ಮಾತ ಪರಿಯರು ವನಿತಾ ಊರುಡು ಪರ್ಪಿಂದಾದ ಚಾ ಬಗೆಂಚಿನ ಪರ್ಪುನಿ ದಾದ ಮಾತ ಪರ್ಪುನು ಅರ್ಕಂಜಿ ಇತ್ತಂದಿಗೆ ಚಾಯಿರೆ ಬರ್ಲೆ ಮಾರ್ರೆ ಬೊಕ್ಕ ಇರಿ ಇಂಚಿನ ದಾದ ಮಾತ ಬರ್ರೆ ಶೋಭಾ ಬಂಡಲ ತರ್ಕಂಜಿ ಇತ್ತನಿಗೆ ದಾಯಿ ಎಗ್ಗಿ ಶೋಭಾ ಅತ್ತು ಯಾವ್ದಕ್ಕೆ ಅರ್ಕಂಜಿ ಮೇಲ್ಕೇಂಡೇರು ಅನ್ನು ಏಪಿ ಆರು ಪಂಡೇರು ದಾದ ಪರಿಯಾರು ಐಕ್ ಆರು ಪನ್ಪಿನ್ ಶೋಭಾ ಅರ್ಕಂಜಿ ಬರ್ನಿಂದು ಐಕೆ ಬನ್ನಿ ಚಾ ಪರಿ ಚಾಯಿರೆ ಬರ್ಲೆಗೆ ಅರ್ಕಂಜಿಗೆ ಉಪ್ಪು ಪಾರ್ದು ಬರೋಡು ಈ ಜನ ಎಡ್ಡ ಬರ್ತದವ ಈ ಜನಕ್ಕೆ ಪೂರ ಗೊತ್ತದು ಈ ಜನ ಅರ್ಕಂಜಿಗೆ ಉಪ್ಪು ಪಾರ್ದು ಬರ್ತದ ಕನ್ನ ಚಾ ಬೋಡೆ ದಯಾ ಪಾತ ಚಾ ಬರೋದಿಲ್ಲ ಕನ್ನ ಈ ಜನ ಕುಡ್ಡತಾ ಸರಿ ಇಟ್ಟು ಅರ್ಕಂಜಿ ಬರ್ತನು ಐಕ್ ಇತ್ತ ಪನ್ಪು ಉಪ್ಪು ಪಾರ್ದು ಅರ್ಕಂಜಿ ಬರೋಡಿಗೆ ಹಿಂಗೆ ಡೌಟ್ ಈ ಜನ ಪೆತ್ತದಕ್ಕೆ ಇದೇಟಿರ್ತಾರೆ ಪೆತ್ತದಿತ್ತಿನ ಅರ್ಕಂಜಿ ಬರ ಬರೋದಿತ್ತಾರ ಎಂಗಲ್ಲ ಗೂಡು ಉಂಟು ಬರ ಗೂಡು ಅಕ್ಕಂಜಿಗೆ ಉಪ್ಪು ಬೊಕ್ಕ ಕಾಯಿ ಮುಂಚಿ ಪಾಡೋಡುಗೆ ಗೂಡು ಉಂಟು ತಿನ್ನೆ ಗಿಲಿತ ಕನ್ನ ಚಾ ಆಂಡಿಯೇ ವನಿತಾ ನೀರು ಪರ್ಪಿನಿ ಗಿಲಿತ ಗೂಡುದು ದಾಲ ಇಜ್ಜಿ ಗಿಲಿನ ಕೊರ್ತ ಲವ್ ಬಡ್ಸಿತ್ತನು ಕೊರ್ತ ನೈಂಟಿ ಪಾಡಿ ಜರ ವನಿತಾ ಹಾಲು ನೈಟಿ ಬಾರ್ದಿನಿ ಇಲ್ಲ ಚೂಡಿದಾರ ನೈಟಿ ಬೊಕ್ಕ ಸಾರಿ ಬರ ಬಾರ್ದಿನಿ ಸೆಕೆ ತುಲೆ ಮಾರೆ ಪುಲ್ಲರ ಆಪನೆ ಇಜ್ಜಿ ಎಲ್ಲ ಜಿಗ್ಗ ನಮ್ಮ ಮದುವೆಗೆ ಹೋನಾಗ ಸಿಂಗಾರಿ ಅಕಲು ಮುಸ್ಲಿಂ ದಕಲು ಆರು ತುಳೆ ಬಾತಿಯಲ್ಲ ಚೂಡಿದಾರ ಬಾಡುನ್ಗೆ ನೈಟಿ ಅತ್ತಿಯೇ ಫ್ಯಾನ್ ಪಾಡ್ಲಿ ತಿರ್ಗುಜಿ ಫ್ಯಾನ್ ಯಾನ್ ಪೋಪಿನಿ ಮದ್ರೆಂಗಿನ ಮಾಲೆ ಪಾಡ್ನು ದಾಲ ಬುಡ್ಚೆಂಗಿ ಒನಸು ಮಾತ ಬುಡ್ಚಿ ಅದು ಮಾಲ್ ಪಾರ್ದೆ ಕುಲೋನು ಬರ್ಸ ದೇವರೇ ಎನ್ನ ಪಾತ್ರೆ ಕೇಂಡು ದೇವರು ಒಂಜಿ ಬರ್ಸ ಬರ್ರ ಬರ್ಲಿ ಬಂಡೆ ಬತ್ತನು ಚೂಡಿದ ರತ್ತಿ ಗಂಗಸರಕ್ಕೆ ಎಣ್ಣಿ ಅಂಚ ಪನೋಡ ತಾಯಿರು ಗಂಗಸರಕ್ಕೆ ಎಣ್ಣಿ ಬಂದು
ಮದ್ಮೆ ಗೌಜ್ಯ ವನಿತಾ ವನಿತಾ ಮದ್ಮೆ ಪೋಯ್ನಾ ಮಾಲು ಇನ್ನ ಮಂಡೆಗೆ ಪಾಡೋಡು ಅತ್ತ ವನಿತಾ ಮದ್ಮೆ ಪೋಯ್ನಾ ಆರು ಮದ್ಮೆಗೆ ಪೋಯ್ನ ಮಾಡ್ಬೇರೆ ಮದ್ಮೆ ಗೌಜಿ ಅಂತ ಏನಂದುಂಡ ಜನ ದಾದೆ ಅಂಜು ಬದ್ನಿಕೇನು ಅಲ್ಲಿ ಊರು ತಿರ್ಗೆರೆ పోತೀನಿ ಮದ್ಮೆ పోತೀನಿ ಅತ್ತು ಜಾಲಿ ಜಾಲಿ ಮಸ್ತ್ ಗಮ್ಮತ್ತು ಮಂಡೆಗೆ ದಯಗೆ ಪಾಡುನಿ ಬಾಯಿಗೆ ಪರ್ಪುನಿ ಈರು ಬಾಯಿಗೆ ಪರ್ಪುನಾ ನಿಂಗೆ ಗೊತ್ತೇ ಜಗ್ಲೆಗೆ ನಾನೆನ್ನದಿದ್ದು ಮಾರ ಮಂಡೆಗೆ ಮೈಪುನ್ ಪಂಡದು ಬಿಂಗಿರಿ ಕಟ್ಟು ಜಾಸ್ತಿ ಆಯ್ತು ಐಕ್ ಮಂಡೆಗೆ ಮೈಪುನ್ ಬಂದು ಎನ್ನೇನು ಇದು ಬಾಯಿಗೆ ಮೈಪುನ್ ಒಂದು ಏರೇ ಗೊತ್ತುಂಟು ಇದು ಪನ್ನೆಟ್ಟು ಗೊತ್ತಾಂಡು ನಿಂಗೆ ಇದು ನಾ ಮಂಡೆಗೆ ಮೈತದೆ ಶಾದಿ ಮೋಹನ್ ಆಯ್ ಒಂದು ಲೈಕ್ ಶಾದಿ ಮೋಹನ್ ಲೈಕ್ ಅಕ್ಕ ದೊಂಡೆಗೆ ಮೈಪುನು ಮೈಪಿಲ್ಲ ದೊಂಡೆಗೆ ಶಾದಿ ಮೋಹನ್ ಒಂದು ಲೈಕ್ ಕೊಡಿ ಆಯ್ತಾ ಮದ್ಮೆ ಮನ್ಪುನ ಒಂದು ಶಾದಿ ಮೋಹನ್ಗೆ ದಾದಿ ದೊಂಡೆಗೆ ಮೈಪುನು ದಾದಿ ഞാൻ അവള് ഞാൻ കൈക്കുള്ള ശ്വാസം കഴിച്ചാ ಕಿರಿಕಿರಿ ಆಪ್ ಮಾರೆ ದಾದ ಕಿರಿಕಿರಿ ಬಾರಿ ಕಿರಿಕಿರಿ ಆಪಿನ ನಿಕ್ ಮೆಸೇಜ್ ಅನ್ಪನಾಗ ದೊಂಡೆ ಹತ್ತು ಮಂಡೆಗೆ ದೊಂಡೆಗೆ ಹತ್ತಿಗೆ ಮಂಡೆಗೆ ದೊಂಡೆ ದೊಂಡೆ ಲೈಕ್ ಕೊರ್ಲೆ ಶೋಭ ಪೋಯಿನ ಅಂದ್ರೆ ಡೇಜನ್ ಇಪ್ಪುನಿ ಬಾ ಉಲ್ಲಾರ ಶೋಭ ಪೋಯರ ಒಂದು ಮನೆ ತಕ್ಕೇನಿ ಉಲ್ಲಗೆ ಉಲ್ಲನ ಗಂಟೆ ಇಷ್ಟ ಐತೆ ಶೋಭಾ 9:59 10ಕ್ಕೆ ಒಂದು ನಿಮಿಷ ಉಂಟು ಚಂದ್ರಾವತಿ ಬರ್ಸ ಉಂಡೆ ಬರ್ಸ ಅಂದಾಜುಂಡು ಒಂಚೂರು ಬೂರುಂಡು ಮಿತ್ರದು ಮೋಡ ಪಾರ್ದದು ಬರ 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 ಬತ್ತು ನಿತ್ತ ಒಂಚೂರು ಅಂದ ಹತ್ತಲಕ ಬರು ಬ್ಯಾಗಡೆ ಅನ್ನ ಬ್ಯಾಗಡುಂಡು ಮಾಲುಂಡ ಉಂಡು ಅಕ್ಕ ದಾದ ಮಲ್ಪುನಿ
ಯಾನ ಯಾನು ಕುಲು ಒಂದು ಇತ್ತೆ ಲೈವ್ ಅಂತಂದಿಲ್ಲ కొంచెం పేపర్ ఇస్తుంది గాలిపాడిన అవులా చిప్పుడు చిప్పుడు ఆడన్న గాలిపాడదు ಮಂಡೆಗೆ ಬಿಡ್ಚಿ ದೊಡ್ಡದ ಪಸಾಜುಡು ಒಂಜಿ ಬೊಟ್ಟ ಕೊರ್ಲೆ ವನಿತ ಮಲ್ಲಜ್ಜಿ ಆಜಾಡಂಜಿ ಮಸ್ತ್ ಉಂಡು ಬಲೆ ಚಂದ್ರಾವತಿ ಒನಸಾಂಡೆ ಇರ್ನಾ ಈ ಒನಸ ಮಂಪರ ಪೋಯಿನ ತೆತ್ತೆ ಎನ್ನಾತಿಜಿ ನಾನು ತೆತ್ತಿದಿಂಪೆ ಕಂಚಲ ಉಂಡು ಕಂಚಲ ಇಂಡಿ ಕಂಚಲ ಉಂಡು ಉಪ್ಪು ಕರಿ ಉಂಡು ಕಂಚಲ ತೆತ್ತಿ ಬಾಯ್ಲ್ ಉಂಡು ಬೊಕ ದಾಲ್ ಉಂಡು ಚಂದ್ರಾವತಿ ಇರ್ನ ಊರು ಅಲ್ಪ ಊರಲ್ಪ ವನಿತ ದಾದ ಕಜಿಪ್ ಮಲ್ದರು ಯಾನ್ ದೋಸೆ ತಿನ್ಪುನಿ ಒಯ್ಟು ಬೂತೈಡ ಕಂಚಲ ಇತ್ತನ ಎಂಚಲ ಉಣ್ಣುಲಿ ಐಕೆ ಎಂಚಲ ಉನ್ನರೆಗೋಸ್ಕರ ನಾನು ಕಂಚಲ ಮಾಯ್ತೀನಿ ನೀರು ದೊಂಡ ಬಸ್ಸಾಂಡ ಮೀನ್ದ ಕಜ್ಜಿಪ್ಪು ಶೋಕ ಇದನ್ನ ಕಂಚಲಗೆ ಬೈ ಹೋಗ್ ದೋಸೆ ಶೋಭಾ ಮೇಡಮ್ ಉರ್ದುದನ್ನ ನೀರು ದೋಸೆನಾ ನೀರು ದೋಸೆ ಆದಿಪ್ಪು ದಯಪಂಡ ಉರ್ದುದತ್ತು ನೀರು ದೋಸೆ ಹೆಂಗೆ ಗೊತ್ತಾನು ಬೂತಾಯಿಗೆ ಮಾತ್ರ ನೀರು ದೋಸೆ ಪತ್ತುಂಡು ಉರ್ದುದಲ್ಲಿ ಪತ್ತುಂಡು ಇಡ್ಲಿಲ ಪತ್ತುಂಡು ಅಂಚನದ್ದು ಕರೆಗೆ ಹೊಂಚ್ಕೊರು ನಾಲ್ ದೋಸೆ ಬಾರ್ದು ನಾಲ್ ದೋಸೆ ಬೊಕ್ಕ ನೀರು ಕಜ್ಜಿ ಬೂರಬಾರ್ದು ದೋಸೆಗೆ ಮುರ್ಕರೆದಾದೆ ಇತ್ತುಂಡು ಶೋಭಾ ಮೇಡಮ್ ಕೊಕ್ಕತ್ತು ಮೀನ್ ಎಲ್ಲೆ ರೈಸ್ ಬಾಲ್ ಹಾಂ ರೈಸ್ ಬಾಲ್ ಪುಂಡಿಯಾ ಬೂತಾಯಿ ಬೂತಾಯಿ ಗಜ್ಬಿಗೆ ಮುರ್ಕಾಯರೆ ವಾ ಅಂದಿ ಕೋಡೆ ಬರ್ಸನೈತೆ ಹಾಂ ಕೋಡೆ ಬರ್ಸ ಐತೆ ಬರ್ಸ ಬರ್ಪುಂಡು ಅಂದು ಒಂಚೂರು ಬತ್ತರಿ ಬರ್ಸ ಐತೆ ಕೂಡ ಪೋಂಡು ಇಂಕ ಬನ್ನಾಗ ಖುಷಿಯಾನ್ ಮಾರೆ ಬರ್ಸ ಬನ್ನಾಗ ತಂಪ ಎಲ್ಲ ಪುಂಡಿಯ ಶೋಭಾ ಮ್ಯಾಮ್ ಅಂದು ಎಲ್ಲ ಪುಂಡಿಗೆ ಶೋಭಾಗ ಮೀನ್ದ ಕಜ್ಜಿಪ್ಪು ನೀರು ದೋಸೆ ಸೂಪರ್ ಶೋಕ ಕೋರಿ ಕೋರಿ ಬಂದ್ಬಿಡು ಕೋರಿ ಮಲ್ಲ ಬೂತಯ್ಯ ಎಳ್ಳ ಬೂತಯ್ಯ ಎಳ್ಳ ಇತ್ತು ತರಬೂತಾಯಿ ಪುಂಡಿ ಅಪೂರ್ಪಡ್ ಮಲ್ಪುನಿ ತರಬೂತಾಯಿ ಇತ್ತೆ ಜಾಸ್ತಿ ಬರ್ಪಿನ ತರಬೂತಾಯಿ ಎಂಕ್ಲಾಗೆ ಮಿಂದಪ್ಪರ ಪೈನಿ ಅಲ್ಲಿ ತರಬೂತಾಯಿ ಇತ್ತು ಸೀದಾ ಬರ್ತೀನಿ ಏತು ತಿನ್ಪೀನಿ ಮರನ್ನ ಮಸ್ತ್ ಕಂದಿತ್ತೇನು ಬಂಗುಡಿಯರ್ದು ಬೂತಾಯಿ ಟೇಸ್ಟ್ ಹೆಂಗೆ ಡಬ್ಜಿ ನೀರು ದೇಸಿಗೆ ಪುಳಿ ಮುಂಚೆ ಇಟ್ಟೆ ಈ ಪುಳಿ ಮುಂಚೆ ಬಂದನೈತೆ ಬತ್ತ ನಾವು ದೋಸೆ ತಿಂತೀರ ಪಾಪ ಇದಾದಮ್ಮ ಅಂತೀನಿ ಈ ಸಾರು ಮಂತೀನಿ ಆತ ಈ ನನ್ನ ಬೂತಾಯಿ ಪುಳಿ ಮುಂಚೆ ಬಂತು ಬಂಗೂರು ಪುಳಿ ಮುಂಚೆ ಬರ ಹೆಂಗೆ ಸೇಮದಡ್ಡೇನಿ ಬೇಳೆ ಸಾರದೆ ಸೇಮದಡ್ಡೆ ಅಂದಿ ಇತ್ತೆ ಮಲ್ತಿತ್ತೆ ಸೌತೆ ಬೊಕ್ಕ ಟೊಮೆಟೊ ಅಬಾ ದೇವರೇ ಒಂದು ಮನ್ಪೇರ ಆಂಡೇರಿಗೆ ಸೌತೆ ಬೊಕ್ಕ ಟೊಮೆಟೊ ಖಾಲಿ ಸೌತೆ ಟೊಮೆಟೊನಾ ನಾಲ್ ದೋಸೆ ಓಡೆ ಯಾವ ಒಂಜಿ ಇರುವ ಆಂಡಲ ಬೋಡು ಪಡಿತಾ ಇರುವ ಬೋಡಿಗೆ ಹಾಲು ಮನ್ಪುನೆ ಅವಳು ಒಂಜಿ 15 ದೋಸೆ ಬಾಲೆ ತಿಂದೇನೆ ಒಂಜಿ ರಡ್ಡು ತಿನ್ನು ಅಲ್ಲಿಗೆ ಒಂಜಿ ರಡ್ಡು ದೋಸೆ 3 ದೋಸೆ ಬಾಕಿದ ಕಂಡೆ ಒರಿನ ಕಾಂಡೆಗ್ಲ ದೀಪಲ್ಲ ಅದು ಪೂರ 20 ತಿಂದ ಕಾರೇ ಹಾಕ್ಲಿದ ದೊಡ್ಡು ಪೂರ ದೋಸೆಗೆ ಬೇಳೆ ಸಾರು ಸೇಮೆದ ಅಡ್ಡೆಗು ಲೈಕ್ ಇಜ್ಜತೆ ಲೈಕ್ ಇಜ್ಜಿ ಕಾಂಡದ ಕೋಡೆ ಕಚ್ ಮಂತಿದ್ದ ಜತ ಮುಗಿದಿತ್ತದು ಐಕ್ 1 kg ಕೋರಿದ ಪುಳಿ ಮುಂಚಿ 1 kg ಕೋರಿದ ಪುಳಿ ಮುಂಚಿ ಒಂಜಿ 10 20 25 ನೀರು ದೋಸೆ ಅರೆಗದಿ ಇಲ್ಲ ಅಲ್ಲಿ ಬಲಸದಿಲ್ಲ ತಿನ್ಪೇರು 6 ಜನ ಬತ್ತ ತಿನ್ಪುಂಡು ಅಂಜು
ಅಂಜು ಅವ್ಳು ಬೋಡಿ ತಿನ್ರೆ ಅಪ್ಪಜ ಅವ್ಳು ಇಪ್ಪುಜ ಕುಯ್ಟಿಡು ಕಂಚಲ ಅನ್ನೆಗೂ ಕೊರ್ಲೆ ಆ ಜನ ತಿನ್ನಂದು ಕಂಚಲ ಬೊಕ್ಕ ಮಲ್ಲ ಬಾಟಲ್ ತಿನ್ಪಾರ ನೀರು ತಿನ್ಪಾರ ಬನ್ನಿ ಕಂಚಲ ತಿನ್ಪಾರ ಆ ಕಂಚಲ ಇರು ಕಂಚಲ ಸಮ ತಿನ್ಪೆ ಅಂದೆ ಕಂಚಲು ಇತ್ತ ಎಂಚಲ ಉನ್ನೊಲಿ ಅತಿ ಕಂಚಲ ಇತ್ತನ ಎಂಚಲ ಉನ್ನೊಲಿಗೆ ಯಾನ್ ತಿನ್ಪೆ ಕಂಚಲ ಎಂಕಿಷ್ಟ ಕಂಚಲ ಫ್ರೈದ ಸೂಪರ್ ಅಪ್ಪ ಅವೇನು ಸ್ಲೈಸ್ ಮೂರೋಡು ನಮ್ಮ ಮೀನಿಂದ ಮಸಾಲ ಕರಿ ಅದು ಒಂತೆ ಬರ್ದು ಓಡು ಉಪ್ಪು ಮಾತ್ರ ಒಯ್ಬಿಡೋದು ಅರ್ಧ ಗಂಟೆ 1 ಗಂಟೆ ಬಕ್ಕ ಅವೇನು ಎಣ್ಣೆ ಕೈ ಪೊಡು ಶೋಕ ತಗೊಡ್ಬಾರ್ದು ಇಂಕ್ ಶೋಕ್ ಇಂಕ್ ಇಷ್ಟವು ಕಂಚಲ ಫ್ರೈ ಚಂದ್ರಾವತಿರ್ನ ಊರುವಲು ಹಿಂಗೆ ಕಂಚಲ ಇಷ್ಟ ಕಂಚಲ ಉಪ್ಪು ಕರಿ ಮಂತ ಬೆಲ್ಲ ಪುರ ಪಾಟ್ರ ಬಲ್ಲಿ ಅಂಚನೆ ನೀರುಳ್ಳಿ ಮಸ್ತ್ ಪಾಡೋಡು ಮೂಜಿ ಕಂಚಲ ಇತ್ತನ ಅದಾತ ಇಲ್ಲಿ ಅಮ್ಮಗೆ ಬೋಡತ ಯಾನು ಇತ್ತಿತ್ತು ಮಲ್ಲ ಕಂಡೆ ನೀರು ರಡ್ಡ್ ಕಂಡೆ ನೀರುಳ್ಳಿ ಬಾರ್ದೆ ಒಂಜಿ ಎಲ್ಯ ಟೊಮೆಟೊ ಕಾಯಿ ಮುಂಚಿ ಬೆಳ್ಳುಳ್ಳಿ ಸಾಸಿವೆ ಎಣ್ಣೆ ಬಾರ್ದು ಬಂತೆ ಅವು ಕಂಚಲೆಲ್ಲ ಆಯ್ಕಪ್ಪು ತಿನ್ನಾರೆ ಅಂಚ ಇತ್ತನ ಎಡ್ಡೆ ಆಯ್ತಾ ಒಂಜಿ ದಿನ ಕೈ ಪೂರಡ್ ಪಂಡದ ಅಮ್ಮಗೆ ಚಟ್ನಿ ಗೊತ್ತಿಜ್ಜೆಗ್ ಪುಳಿ ಮುಂಚಿ ಗೊತ್ತುಂಡು ಕಂಚಲ ಉಪ್ಪು ಕರಿ ಗೊತ್ತುಂಡು ಫ್ರೈ ಗೊತ್ತುಂಡು ಕೈಪ್ಲ ಮನ್ಪೇರು ಕಂಚಲ ಪಾರ್ದು ಶೋಕಾಪು ಗಸಿ ಮನ್ಪೊಡು ಲಾಯ್ಕಾಪು ಮನ್ಸಿಗೆ ಚಟ್ನಿ ಗೊತ್ತಿಜ್ಜಿ ಬಸ್ ರೈಲು ಬರ್ತದೆ ರೈಲು ಕಂಚಲ ಇತ್ತನ ಇಂಚಲ ಉನ್ನೊಲಿ ಕಂಚಲ ಫ್ರೈ ಮಲ್ಪೆ ಶೋಕಾಪು ಕಂಚಲ ಮಸ್ತ್ ಶೋಕಾಪು ಎಲ್ಲ ಮನ್ಪೆ ಬುಡ ಎಣ್ಣೆಗೆ ಮಂತಿತ್ತೆ ಎಣ್ಣೆಟ್ಟು ಬಿಡೋಡು ಎಣ್ಣೆಟ್ಟು ಬುಡ್ಡೆಲ್ಲ ಶೋಕಾಪು ಕರ್ಕುರಾದು ನಮ್ಮ ಇಂಚಲ ಕಾವಲ್ಡಿ ಸ್ಲೈಸ್ ಅಂತದ್ದು ಒಂಜಿ ರೌಂಡ್ ಮಂತಿಪ್ಪುನು ಕಾಯಿ ಬೆಕ್ಕ ಮಕ್ತು ಪಾಡು ಅಂತೆ ಮೀನ್ದ ಮಂತಿಲಕ ಶೋಕಾಪು ಗಂಜಿ ಬೋಡು ಕಜರಿತ ಕಂಚಲ ಫ್ರೈ ಬೋಡು ಇಟ್ಟಿದ್ದ ಪುಡಿತ ಚಟ್ನಿ ಇಷ್ಟೇಜಿ ಕೊಲತ್ತರದ ದಾದ ಹಣ್ಣಂಗೆ ಚಟ್ನಿ ಬೋಡು ಉಪ್ಪು ಪಾಡು ಬರಿಟು ಉಪ್ಪು ಪಡದಿ ಬೋಡು ಸೋಕಾಪು ಅನ್ನ ಮಸ್ತ್ ಕಂಜೂಸ್ ಮಾರ್ರೆ ದಾಯಿಗೆ ವನಿತಾ ಏರ್ ಕಂಜೂಸು ಯಾನಾ ಎನ್ನ ಊರು ಬಂಟ್ವಾಳಯ್ಯಕ್ಕ ಒಂದು ಕೋಡೆ ಪಂಡರ ಅಂದದೆ ಇಂಕ್ ನೆನ್ಪಾಯ್ಜ ಅಂದ ಬಂಟ್ವಾಳನೆ ಎಲ್ಲ ಯಾನು ಚಿಸ್ಸು ಏರ್ ಪನ್ನಿಯೇ ವನಿತಾ ಇಬಿ ಏನು ಕಂಜಿಸುಂದು ಏರ್ ಪನ್ನಿಯೇ ವನಿತಾ ಪಾಪ ಆರು ಕಂಜಿಸು ಹತ್ತು ಮಾರ್ರೆ ಏರ್ ಪನ್ನಿ ಐತಾಗ ಕಂಜಿಸುಂದು
ಓಲ್ಪ ಬಂಟು ಒಲಡು ಓಲುಗೆ ಶೋಭಕೇನಿ ಕಕ್ಕೆ ಬದವ್ಗೆ ಕಕ್ಕೆ ಬದವ್ಗೆ ಸೋರ್ನಾಡು ಜೇಕೆ ಓಲನೆ ಜೇಕೆ ಇದ್ನ ಅಮ್ಮಪ್ಪ ಏರ್ ನಮ್ಮ ಬನ್ನಿ ಎಂಕ್ಲೆಗ್ ನೆಟ್ವರ್ಕ್ ಇಜ್ಜಿಯೇ ತಿರ್ಗುಂಡು ಅಂದ ಮುಲ್ ನೆಟ್ವರ್ಕ್ ಉಂಡು ಮೂಲುಂಡು ಮೂಲುಂಡು ವನಿತಾ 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 ಜೇಕನ್ನ ಒಲ್ಲೆರು ಇರುವತ್ತು ಪಾತೆರ್ದಾರ ಜೇಕೆನಡ ಪಾಪ ಎಕ್ಕಡ್ದು ಚಿತ್ತೇರು ಇರಿನ ಕೇನೊಂದು ಇತ್ತೇರು ಜೇಕೆ ಬೈಜೇರು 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 ಪಂಡದು ದೋಸೆ ಮಾತ್ರ ಮಲ್ತುಂಡು ಯಾರತಿ ನೀರು ಎಂಚೆಲ್ಲ ಉಂಡೆ ಬರ್ಸದ ಅಂಚನಾ ದೋಸೆ ಮಂತುಂಡ ಯಾರು ನೀರು ದೋಸೆ ಹಾಪು ಯಾ ಲೇಟ್ ಆಪುಂಡು ಬಂದಾಗ ಬನ್ನಗಾರಿ ಇತ್ತೇರು ಜೇಕೆ ಈರತ ಪಾತೆರ್ಜಾರು ಅರಸು ಮಲ್ಪುರು ತುತ್ತಿರಿ ಬರ್ಪೆ ಬಂಡೇರು ಲೆಜ್ ಪೂರ ಬೈರು ಎಲ್ಲ ಬೋಪಿಂಗ್ ನಾನು ಹೆಂಗೆ ಕಣ್ಣು ಗುರು ಬೂರಾಂಡ ಕಣ್ಣು ಗುರು ಅಣ್ಣನ್ನ ಏಪ ಊರುಗು ಅಣ್ಣನ್ನ ಏಪಗೆ ಊರುಗು
माय डाटा लिंक लाईक करले वे इर बೈಚಾರ ಲೇಟಾ ಸಿದ್ದಕಟ್ಟೆ ಬಂಟ್ವಾಳ लाईक करले वेंक डाटा लिंक नेटवर्क थैंक यू लाईक डन थैंक यू दादा इंकले कोनपर आरिज्जेर पोइनता सिद्ध ಬಂಟ್ವಾಳ दादा इंकले कोनपर इरेग दादा कंटिन्यू आयता कुब्बस आवा मुल्ता कुब्बस पंड ಬುರ್ಕನಾ ದಾದ ಮಲ್ಪುನ ಕೈಲು ಕ್ಲೋ ಒಂದಿನ ತೂಟೆಕ್ಸ್ ಕೆರೆಪುನು ಕ್ಲೋ ಒಂದು ಇದು ಬೊಂಬೈಡು ಉಪ್ಪೆರಾಂಡು ಅಂದು ಇದು ಊರು ಬೊಂಬೈಡು ಉಪ್ಪೆರಾಂಡು ಪೊಕ್ಕಡೆ ಜನ ದಾದಿಕ್ ತೂಟೆಕ್ಸ್ ಕೆರೆಪುನಿಯಾ ಎಲ್ಲೇ ಪಾಡೋಡತ ಬೇತೆ ಪೂಪನೇ ಹೆಚ್ಚು ಗೊತ್ತಲ್ಲ ಕೆರೆ ಪೆರೆ ಕತ್ತಿ ಬೋಡ ಕಲ್ಲನ್ನೇ ಬೋರ್ಡಿಂಗ್ ಆ ಪೋಪು ಜೀಜಿಲ ಒಂದದತ್ತೆ ಒಂದು ಪುರದತ್ತೆ ಬರ್ಪೆ ಅಲ್ಲ ಊರಿಗೂ ಏಪ್ರಿಲ್ಗೂ ಅಂದ ನಾನು ಕೂಡ ಏಪ್ರಿಲ್ಗ ಹಾಂ ಶಾಲೆ ರಜೆ ತಿಕ್ಕೊಂಡದ ಪೆಟ್ರೋಲ್ಡು ಇಂದ ಮಂಡೆ ಬೋಪಿನಿ ಉಂಡು ಕುಡುಂಚಿ ದಿಪ್ಪುನ ಸೌತೆ ಕಜಿಪು ಸೋಕಾಪುಡಿ ಖಾಲಿ ಸೌತೆನಾ ಈಗ ಬೇರೆ ಕದ ಬ್ಯಾಟ್ರಿಜ್ಜ ಏನು ಮಾಡ್ಚಿರು 6 ಮಾರ್ಚ್ ಏಪ್ರಿಲ್ ಸರಿಯಾ ಖಾಲಿ ಸೌತೆಲ್ಲ ಟೊಮೆಟೊ ಬೇರೆಕ್ಕೆ ಪದಿಂಗಿ ಬರ್ತಾರ ಒಂಜಿ ತಿಂಗಳು ತುಂಬು ಮೇಲ್ ಬರ್ಪೇರು ಒಂದು ತಿಂಗಳು ಬಕ್ಕ ಇಪ್ಪು ಅಂಡ್ ಈ ಬಣ್ಣಗಾರ ಪೋದಾಪು ನಂದು ತೆತ್ತಿದಲ್ಲ ಮನ್ಪನ ಬೇಯ್ಪದಿತ್ತೆ ಏಪ್ರಿಲ್ ಬಂದು ಮಾರ್ಚ್ ಪನ್ಪೇರು
ಮಾರ್ಚಿಗೆ ಬರ್ಪೆ ಬಂಟ್ವಾಳ ಕಾರಿಂಜೆ ಗೊತ್ತುಂಡೆ ದೇವಸ್ಥಾನದಲ್ಪ ಅಂದಂದು ಗೊತ್ತುಂಡು ಕಾರಿಂಜೆ ಗೊತ್ತುಂಡು ಮಸ್ತ್ ಮಂಗೆ ಉಂಡತ ಏಪಲ್ಲಿ ಇಲ್ಲದಲ್ಪ ಮಸ್ತ್ ಮಂಗೆ ಉಂಡುಗೆ ಅಂಚ ಅಕಲ್ನಿಂದ ತಕಲ್ಲಕ ಏಪಿಲಕ್ಕದೆ ಅಥವಾ ಅನಿತಾ ಏಪಿನಂಚಿನ ಬಂಟ್ವಾಳಡು ಮಾರ್ಚ್ಡ್ ಪಂದು ಉಂಡಿ ಮಾರ್ಚ್ಡ್ ಪಂಡು ಉಂಡು ಏಪ್ರಿಲ್ ಮೇಟ್ ಬರ್ವೇರು ಅದೇ ಬೊಕ್ಕ ತೂಗೋಡು ದಾದಾ ಪಂದು ಬೊಕ್ಕ ದೇವೇರು ದೀಲಕ ದೇವೇರು ಎಂಚ ಪನ್ಪೇರಂಚ ಅತೆ ಜೆಕೆ ಅತೆ ಏಪಿ ಓಕೆ ಯಾಲ ನನ್ನ ಊರಿಗೆ ಹೋಗ್ತೀನಿ ಯಾನು ಊರಿಗೆ ಪೋಂಡು 20 ದಿನ ಇಜ್ಜಾವೆ ಮಾತ ಊರಿಗೆ ಹೋಗ್ತೀರಿ ಎಂಕಿಜ್ಜ ಏ ಅಂದು ಪನ್ಲಕ ಯಾಂಪು ಎಂಕಿಲ ಪಯರುಂಡಿ ಊರು ಕೊಪ್ಪ ಕೊಪ್ಪ ಎನ್ನ ಮೆಗ್ದಿನ ಊರು ಪೋಪೆಂಡು ಟಿಕೆಟು ಕಾಸ್ಟ್ಲಿ ವನಿತಾ ಅಂದ ಪಾರ್ಟಿ ಕೊರ್ಲೆ ಎಂಕಲ್ ಪೋಪ ಯಾನ್ ಪೋಪೆ ಕೊಪ್ಪಗ ಇತ್ತಿನ ಪೋಪೆ ಇಜ್ಜಿ ವನಿತಾ ಯಾನ ನೆಕ್ಸ್ಟ್ ಒಂಜಿ 2 ವಾರ ಮುಟ್ಟೋಲ್ಲ ಬೊಕ್ಕ ಬೇಲೆಗ್ ಪೋಪೆ ಬಂದಿಲ್ಲ ಹಾಸ್ಪಿಟಲ್ದ ಮಲ್ಲ ಹಾಸ್ಪಿಟಲ್ ಉಂಡು ಪಂಡಮೂರುಡು ಪೊಸತ್ತಾಯಿನ ಐಕ್ ಸೇರುಡು ಬಂದುಲ್ಲೆ ತೂಕ ದಾದಾ ಹಾಕೊಂಡು ಬಂದದ್ದು ಬೊಕ್ಕ ನೈಟ್ ಲೈವ್ ಮನ್ಪೆ ಐಕ್ ದಾದ ಪಾರ್ಟಿ ಕೊರ್ಲೆ ಪಾರ್ಟಿ ಮಸಾಲೆ ದೋಸೆ ಗೀ ದೋಸೆ ಕಕ್ಕೆ ಪಡುದು ದಾದೆ ಕಕ್ಕೆ ಪಾಡುದು ಕಕ್ಕೆ ಪದ ಹೊಡ್ದಿಕ್ಕಾರಣ ಎಡ್ಡೆ ಬೇಲೆಗೆ ಪೋದು ಬೊಕ್ಕ ಏತು ನೇಲು ಈರ್ ಕುಲ್ಲೆ ಏತು ನೇಲು ಬಂಡ ನೇಲ್ ಅಂದಿಲ್ಲ ಜಿಂಗಲಕ ಜಿಂಗಲಕ ಹೋಯ್ ಎಂಕ್ ಸೆಕೆ ಪುಂಡೆ ಇತ್ತೆ ಪಾತರಿ ಎಂಕ್ ಸೆಕೆ ಪುಂಡ ಐಕೆ ಹಚ್ಚಿ ಬರ್ತೀನಿ ಫ್ಯಾನ್ದ ಗಾಳಿಗೆ ಓಡಿ ಗೊತ್ತುಂಡಿ ಬೈದಾರ ಕಾರಿಂಜ ತೂತೆ ಕಾರಿಂಜ ಹೊರ ಬೈದ ಮಸ್ತ್ ಸ್ಟೆಪ್ ಉಂಡತ್ತೆ ಏಟ್ ಗೊತ್ತುನೆ ತೂತಿಲ್ಲ ಕೊಂಡೆ ಅವು ಅಂತ ಮುಟ್ಟು ಉಂಡು ಮಸ್ತ್ ಮಂಗೆ ಬರೋಂಡದೆ ಬೇಲೆ ಪೋಪೆ ಏಪಿಯನು ಬಯ್ಯೆ ಬತ್ತನೇ ಇಲ್ವೇ ರಜೆ ಉಪ್ಪುನಾಗಲ್ಲನೇ ಇಲ್ವೇ ಓಕೆನಾ ನೀಲ್ವೆ ಅಮ್ಮ ದೇವರ ಇತ್ತಂಚೂರು ಸಮಾಧಾನ ಉಂಡು ಸೆಕೆಕು ಕಟ್ಟು ಬಂದಿರು ಮಾರೆ ಹತ್ತಿಗೆ ಅಕ್ಕ ಮುಂಬೈ ಬೆಲೆ
ಬೇಲೆಂಡ ಮುಂಬೈಡ್ ಬೇಲೆಂಡ ಅಮ್ಮನ ಬಿಡ್ದು ಓಡಿ ಬರ್ತೀನಿಯ ಬೇಲೆ ಪೋಪೆ ಬೇಲೆ रघुपति छायन जन शिव शतयोजन शुभदिन्यो ಹಲೋ ಹಾಂ ಏನು ಬೈನತ್ತಿಗೆ ಹಾಂ ದಯಗೆ ಒಕ್ಕಡೆ ಬಂದಿನಿ ಮೀದು ಬರ್ಪೈತೆ ವಿಜ್ಜತ್ತಿಗೆ ನನೋಡು ಕಂಚಲ ಉಕ್ಕರಿ ಮಂದೆ ಸರಿ ಸರಿ ಕಂಟಾರ ಬೇಗ ಈ ಹಾಂ ಬೇಗ ಇತ್ತೇನಾ ಬೇಗ పోయేరే నన్నే ఆ జన పోండు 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 ಅಂದೆ ಆನೆ ಮನಸ್ಸು ಇಜ್ಜಿನ ನಾಡು ಮನಸ್ಸು ഞാനായി മിക്സർ തിന്നൊന്നുമില്ല ಗೊತ್ತಿಜ್ಜಿ ಕಾರಂಜ ದೇವಸ್ಥಾನ ಚಂದ್ರವತಿ ಗೊತ್ತುಂಡು ದೇವಸ್ಥಾನ ಗೊತ್ತುಂಡು ಇದು ಬಾಳೆ ದೈಗೆ ಬಾಳೆ ఈ పొడించో ఏత్తు నేలుండా ఇట్ట నేలిన బతుడు బక్క నేల నాపునా ఉల్ల వనిత ఇట్ట నేలిన బతుడు బక్క నేల నాపునా అదే అత వనిత ಬಾಳೆ ಮಾತ್ರ ಮಿಕ್ಸರ್ ತಿಂದಿನ ಹೆಂಗ್ರೆ ತಿಂದ್ರಿಜ್ಜ ಏನಾಯ್ತಾ ಕಡಲೆ ಬಜ್ಜಿ ತಿಂತೀನಿ ಮಿಕ್ಸರ್ ತಿಂದ್ಬುಜಾನು ವನಿತ ಅದಾದ ಸ್ಪೆಷಲ್ ಈರುನೇಲು ಜರ ಅನ್ನ ಯಪ್ಪ ದೇವರ ಅದಕ್ಕೆ ಗೊತ್ತು ಜತ ವನಿತ ಅಂಜೋಡಕ್ಕೇನು ದಾದ ಮಾತ ಮಂದೆ ನಂದು ಕೇನಿಗೆ ಸಾಧಾರಣ ಇಜ್ಜರಾರು ಆರ್ದು ಯಾರು ನೇಲ್ದು ಬೂರ್ನಿ ಅತ್ತ ಮುರಾಣಿ ಈಗ ಗೊತ್ತಿ ಜತ ಆರು ನೇಲ್ದು ಮುರಾಣಿ ಬೂರ್ನಿ ಸತ್ಯ ಭಯ ಬತ್ತು ಪುಸ್ತಕುಂಡು ಬುಧರ ಗುರರ್ದಾನಿ ಆ ಜನ ಪುಸ್ತಕುಂಡು ಕಾಣದ ಭಯ ಉಂಟ ಗುರರ ರಜೆಗೆ ಯಾರಿಗೆ ಒಂಚ ನೇಲ್ ಬೇರಾರು ಎಂಕಲೆ ಗೊತ್ತಿಜ್ಜಂದು ಪೂರ ಬಗ್ಗಿಲು ಒಲು ಪೋದ್ ನೇಲುನು ಮುರನಿ ಬೂರ್ನತಾರ ನೇಲ್ದು ಡಬ್ಬ ತಿತ್ತು ಯಾ ಪಂಡೆ ಬಲ್ಲು ಗಟ್ಟಿ ಬದಲ್ನೇಂದು ಆಂಡ್ ಜೋವು ಬಡಲ್ಲಗೆ ಮಸ್ತ್ ಬಿಸಿಯಾ ಗುರುವಾರ ಗೊಬ್ಬರುಂಡಿ ಈ ಅಂಜು ಇಲ್ಲೇ ಬಾಲಕ ಗೊಬ್ಬನಿಗೆ ಶೋಭಾ ತೂಲ
ಪದಂಗಿ ಪದಂಗಿ ಪಾಡ್ದಾರಾ ತೌತೆಗ್ ಲಾಯ್ಕ್ ಆಪುಂಡು ಪದಂಗಿ ಯಾನೆಲ್ಲ ತೊಗರಿಬೇಳೆ ಎಂಕೆಲ್ಲ ತೌತೆ ತೊಗರಿಸಲ ಟೊಮೆಟೊ ಅವು ಆರು ನೇಲ್ ತೆಯಿ ನಂಬರ್ಚಿ ವನಿತ ನಂಬನಾ ಆರು ನೇಲು ಜೇರಿಂದು నీకు నమ్మిక ఉండవు అనిత పను క్రికెట్ గొబ్బుని దాదా బాలే మాత్రం నా గొబ్బున ఈ కొంచెం దాదా బాగా జోకులు మాత్రం వైట్ కొత్త లిగేడు గొబ్బున కొత్త లిగేలకుంటుంద బాల్డ్ అందా ಕಡಲೆ ಬಜ್ಜಿ ತಿನ್ಬಿಡ್ನಾರ అన్న ఇన్న ఊరుకు పోయా మందిరుకు ಅಂದೆ ಈರು ಮಂಗೆ ತೋತಿನೇ ಅವ್ರು ಮಸ್ತ್ ಮಂಗೈತ ಮಾರೈಟೆ ಅವು ಕಾರಿಂಜಲ್ಲಿ ಮುಟ್ಟು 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 ಮಸ್ತ್ ಸ್ಟಪ್ ಉಂಡುತ್ತಲೆ ಅವ್ರು ಅವು ತಿಂಡ್ರೆ ಪುರ ಒಯ್ಪುಂಡು ಮಾರ್ರೆ ದಾಲ ಕೊನಪುಲ ಕೆಜ್ಜಿ 200 ಅಲ್ಪ ಎನ್ನ ಸುರತ್ಕಲ್ ವಾ ದೇವಸ್ಥಾನಾಗ కటిలకు పోయినా అనిత ఉల్లంజే పోయినా కటిలు పోయినా ಎನ್ನ ಸುರತ್ಕಲಿಯೇ ಕುಡ್ಲ ಬಣ್ಣ ಕುಡ್ಲದ ಪಂಪನೆ ಎಂಕುಲು ಸುರತ್ಕಲ್ ಇಂಚಿ ಬರಡು ಉಲ್ಲಂಜಡಿ ಏರುಲ್ಲೇರು ಉಲ್ಲಂಜಡಿ ಏರ್ಲೆಜ್ಜಿರ ಅವಳೊಂದು ದೇವೇರು ನಂಜುಂಡು ಅಪ್ಪನ ಇದೇ ಗೊತ್ತುಂಡಾ ನಿಮ್ಮ ಅಲ್ಪನೆ ಬಲಿ ಬರ್ಪುನಾ ಇದೇ ಗೊತ್ತುಂಡ ಊರು ಹೋಲೊಂದು ಕೊಡಗಜ್ಜ ಮಾತಾಡ ವಿಷಯ ಗೊತ್ತುಂಡ ಇರೇಗ ಉಲ್ಲ ಈರು ಪೋಲೆ ನಾನು ಭಾರತೀಯರೇ ಬೋದಿಸಿ ఉల్లని సరిపోతా మస్తు సరిపోతాను ఉల్లంజకైతల ಗೊತ್ತುಂಡು ಡ್ರಿಂಕ್ ಡಾರ್ಕ್ ಯಾನು ಫ್ಯಾನ್ ದಂಚಿ ಬತ್ತೆ ಆಂಡತಾ ಎಂಕ್ ಫ್ರೂಕ್ ಜನ ತಿಕ್ಕಿದೆ ಎಂಕ್ ಗೊತ್ತುಂಡು ನೇಲುನ ಬಕಪಾನು ವನಿತ ಚಂದ್ರಾವತಿ ಸುರತ್ಕಲ್ ಗೊತ್ತುಂಡ ಇರೀಗ ವನಿತಕ್ಕ ಇರ್ನ ಹಸ್ಬೆಂಡ್ ದಾದ ವರ್ಕ್ ವನಿತಾಗೆ ಏತು ಜೋಕುಲು ಯಾವ ಮಿಕ್ಸರ್ ಇದು
ఉంటానా హైట్ రంజలు ఉంటా మనసు ಯಾನ್ ಡೀಸೆಂಟು ಮಾರ್ರೆ ನೀಲುನ್ನ ಪೂರ ಇಜ್ಜಿ ಪರ್ಪಿನ ಅಂಡ ಉಂಡು ಆಫೀಸ್ದ ಬೇಲೆಗೆ ಜೋಕುಲು ಒಂಜ ವನಿತ ಗ್ರಡ್ಡ ಓ ಟೆಂಪಲ್ ವನಿತ ಮುಲ್ಕಿ ಬಪ್ಪನಾಡಿ ವನಿತ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನ ಬಾಬಿ ದಾದೆ ಬೇಬಿ ಕಟೀಲ್ ಕಟೀಲಿಗೆ ಹೋಯ್ನಾ ಕಟೀಲ್ ಬಾಯ್ ಒಂಜಿ ಆನ್ಮಗೆ ಒಂಜಿ ಓಕೆ ಬಾಯ್ ಗುಡ್ ನೈಟ್ ಟೇಕ್ ಕೇರ್ ಕಿನ್ನಿ ಗೋಲಿಡು ಯಾನು ಇತ್ತೆ ತೂತಿಜಿ ಏನು ಅನಿತ ಓ ಕ್ಲಾಸು ಶಾಲೆ ಹೋಗ್ಬೇನ ವನಿತಾ ಬಾಲ ವನಿತಕ್ಕ ಇಷ್ಟ ಉಂಡಾ 5ನೇ ಕ್ಲಾಸಾ ವನಿತಕ್ಕ ಇನ್ಸ್ಟ ಉಂಡಗೆ ವನಿತ ಇನ್ಸ್ಟ ಉಂಡಗೆ ಡೈಕ್ ಶೋಭಾ ನಿಂಡುಂಡ ಇನ್ಸ್ಟ ಎನ್ನಮಗೆ UKG അവിടേക്ക് ഉണ്ടാ തൈക്ക് ഇടുണ്ടാകും ഇരുത്തൂപ്പിനി ഒനസ് ഇരുത്തൂപ്പിനി വനസ് ಆ ಜನ ಊರುಡು ಯಾ ಜನ ಓಲುಪ್ಪು ನೂರುಡು ಬಲಿವರ್ರೆ ವರ್ಪು ಅಂದು ಯಾನ್ ತೂಯ ಕಿನ್ನಿ ಕೋಲಿಡು ಆ ಕಿನ್ನಿ ಕೋಲಿಡು ತೂಯಿನಿಗೆ ಒಲ್ಪ ಅರ್ಧ ಮಂಡೆ
ಅಕ್ಕ ಬುಕ್ಕ ಅಜ್ಜಿ ಪನ್ನ ತಪ್ಪದ ಕೇಕ ಬುಕ್ಕ ರಾಯ್ತ ಪೊಂಜು ತೂದುಲ ತೂವೊಂದಿಲಕ ಮಲ್ತೀನಿ ಮಾರ್ರೆ ವನಿತಾ ಅಂದ ಒಲೆದುಡ ಇಂದ್ರಮ್ಮನಿಗೆ ಗೊತ್ತು ಆತಜಿ ದಾದಂದು ಏರೋ ಪನ್ನೆಕ್ ಐಡ್ ಮಲ್ತೇವೆ ಮಲ್ಲೆ ಜಾರಾನ್ ಸಬ್ಸ್ಕ್ರೈಬ್ ಮನ್ಪಾಡು ಯಾನ್ ಎಂಚ ಉಳ್ಳೆ ಪಲ್ಲೆ ಓಲ್ಡ್ ಡ್ರೆಸ್ ಪಾಡಿನ ಪಲ್ಲೆ ಆ ಜನ ಅವಳು ಕುವೇಟ್ ಇಡಿತ್ತು ಇಜ್ಜಿ ಶೋಭಾ ಪುನೀತಾ ಹರೀಶ್ ದಾದ ಇಜ್ಜಿ ಎದುರು ತಿಕ್ಕನಗಲ ಮನೆ ಪೂಜೆ ದಾನಿಗೆ ಉಂಡರೆ ಇಜ್ಜಿ ನಾನು ಒನಸ್ ಮಲ್ಪೊಡು ತೂವಡು ನಾನು ಒನಸ್ ಮಲ್ಪುನ ಬರ್ಚಾಂದು ಒಂಜಿ ಸಾರಿ ಪಾಡೊಂದು ಪೋತ ತುಯ್ಯ ಸಾರಿ ಪಾಡ್ದಿನೇಜು ವನಿತಾ ನನ್ನ ಏನೇ ಅಂದೀಚುಗಲ್ಲ ಉಯ್ದನ ವನಸು ಪಂಪನ ಪೂಜ ಉನ್ ಪೂಜಿ ನಾನು ಪೂಜಿ ತೆಟ್ಟಿಂಡು ತೂಡಾಂಡ ಕುವೇಟೆಡ್ ತೂಪಿನ ನನ್ನ ಯಾಲ ಚಾನೆಲ್ ಓಪನ್ ಮಲ್ಪುದು ಲೈವ್ ಮಲ್ಪುದು ಮನ್ಪು ಶೋಭಾ ಬರ್ಪೆ ನಿಕುಲ್ ಮಾತ ಲೈವ್ ಬರೋಡು ಓಕೆ ಯಾನ್ ಬರ್ಪೆ ವನಿತಾ ಬರ್ಪಲ್ಲ ಯಾನ್ ಬರ್ಪೆ ಅಲಾರ್ಲ ಬರ್ಪೇರ ಅನ್ನು ಆಮೇಲೆ ಬರ್ಪೇರು ಕೈ ತೆರ್ತಿರ್ದಲ್ಲ ಅವಳ ಕೆಂಪು ಕೆಂಪು ಕೈ ಫ್ರೆಶ್ ಕೈ ಅದನ್ನ ಫ್ರೆಶ್ ಕೈ ಬರ್ತದಲ್ಲ ಇತ್ತಲ್ಲ ಮಂಪರ ಆಪುಜಿ ನೂದವಳು ವಾ ಮೀನ್ ಇಜ್ಜತೆ ಇಕ್ಕ ಮೀನ್ ಇಜ್ಜಂದೆ ಕತ್ತು ಬೊಚ್ಚಿಂದು ಮಲ್ಪು ಶೋಭಾ ಎನ್ನ ಫುಲ್ ಸಪೋರ್ಟು ಕಾಮಿಡಿ ಇದಾದ ಕಾಮಿಡಿ ಮನ್ಪು ಏ ಒಂಜಿ ನೂದಾಂಡ ಮನ್ಪೊಲಿಯಾ ಓಕೆ ಗುಡ್ ನೈಟ್ ಜೆಪ್ಪಲೆ
ಎನ್ನ ಕಂಡನಿ ಬೆರಿ ಬತ್ತೇರು ಎಂಕ್ಲು ಲಾಗ್ ತೂವರೆ ಇಷ್ಟ ಮಲ್ಪರ ಇನ್ಸ್ಟೇಜ್ ಇಷ್ಟೇಜ್ಜ ಇದನ್ನ ಕೈದಾದ ಮಾರ್ರೆ ಕೆಂಪು ಅರ ಮದ್ರೆಗೆ ನೀತೀನಿ ಮದ್ರೆಗೆ ಖಾಲಿ ಖಾಲಿ ತುಳಿ ಏತ್ ಕ್ಲೀನ್ ಉಂಡು ಬಂತ ವನಿತಾ ಅಂದ ಕೆಂಪು ಕೆಂಪು ಅದು ಮಣ್ಣು ಬತ್ತು ಹೋತು ನಾ ಕೈಟು ಮಾಮಿ ಕಾಲ್ ಮಂತೇರು ಮಾಮಿ ಕಾಲ್ ಮಂತೇರು ಒತ್ತಿ ದುಮ್ಮದ ಖಾಲಿ ದಪ್ಪುನ పొడి పింక్ కైట్ అవి కావాలమంటారు ఆడ పాతారా శోభ మేడం కైట్ ఉండ శ్రవణ్ పూజారి హాయ్ కొంచెం లైక్ ఈ పొంజి చెప్పరా ఏతు నేలు చెప్పు నేను నాడు ನಿಖಿಲ ಫ್ಯಾಮಿಲಿಡು ಬೊಬ್ಬೆನೇ ಮಾತೆಲ್ಲ ಅದೊಂಡೆ ಅಂಚ బొబ్బెనే వాడునా వనితక్క ఇంకులు ఎక్కి ఇప్పునగా కస్తూరి సొప్పాడుని మోనేది ఎంగల్ పాడుజ కస్తూరి సొప్పు ಬಿರಿಯಾನಿ ತಿನ್ನೊಂದು ವನಿತ ಬಾಲೆ ಜತ್ತಿಜೇನೆ ಮಗ ಎನ್ನ ಬಾಲೆ ಡಿಗ್ರಿ ಅಜ್ಜಿ ಗುಡ್ ನೈಟ್ ಗುಡ್ ನೈಟ್ ಭಾರತಿ ಅಕ್ಕನ ಬಾಲೆ ಬೊಬ್ಬೆ ಬಾಡುವೆ ಈರು నేల్వేను నేల్వేవి ఎన్న బాలే భారతినికేని ఎన్న బాలే భారతినికేని ఇన్న బాలేండా దాదెందుకేని బిర్యానీ తిన్లే యాన్ మస్తు షోక్ మల్పే బిర్యానీ ಅಂದ ವೆರಿ ಗುಡ್ ಹೆಂಗೆ ಗೊತ್ತಿಜ್ಜಿ ಬಿರಿಯಾನಿ ಅಂತ దాదే పండుగకి ఎన్ని వచ్చి వనిత గుడ్ నైట్ ఈ ఎన్న బాలే పండి మగ అంచనా ఉండాలి ఉండాలి ಬಿರಿಯಾನಿ ಮಲ್ತು ಕನಲೆ ವನಿತ ದಾನೆ ಸುದ್ದಿಜ್ಜಿ ನಿನ್ನ ಏರ್ನ ಸುದ್ದಿಜ್ಜಿ ಆನೆ ಎಕ್ಕದ ನಿಂಚು ಮೂಲೆ ಎಣ್ಣೆಯಲ್ಲೊಂದಿಲ್ಲ ನಾನು ಉಂಟು
दाल तेत्ती कंचला ಶೋಭದಾನೆ ಮಗ ಬಾರಿ ಒನಸಂಡಿ ಒನಸ್ರಾನ ಹೊಡಿತಾನ ದಾನೆ ಮಗ ಬಾರಿ ಅಪರೂಪ ಶೋಭಾ ದಾದೆ ಸ್ಪೆಷಲ್ ಅಜ್ಜಿನ ಬಾಲ ಇಂದ್ರಮ್ಮ ವೆರಿ ಬ್ಯೂಟಿಫುಲ್ ಓಕೆ ಬಾಯ್ ಟೇಕ್ ಕೇರ್ ವನಿತಾ ಇದನ್ನ ಬಿರಿಯಾನಿ ಏರಿಗೆ ಬೋಡು ಅಂದು ಏರಿಗೆ ಬೋಡು ಥ್ಯಾಂಕ್ ಯು ನೆಟ್ವರ್ಕ್ ಡಾಟಾ ನೆಟ್ವರ್ಕ್ ಲೈಕ್ ಕೊರಲೆ ನಾನೇ ಬೇಗ ಶೋಭನ ಕೆಪ್ಪಿಗೆ ಏರ್ ಹಾಕಿನಿ ಕೆಪ್ಪೆಗೆ ಕೈ ಬರ್ತದೆ ಓಲಿಯೇ ಸ್ಟೈಲು ಹಾಂ ವನಿತಾ ಉಂಡ ನಮಗ ವನಸಿಗೆ ಬರೋಡೆ ಬಲೆ ಬಲೆ ಕಂಚಲುಪ್ಪು ಕರಿ ತೆತ್ತಿ ಬೊಕ್ಕ ದಾಲ್ ಗುಡ್ ನೈಟ್ ಅನ್ನ ಗುಡ್ ನೈಟ್ ಇದು ಕೆಬಿಟ್ ಕೆಬಿತ್ತ ಕಮ್ಮಿ ಮೀನ್ಕೊಂಡು ಪಂಡ ಅಂದಜ್ಜಿ ಕಂಚಲಗ ಬೈ ಎತ್ತು ಕಂಚಲಗು ಒಗರ್ನ ಶೋಕ ದಾದ ಮಗ ಕಜ್ಬು ಅನಿತಾ ಕಜ್ಬು ದಾದ ಕಲ್ಲು ಮೀನ್ಕುಂಡು ಒಂದ ಮಲ್ಲುಂಡತ ನಿಲ್ಯ ಮಲ್ಲ ಶೋಕತ ಹೆಂಗಿಷ್ಟ ಮಲ್ಲಗೆ ಬಿತ ಹೆಂಗಿಷ್ಟ ನನ್ನಲ್ಲ ಮಲ್ಲಿಗೆ ಬಿತ್ತದೆ ಪೊಡಿ ಶೋಕುಂಡದೆ ಊರ ಕುರುಬು ರಾಯೇರಿನೇ ಕೇನುಜಲು ಕಂಡನಿ ಇಲ್ಲಡಿ ಬಲದೆ ಬಂಡ ಬರೇರಿನೇ ಕೇನುಜಲು ಇರೇಗು ಶೋಕು ತೋಜುಂಗೆ ಹೆಂಗೆ ಮಸ್ತ್ ಇಷ್ಟ ಮಲಮಲ್ಲಕ್ಕೆ ಬಿತ್ತಾ ಹೆಂಗೆ ಮಸ್ತ್ ಇಷ್ಟ ಇವತ್ತೇ ಲೈಕ್ ಅಂದ ಎಂಕ ಆಪುಜಿ ಪಾಡವು ಅಂದೆ ದೇವರೇ ಜನ ಬಂದಿದ್ದೀನಿ ಒಂಜು ರಾಸಿ ಬುತ್ತಿಕೊಂಡ್ರಿಜ್ಜ ಶೋಭ ನಿನ್ನ ಕಂಡೆ ನೀ ಫೈಲ್ ಮಾನು ಒಳ್ಳೆ ಇದು ವೀಡಿಯೋ ಸೂಪರ್ ಥ್ಯಾಂಕ್ ಯು ಫೈಲ್ ಮ್ಯಾನು ಸೋಂಪಿ ಫೈಲ್ ಮ್ಯಾನ್ ಸೋಂಪೆಗೆ ಬುತ್ತಿಕೊಂಡ್ರಿಜ್ಜ ಕಾವ್ಯಾಗ ಉಂಡನಲ್ಲ ದೇ ಕಂಚಲ ಉಂಡ ಗಂಟಾವಡು ಪೈಲ್ವಾನ್ ಸೋಂಪಿ ಅವೆನ್ನ ಕಂಡನಿ ನಿಕ್ಕಿಯಪ್ಪ ಕಂಡನಿ ಅಯ್ಯನಿ ಸೋಂಪೆ ಉಂಡ
సోంపిల్లి సోంపిల్లి ఒక్కడత్ ఇంద్రమ్మ ఐడు మల్దిని సూపర్ సపోర్ట్. అది ఇవ్వగలండి మీరు ఆయన ಕಂಡ್ರೆ ಕುಟ್ಟಿನ ಮೋನೆಗ್ ನೀರು ಜೇಬುಗೆ ಐಗ್ದಾನೆ ಅಮಸರ ಏರಿಗೆ ಅಮಸರ ಸೂಪರ್ ಸೂಪರ್. ನಿನ್ನ ಮಗಕ್ಕೆ ಎನ್ನ ಪುಲ್ಲಿ. ಓಕೆ ಬಾಯ್ ಬಾಯ್, ಗುಡ್ ನೈಟ್. ಓಕೆ ವನಿತಾ, ಗುಡ್ ನೈಟ್, ಬಾಯ್ ಬಾಯ್. శోభ పోయేలా శోభ పోతే జల్లుల్లో